महासुरं स्वाहा सर्वाये वानप्रदगे मात्रे गोपमारुतो लक्ष्मीजो महासुर स्वाहा ॐ तत्तावस्य बहुलादित्यशूलाभुरभुवे भगवादो दैत्यश्रीरसन्तुतो स्वाहा सुराजम्बोधे रसे सकलं जगदे शब्दवादितो देवाभयवा जगुरुत्तमं स्वाहा गन्नादुष्टा चण्डिका प्राहत्तरम् वादकालीं चामुण्डेश्रीणं वदनं कुरु स्वाहा प्रवादम्बोधारत्तविन्दोर्मासुरान् रक्तविन्दोपरिक्षत्वं वृक्षेणानेर्योगिना स्वाहा महासुरान् एवेदाक्षेन्द्रैक्षक्षीरस्तोगमिष्यति स्वाहा
देवी बाणो भैरवादे भूतले स्वाहा संकृप्तं वयो हन्तमम्बिकां स्वाहा व्याप्या शेजम्बो नमो स्वाहा शब्दं चानुस्वकारातीवनुस्वरं स्वाहा समत्वैतुनान्यां तेजो वदविदायिना स्वाहा उदयमानगजं जातु दयोतिजोत स्वाहा उत्पत्त्यागेन प्राचुनास्ते तिरोहिता स्वाहा शब्दस्वास्ते शुभं कोपं परं ययो स्वाहा चक्रायुधेन निर्दिष्टादयामादण्डिकां स्वाहा देवी चक्राणि शजरे सायकां सुतां अभ्युतावैवन्तो दैत्यसैन्यसमावृत स्वाहारेण दूरं समाददे स्वाहाशूलेन वेगा विद्येन चण्डिका स्वाहा महावीरस्ते
Thank you.
प्रातर्भगं भूषणं ब्रह्माणस्पतिं भातस्तोमामुतरुद्रं भूवेम प्रातर्जितं भगामुग्रं भूवेम वयं पुत्रमधीतेर्यो विधत्ता आदरश्चिद्यं मन्यामानस्तुरश्चिद्राजा चिद्यं भगं भक्षीत्याह भगप्रणेदर्भगदत्याराधो भगेवाङ्गदियमुदा वादसन्नः भगप्रणो जनय गोभिरश्वैर्भगप्रणृविन्रुवन्तस्याम उदेदानीं भगावन्तस्यामोतप्रावित्तोतमध्येन्नाम् उदोदीता मघवं सूर्यस्वयं देवानां सुमतौ स्याम भगा एव भगावाङ्गसुदेवास्तेन वयं भगावन्तस्याम तन्त्वा भग सर्वैज्यो हवीति तनो भगपुरैता भावेह समध्वरायुषतो नमन्तदधिक्रावे पशुजाये पदाय अर्वाचीनं वा सुविदं भगन्नो रथामिवाश्वा आवाहन्तु अश्वावतीर्गोमातीर्नवशासो वीरवाती तदा मुच्छन्तु भद्राः कृतं दुहाना विश्वतप्रपीता यूयं पाद स्वस्तिभिः सदा नः ॐ स्वस्ति ऐ हरि ओम ऐ गिरिनंदिनि नंदितमेदिनि विश्वविनोदिनि नंदनुते गिरिवरविन्द्यशिरोदिनि वासिनि विलासिनि जिष्णुनुते भगवति हेशिति कंठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते सुरवरवर्षिणि दुर्धरधर्षि किल्बिषमोषिणि घोषरते धनुजनिरोषिणि दितिसुतरोषि धर्मदशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते ऐ जगदम्ब मदम्ब कदम्ब वन प्रियवासिनि हासरते शिखर शिरोमणि तुंग हिमालय तुंगनिजालय मध्यगते मधु मधुरे मधुकैटभगञ्जि कैटभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते ऐशतकण्डविकण्डितरुण्डितशुण्डगजाधिपते रिपुगजगण्डविधारणचण्ड पराक्रमशुण्डमृगाधिपते निजभुजदण्ड निपातितखण्ड विपातितमुण्डभटाधिपते जय जय हे महिषासुरमर्दिनि रम्यकपर्दिनि शैलसुते ऐरणदुर्मदशत्रुवधोदि दुर्धरनिर्जरशक्तिवृते चतुरविचारचुरेण महाशि दोतकृत प्रमथाधिपते दुरितदुरीह दुराश्रय दुर्म दानवदूतकृतान्तमते जय जय हे महिषासुरमर्दिनि रम्यकपर्दिनि शैलसुते वैशरणागत वैरिवधूव
विरोधिकृतामल शूलत्करे भूमि दुमितामर दुन्दुभिनाद महोमुकरी कृष्ण करे जय जय हे महिषासुरमर्दि रम्यकपर्दिनि शैलसुते मात्र निराक धूम्र विलोचन धूम्रशते समर विशोषित शोणित बीज समुद्भव शोणि बीजलते शिव शिव शुम्भ निशुम्भ महावतर्पित भूत विचाचरते जय जय हे सुरमर्दि रम्यकपर्दिनि शैलसुते धनुरनु संगरण क्षण संग परिस्फुरदंग नटके कनक पिशंग प्रजत्कनिजंग रसपटजंग धावटुके अनर्तिरंग गद गडगे जय
दुर्गा परमेश्वरी प्रीत्यर्थं चंडिका होमांगत्वेन कल्पोक्त षोडशोपचार पूजाख्यं कर्म करिष्ये। श्री गुरुभ्यो नमः। हरि ओम। दुर्गां भगवतीं ध्यायेन् मूलमन्त्रादिदेवतां वाणी लक्ष्मी उमां देवीं महामायां विचिन्तयेत्। महिषग्नीं दशभुजां कुमारीं सिंहवाहिनीं दानवार्तद्वयं तेजा सर्वगामनुगां शिवां श्री दुर्गायै नमः। ध्यायामि ध्यानं समर्पयामि। वाक्षे दुर्गादिरूपेण विश्वमार्त्यतिष्ठते आवाहयामि त्वां देवी सम्यक् सन्निहिता भव। श्री दुर्गायै नमः। आवाहयामि आवाहनं समर्पयामि। भद्रकाली नमस्तेऽस्तु भक्तानां ईप्सितार्थदे स्वर्णसिंहासनं चारो प्रीत्यर्थं प्रतीक्षताम्। श्री चण्डिका दुर्गायै नमः। आसनं समर्पयामि। सर्वस्वरूपे सर्वेशि सर्वशक्ति समन्विते कृताञ्जलिपुटो भक्त्या स्वागतं कल्पयाम्यहं। श्री चण्डिका दुर्गायै नमः। स्वागतं समर्पयामि। महालक्ष्मी महामाये महाविद्या स्वरूपिणे अर्घ्यवाद्याचमान् देवी ग्रहाण परमेश्वरे श्री चण्डिका दुर्गायै नमः। अर्घ्यवाद्याचमनानि समर्पयामि। दूर्वाङ्कुरसैमायुक्तं गङ्गाजमनोहरं मधुवर्कं मया दत्तं नारायणि नमोस्तुते। श्री चण्डिका दुर्गा परमेश्वर्यै नमः। मधुवर्कं समर्पयामि। अथ पञ्चामृत स्नानं करिष्ये। विश्वदस्त्वं प्रश्नं भवावाजस्य संगते
ಹರಿ ಓಂ ಮಹಾಪೂಜಿತ ಗೋಪಾಲ ದಯವಂತದ ಮಾತಾ ಭಗವದ್ಭಕ್ತರು ಭಜನಾ ಮಂದಿರದ ಆಸೀನರಾದ ನಿರಂತರ ಸಮಿತಿಯ ಮಾತಾ ಪದಾಧಿಕಾರಿ ಆಗಲ ಐನಂತ ಮಂದಿರದ ಎದುರುಗಡೆ ದಯವಂತದು ಮಹಾಪೂಜೆಗಳು ಬರ್ತಾ ಇರುವ ಸಮಿತಿಯ ಮಾತಾ ಪದಾಧಿಕಾರಿ ಮಹಾಮಂಗಳ
सर्वेपि सुखिनः सन्तु सर्वे सन्तु निरामयाः सर्वे भद्राणि पश्यन्तु मा कश्चित् दुःखभाग् भवेत् धर्मस्य विजयो भूयात् अधर्मस्य पराभवः सद्भावना पूर्वभूताः मङ्गलं सम्पूजकानां प्रतिपादकानां यतीन्द्रयोगीन्द्र तपोधनानां देशस्य राष्ट्रस्य कालस्य राज्यः करोशान्तिं भगवान् रमेशः आवाहित महाकाली महालक्ष्मी महासरस्वत्यात्मका चण्डिका दुर्गा परमेश्वरी वेदोक्तकर्पूरमङ्गलनीराजनं समर्पयामि छत्रं समर्पयामि चावरं समर्पयामि व्यजनं समर्पयामि नृत्यं समर्पयामि वागित्राणि समर्पयामि अखिलविधराजोपचारपूजान् समर्पयामि अथ प्रसन्नार्घ्यं करिष्ये कात्यायनाय विद्महे कन्याकुमारी धीमहि तन्नो प्रचोदयात् कात्यायनाय विद्महे कन्याकुमारी धीमहि तन्नो दुर्गा प्रचोदयात् कात्यायनाय विद्महे कन्याकुमारी धीमहि तन्नो दुर्गा प्रचोदयात् प्रसन्नार्घ्यं समर्पयामि तन्नो नरसिंह प्रचोदयात् मे मधुकीरवत्प्रभवैशप्तानापहारोग्यमे हेरा निर्मितधूम्रलोचनमते हे दण्डमुण्डार्तिनि निःशेषे कृतरक्तवेदनसे ते शुम्भावहे शुम्भध्वंसिनि सम्मरासुरिनं दुर्गे नमस्तेऽम्बिके पञ्चास्यारक्तवर्णाशूजाकोटि सूर्यप्रकाश विभ्राणा कर्कशङ्काशिखसन्दनोपासशक्राम्बुजानि रत्नोद्दीप्तं कुटारं सुन्दरं सररक्तसिंहासनस्था पायान्नो वैरिगर्भागसनगुरुवदा सिद्धिदा पञ्चदुर्गा कर्गं चक्रगदेशु चापरिगं बाणं मुषन्तीं शिरः शङ्खं सम्पदें करे श्रीणां सर्वाङ्गीरुषार्तान् नीलात्मत्युदिमास्यवालकां श्रीमे महाकालिकां यामस्वरूपे हरोकमलदो अक्षस्रङ्करशुङ्कदेशुलितं बद्धं पुनश्चण्डिकां दण्डं शक्तिमहिंसिकर्मजलं घण्टासुराभाजनं चूलं बाहुलं श्रेयते प्रसन्नायनां सेवे सेवितवर्तिनी महालक्ष्मीं सरोजस्थितां घण्टाशूलहरानुषण्डकुशले दिक्वन्दनसायकं हस्ताब्देशकलान्तुल्यप्रभां गौरीदेशोत्तमान्विगतावादारभूतावः पूर्वावत्र सरस्वती मनुपजे शुम्भादिव्याप्तिनी जय त्वमन्त्री विचारुणे जय भूतापहारिणी जय सर्वगते देवी कालरात्रि नमोऽस्तुते श्रीयज्ञेश्वराय नमः प्रार्थनां समर्पयामि कलशात्कीर्तिमायुष्यां प्रज्ञामेधांशुजं पदं योग्यतां पापहानिं च पुण्यावृत्तिं च साधयेत् गङ्गां भागीरथ्यै नमः प्रार्थनां समर्पयामि सर्वेषां कर्मणं कर्मादौ कर्ममध्ये कर्म अन्ते च देवता प्रार्थनां शास्त्राणि ಬಂದಿದೆ कर्मದ ಪ್ರಾರಂಭ ಭಾಗ कर्मದ ಮಧ್ಯ ಭಾಗ कर्मದ ಅಂತ್ಯ ಭಾಗ ದೇವರನ್ನ ಸ್ಮರಣೆ ಮಾಡಿಕೊಂಡು ಪ್ರಸನ್ನ ಕಾಲದ ದೇವರನ್ನ ಇಷ್ಟಾರ್ಥಗಳನ್ನು ಪೂರ ನಮ್ಮ ಇಷ್ಟಾರ್ಥಗಳನ್ನು ಪೂರ ಪ್ರಾರ್ಥನೆ ಮಾಡಿಕೊಂಡು ಕೊರ್ಮಂಚಿನ ಜನ್ಮ ಸಾರ್ಥಕತೆ ಪಡೆದುಕೊಂಡು ಎಡ್ಡೆ ಸಂಕಲ್ಪನದಿಯೊಂದು ಈ ಜಾಗಡೆ ಭಗವತ್ ಸಂಕಲ್ಪದ ಮುಖಾಂತರವಾಗಿ ಭಗವತಿನ ಸೇವೆನ ಮಾಡುವ ಯಜ್ಞಂ ದಾನಂ ತಪಶ್ಚೈವ ಪಾವನಾನಿ ಮನೀಷಿಣಃ ಯಜ್ಞ ಮಲ್ಪರ ಬಂಡರು ದಾನ ಮಲ್ಪರ ಬಂಡರು ತಪಸ್ಸು ಮಲ್ಪರ ಬಂಡರು
ಯಜ್ಞ ಪಂಡ ಕೇವಲ ಅಗ್ನಿ ಪ್ರತಿಷ್ಠೆ ಮಾಡ್ತದೆ ಹೋಮ ಮಲ್ಪನೆಗೆ ಮಾತ್ರ ಯಜ್ಞ ಅಂತ ನಮ್ಮ ಪಾತ್ಯರ್ನ ಪಾತ್ಯರ ಉದ್ಯೋಗ ವ್ಯವಹಾರ ಕೃಷಿ ಕ್ಷೇತ್ರ ಕೈಕಂಗಲಿನ ಸೇವೆ ಸಾಮಾಜಿಕ ಸೇವೆ ರಾಜಕೀಯ ಸೇವೆ ಸಾಂಸಾರಿಕ ಜೀವನ ಜೋಕುಲಂಚಿನ ಶಿಕ್ಷಣ ಇದು ಪೂರ ದೇವರನ್ನ ಪ್ರೀತ್ಯರ್ಥವಾದ ಮಲ್ಪಡುವ ಬಣ್ಣದ ಶಾಸ್ತ್ರ ಪಂಡ ಅಂಚಿದ ನಮಗೆ ಕರ್ತವ್ಯನ ಮಲ್ಪನನ್ನ ಆಡ ಐಕೆ ಯಜ್ಞ ಅನ್ನಬಹುದು ಅಂಚನೆ ದಾನ ಭಗವಂತ ಕರುಣಾಂಚಿನ ಸಂಪತ್ತನೆ ಎಡ್ಡೆ ಸತ್ಕರ್ಮಗೆ ವಿನಿಯೋಗ ಮಲ್ಕೊಂಡು ಜೀವನ ಮಲ್ಕೊಂಡು ತಪಶ್ಚೈವ ದೇವರನ್ನ ಪ್ರೀತ್ಯರ್ಥವಾಂಚಿತಿ ಜಪ ತಪ ಅನುಷ್ಠಾನ ದೇವರನ್ನ ಪ್ರೀತ್ಯರ್ಥವಾಂಚಿತಿ ಪೂಜೆ ನೀನು ಪೂರ ಮಲ್ಪನಿಂದ ಆಡ ಪಾವನಾನ ಮನೀಷಿಣ ಅಂದು ನಮ್ಮ ಜೀವನ ಸಾರ್ಥಕತೆ ಪಡೆದುಕೊಂಡು ಪಡೆದು ಮಾತ ಶಾಸ್ತ್ರಗಳು ಪೂರ್ಣ ಮತ್ತು ಎಚ್ಚರಿಕೆಯನ್ನು ಕೊರೊಂಡು ಅಂಚ ಇಂಥ ಪುಣ್ಯ ಪರ್ವಕಾಲರು ಆ ಚಂಡಿಕಾ ದೈವಿನ ಸೇವೆ ಮಾಡ್ಕೊಂಡು ನನ್ನ ಯೋಗ ಭಾಗ್ಯನೇ ನಮ್ಮ ಊರು ದಕ್ಕಲು ಪೂರ ಭಗವಂತೆ ಅನುಗ್ರಹ ಮಾಡ್ತು ಕೊಡ್ತೇವೆ ಅಂಚ ಪ್ರಸನ್ನ ಕಾಲ ದೇವರ ನಮ್ಮ ಪ್ರಾರ್ಥನೆ ಮಾಡ್ಕೊಂಡ ಈ ಊರುಗ ಒಂಜಿ ಆ ಕಷ್ಟದ ಕಾಲಡು ಏಪ ಅಂದ್ಕೊಂಡಾಗ ನಮ್ಮ ಒಂಜಿ ಹಿರಿಯರ್ನಕ್ಲು ಕೂಡ ಈ ಜಾಗಡು ಆರಾಧನೆ ಮಲ್ಕೊಂಡು ಬರ್ತಾನ ಒಂಜಿ ಗ್ರಾಮಡು ಒಂಜಿ ಭಜನೆ ಆವಡು ಪಂಡದು ಸಾಧಾರಣ ಒಂಜಿ 20 ವರ್ಷದ ಗುಂಬೆ ಈ ಜಾಗಡು ಒಂಜಿ ನಿಶ್ಚಯ ಮಾಡ್ತಿರ್ತೀರಿ ಅಪನಾಗ ಅಂಜಿದಿನ ನಿಶ್ಚಯ ಮಲ್ತಾನ ಅಂಜಿದ್ನ ಕರ್ತವ್ಯಾಗ ಅಪನಾಗ ಅವಿ ಎಂಚ ಅಂತ ಕೇಳಿನಾಗ ಸಾರ್ಥಕತೆ ಪಡಪನ ಅಂತ ಕೇಳಿನಾಗ ಕರ್ತ ಕಾರಯಿತ ಪ್ರೇರಕ ಪ್ರೇರಕಾಶ್ಚ ಅಂದು ಒಂಜಿ ಈ ಸುರೂಕು ನೆಕ್ ಪಿದಾಡ್ನ ಅಂಜಿದಿನ ಒಂಜಿ ವ್ಯಕ್ತಿಲೆಗ್ ನೆತ್ತ ಒಂಜಿ ಮಲ್ಲ ಪುಣ್ಯ ಸಂಪಾದನೆ ಉಂಡು ಒಂದು ಅಂಚನೆ ಆ ಪಿದಾಡ್ನ ಅಂಜಿದಿನ ಪೊರ್ತುಡು ಐಕ ಪುರ ಪ್ರೇರೇಪಣೆ ಮಲ್ಪನಾಗ್ಲಿಪ್ಪೇರಿಗೆ ಅಪನಾಗ ಅಕ್ಲಿಗಳ ಒಂಜಿ ಮಲ್ಲ ಪುಣ್ಯ ಸಂಪಾದನೆ ಉಂಡು ಅಂಚನೆ ಪ್ರೇರಕಾಶ್ಚ ಅಂಚನೆ ನೆಕ್ ಪೂರ ಈತ ಪೂರ ಮಲ್ಪನಾಗ ಐಕ ಬೋಡ ಅಂಜಿತಿ ಧನ ಸಂಪತ್ತಿ ಪರ ಯಾವು ಆರ್ಥಿಕ ಸಂಪತ್ತಿ ಪರ ಯಾವು ಅಂಚನೆ ಬಲ ಸಂಪತ್ತಿ ಪರ ಯಾವು ಹಲವು ನಮನೆದ ಪೂರ ಸಹಾಯಗಳನ್ನು ಪೂರ ಮಲ್ತನ ಅಂಜಿದನಕ್ಲೆಗಳ ಈ ಒಂಜಿ ಪುಣ್ಯ ಸಂಪಾದನೆ ನಮಕ್ ಪ್ರಾಪ್ತಿ ಆಪುಂಡು ಪನ್ಪಣ ಒಂಜಿ ಶಾಸ್ತ್ರಡು ಪನ್ತೇರು ಅಂಚ ಇಡೀ ಗ್ರಾಮ ಎಡ್ಡಾವಡು ಪನ್ಪಣ ಉದ್ದೇಶದಾವರ ನಮ್ಮ ಇನ್ನಿತ ದಿವಸಡೆ ವಿಘ್ನೇಶ್ವರ ಭಜನಾ ಮಂದಿರ ಹೇರಾಜ ಅಂಚನೆ ವಿಘ್ನೇಶ್ವರ ಭಜನಾ ಸೇವಾ ಪ್ರತಿಷ್ಠಾಪನಾ ಹೇರಾಜ ನೆತ್ತ ಆ ವಾರ್ಷಿಕೋತ್ಸವಲ ಅಂಚನೆ ಆ ಒಂಜಿ ಆ ಪ್ರತಿಷ್ಠೋತ್ಸವಲ ಅಂಚನೆ ನೂತನ ಸಭಾಭವನದ ಆ ಶಂಕುಸ್ಥಾಪನೆಲ ದೇನು ಪೂರ ಉಪ ಕಟ್ಟಡದ ಉದ್ಘಾಟನೆ ದೇನು ಪೂರ ಮಲ್ಪೊಡು ಪಂಡದ ನಮ ಪಿದಾಡ್ನಂಚಿದನ ಪೊರ್ತುಡು ಶ್ರೇಯಾಂಸಿ ವಿಜ್ಞಾನಿ ಸಂಭವಂತಿ ಕಲಿಯುಗೆ ಪಂಡದು ಒಂಜಿ ಎಡ್ಡೆ ಶುಭ ಕೆಲಸ ಮಲ್ಪಣಂಚಿದನ ಪೊರ್ತುಡು ಹಲವು ನಮನೆದ ವಿಘ್ನಲು ಪೂರ ಬರ್ರ ಸಾಧ್ಯ ಉಂಡು ಐಕ ಬೋಡಾದೆ ದೇವೇರ್ನಕ್ಲೇನು ಪೂರ ಪ್ರಾರ್ಥನೆ ಮಲ್ತೊಂದು ನಮ ದುಂಬು ವರಸ ಎಂದಾಂಡ ಅಪನಗ ಐಕ ಬೋಡ ಅಂಚಿತಿ ಶ್ರೇಯಸ್ಸನು ಪೂರ ದೇವೇರು ನಮಕ್ ಕೊರ್ಪೇರು ಪನ್ಪನೆಗೆ ಒಂಜಿ ಉತ್ತಮ ಸಾಕ್ಷಿ ಒಂದು ಕೆಣಗ ಮುಲ್ತ ವಿಘ್ನೇಶ್ವರ ಭಜನಾ ಮಂದಿರ 7 ವರ್ಷದ ಬೊಕ್ಕ ಕೂಡ ಮಧ್ಯ ಕಾಲಡು ಈ ಶಾಲೆಡು ಐನು ಪೂರ ಮಲ್ಪಂದೆ ಶಾಲೆಡು ಭಜನೆ ಶುರು ಮಲ್ತೇರು ಅವನಗಲ ಐಕಲ ಪೂರ ಅಡೆತಡೆ ಬತ್ತಂಡೆ ಐಡ್ದು ಬೊಕ್ಕ ಒಂಜಿ 30 ವರ್ಷದ ದುಂಬು ಈ ಜಾಗಡು ಒಂಜಿ ಭಜನಾ ಮಂದಿರ ಆವಡು ಪಂಡದು ಇಡೀ ಗ್ರಾಮದಾಕಲು ಪೂರ ಸೇರುಂದು ಒಂಜಿ ಆ ಗಣಪತಿನ ಪ್ರತಿಷ್ಠೆ ಆ ಒಂಜಿ ಆ ಮೂರ್ತಿದ ರೂಪಡ ಪ್ರತಿಷ್ಠೆ ಮಲ್ಪಡು ಒಂದು ಪಿದಾಡ್ನಾಗಲ ಐಕಲಪುರ ಜ್ಯೋತಿಷ್ಯರ್ನ ಪುರ ಚಿಂತನೆ ಬರ್ನಾಗ ದುಂಬಿ ಎಂಚ ನಮ್ಮ ಆರಾಧನೆ ಮಲ್ತೊಂದಿತ್ತಾನ ಅಂಚನೆ ಈ ನನಲ ಪ್ರವೃತ್ತಿ ಮಲ್ಪಡು ಪಂಡದು ಒಂಜಿ ಸೂಚನೆಯನ್ನು ಕೊರಿಯರು ಅಪನಗನ ಈ ಜಾಗಡಿಪುಣ ಗಣಪತಿ ದೇವರನ್ನ ಶಕ್ತಿ ಇಂಚಿನ ಪಂಡದು ಇಡೀ ಊರು ದಾಖಲೆಗೂ ಗೊತ್ತುಂಡು ಕೇವಲ ಇಡೆಗೆ ಬತ್ತದ ಒಂಜಿ ಆ ಪಂಚಕಜ್ಜಾಯ ಸೇವೆ ಕೊರನಾಕ್ಲೆಗೆ ಅಕ್ಲೆನ ಕಷ್ಟಲೇನು ಪೂರ ಪರಿಹಾರ ಮಲ್ತನ ಅಂಚಿದ್ನ ಮಲ್ಲ ಉದಾಹರಣೆ ಈ ಜಾಗುಡು ಉಂಡು ಅಪನಗ ಅಂಚಿದ್ನ ಒಂಜಿ ಮಹಿಮಾ ಕ್ಷೇತ್ರವಾಂಚೀತಿ ಈ ಭಜನಾ ಮಂದಿರದ ಸನ್ನಿಧಾನಡೆ ಚಂಡಿಕಾ ಯಾಗನ ಮಲ್ತದ ಆ ಚಂಡಿಕಾ ಯಾಗ ಮಲ್ಪೋಡು ಒಂದು ಪಣ್ಣಾಗ ಐಕ ಒಂಜಿ ದೇವಿನ ಅನುಗ್ರಹ ಬೋಡು ಒಂದು ಲೆಕ್ಕ ಅಪ್ಪ ನಾಹಂ ಕರ್ತ ಹರಿಕರ್ತ ನಮ್ಮ ಮಲ್ತನತ್ ಭಗವಂತೆ ನಮ್ಮ ಕೈಟ ಮಲ್ಪಾಯರು ಪಂಡದ ಒಂದು ಚಿಂತನೆಯನ್ನು ಮಲ್ತೊಂದು ಈ ಜಾಗಡೆ ಆ ಜೋಗಿತ್ತಾರೆ ವಿಶೇಷವಾದ ಈ ಆ ಒಂಜಿ ಗಣಪತಿ ದೇವರೇನೆ ಸ್ಮರಣೆ ಮಲ್ತೊಂದು ಆರು ಮಲ್ತನಂಜಿದ್ನ ಒಂಜಿ ಮುಹೂರ್ತ ಕೈಂಕರ್ಯಾಡ್ದ ಅವರ ಇನಿ ನಮಕ್ ಈತ ಮಲ್ಲ ಒಂಜಿ ಆ ಜನನಪುರ ಒಟ್ಟುಗು ಪಾಡೊಂದು ಈ ಜಾಗಡೆ ಭಜನಾ ಕಾರ್ಯಗಳು ಪುರ ಶನಿವಾರ
ನೀತಿ ನಿರಂತರವಾದ ಆಪಣ ಲಕ್ಕ ಒಂಜಿ ನಮಕ್ ಪ್ರೇರೇಪಣೆಯನ್ನು ಕೊಡ್ತೇರೆ ಅಪನಗ ಆರ್ನ ಒಂಜಿ ಅನುಗ್ರಹ ಶಕ್ತಿ ಹಿಡ್ದ ಅವರ್ಲ ಈ ಜಾಗಡ್ ಈ ಕ್ಷೇತ್ರ ಬೆಳಗೊಡಲಕ ನಮಕ್ ದೇವೇರು ಅನುಗ್ರಹ ಮಲ್ತು ಕೊಡ್ತೇರೆ ಐತ ರೂಪವಾದಿ ಇನ್ನು ನಮ್ಮ ಪೂರ ಈ ಜಾಗಡ್ ಪುರ್ಲುದ ಒಂಜಿ ಆ ಭಜನಾ ಮಂದಿರ ಅಂಜನೆ ಉಪ ಕಟ್ಟಡದನ್ನು ಪೂರ ನಮಕ್ ತೂವರ ಸಾಧ್ಯ ಉಂಡು ಅಂಚ ಆ ದೇವರನ ಒಂಜಿ ಅನುಗ್ರಹ ಹಿಡ್ದವರ ಚಂಡಿಕಾ ದೇವಿನ ಒಂಜಿ ಅನುಗ್ರಹ ಪ್ರಸಾದ ಪ್ರಾಪ್ತಿಯಾವಡು ಪಂಡದು ನಮ್ಮ ಇನ್ನತ ದಿವಸಡ್ ಚಂಡಿಕಾ ಯಾಗ ಮಲ್ತದ ಅಪನಗ ಒಂಜಿ ದೇವಿನ ಆ ಒಂಜಿ ಆರಾಧನೆ ಮಲ್ಪಡು ಅಂಡ ಮಲ್ಲ ಒಂಜಿ ಶಕ್ತಿ ಬೋಡು ಒಂದು ಲೆಕ್ಕ ಆ ಶಕ್ತಿ ಏರಿಂದ ಕೆಣ್ಣಗ ಅಮ್ಮ ಅಂದು ಅಂಚಿದನ ಆ ಅಮ್ಮನ ನಮಕ್ ಇಂಚ ಅಂದ ಕೆಣ್ಣಗ ಓಲ ಒಂಜಿ ನಿಷ್ಕಲ್ಮಶ ಮನಸ್ಸು ಏರಗಾಂಡು ಇತ್ತನಂದ ಅಂಡ ಅವು ಅಮ್ಮಗ ಇಂದ ಬಂಡೇರು ಅಂಚಿದನ ಆ ಅಮ್ಮನ ಸೇವೆ ಮಲ್ಪರ ನಮಕ್ ಆ ಐಡ್ದ ಮಲ್ಲ ಒಂಜಿ ಋಣ ಪರಿಹಾರ ಅವರ ಸಾಧ್ಯ ಇಜ್ಜಿ ಎಂದು ಅಂಚಿದನ ಒಂಜಿ ಮಾತ್ರ ಋಣ ಪರಿಹಾರ ಆಗಬೋಡಾದು ನಮ್ಮ ಯಥಾಶಕ್ತಿಯಾದ ಈ ಜಾಗಡು ಬರ್ತದೆ ಆ ಚಂಡಿಕಾ ದೇವಿನ ಸೇವೆನ ಮಲ್ತದ ಆ ಮಲ್ಪನ ಮುಖಾಂತರವಾದ ಆ ಐಕಬೋಡ ಅಂಜಿತ್ತಿ ಕರ್ಮಾಂಗಗಳೋಡು ಕೂಡ ಕೆಲವು ಪೂರ ಸಂಸ್ಕಾರನ ಪಂಡೇರು ಎಂಚ ಮಲ್ಪಡು ಒಂದು ಪಂಡದು ಆ ಯಜ್ಞ ಮಲ್ಪನಾಗ ಮನಪ್ರಹರ್ಷಣಂ ಪಂಡದು ಸಂತೋಷಡ್ ಯಜ್ಞ ಮಲ್ಪಡು ಒಂದು ಪಂಡೇರು ಅಂಚನೆ ಮೌನಂ ಪಂಡದು ಮೌನವಾದ ಕುಲ್ಲುದು ಒಂಜಿ ಸಂಕಲ್ಪ ಮಲ್ತದು ಕುಲ್ಲುಂಡ ಅಲ್ಪಡದ ಲಕ್ಕರ ಬಲ್ಲಿಗೆ ಅವನಗ ಅಂಚಿದ್ನ ಮೌನವಾದ ಕುಲ್ಲು ಒಂದು ಯಜ್ಞ ಮಲ್ಪಡು ಒಂದು ಮೌನ ಅಂತ ಬಣ್ಣಗ ಕೇವಲ ಮಂತ್ರನ ಪುರ ಪಣಂದೆ ಮನಿ ಪಂದೆ ಕುಲ್ಲು ನಲತ್ತೆ ಆ ಮಂತ್ರಾರ್ಥ ಚಿಂತನಂ ಮಂತ್ರಳಿನ ಪುರ ಅರ್ಥನ ಪುರ ಚಿಂತನೆ ಮಲ್ತೊಂದು ಯಜ್ಞ ಮಲ್ಪಡು ಒಂದು ಪಂಡೇರು ಅಂಚನೆ ಆಲಸ್ಯನ ಪೂರ ಬುಡ್ದು ಯಜ್ಞ ಮಲ್ಪಡೊಂದು ಏತೆ ಫಲಹೇತವಾಹ ಅಂದು ನಮಕ್ ಪಂಡಿಂಜಿತೆ ಪಾತೆರ ಅಂಚಿದ್ನ ಒಂಜಿ ಯಜ್ಞನ ಭಗವಂತೆ ನಿಖಲ್ ಕೊರ್ನಂಚಿದ್ನ ಭಕ್ತಿ ಶ್ರದ್ಧೆಡು ಕೊರ್ನಂಚಿದ್ನ ಸೇವೆನ ಭಗವತಿ ಸಂತೋಷಡು ಸ್ವೀಕಾರ ಮಲ್ತೋಡು ಪನ್ಪನ ಉದ್ದೇಶದ ಅವರ ಈ ಜಾಗಡು ಪುರ್ಲುಡು ಆ ಭಗವತಿನ ಸ್ವರೂಪನ ಪುರ ಚಿಂತನೆ ಮಲ್ತೊಂದು ನವಾರಣವ ಮಂಡಲಡ್ ಆ ದೇವಿನ ಆರಾಧನೆ ಮಲ್ತದ ಅಂಚಿದ್ನ ಆ ಮಂಡಲ ಈ ದಾಯಗ ಪಾಡುಡು ಒಂದು ಕೇಳಿನಾಗ ಒಂಜಿ ಇಲ್ಲಡೆಗೆ ಅತಿಥುಲು ಬತ್ತಿರಿಂದ ಅಂಡ ಅಗಲಿಗೆ ಪೂರ ಕೈಕಾರ ದೆಕ್ಕಾರ ನೀರು ಕೊರ್ದು ಅಗಲಿಗೆ ಆಸನ ಉಪಚಾರನ ಪೂರ ಮಲ್ತರಿಂದ ಅಂಡ ಅಗಳು ಸಂತೋಷ ಪಡ್ಪೇರಿಗೆ ಅವನಗ ನಮ್ಮಿಡ್ದು ಏತೋ ಉನ್ನತ ಮಟ್ಟಡಿಪ್ಪಣ ದೇವರನಗಳು ನಮ್ಮ ಜಾಗಕ್ಕೆ ಬರ್ಪೇರಿಂದ ಅಂಡ ಐಕ ಬೋಡ ಅಂಚಿತ್ತಿ ಶುದ್ಧ ಮುದ್ರಿಕೆಯನ್ನು ಪೂರ ಮಲ್ಪ ಒಂದು ಮಂಡಲ ಬರೆಯದು ಅಲ್ಪ ದೇವಿನ ಕುಲ್ಲಾದು ಅಗಲಿಗೆ ಪದ್ನಾಜಿ ನಮ್ಮ ನೆಡು ಉಪಚಾರ ಮಲ್ಪಡು ಒಂದು ಅವನಗ ಏತು ಉಪಚಾರ ಉಂಡು ಒಂದು ಕೆಣ್ಣಗ ಪದ್ನಾಜಿ 32 100 ಹೆಣ್ಮ ಉಪಚಾರ ಪೂಜೆ ಉಂಡ ಅಂಡ ನಮ್ಮ ಇನಿ ಮಲ್ತನ ಪೂಜೆದ ಒಂಜಿ ಸಣ್ಣ ಮಟ್ಟಡು ಷೋಡಶೋಪಚಾರ ಪೂಜೆ ಅಂದು ಅಂಚಿದನ ಷೋಡಶೋಪಚಾರ ಪೂಜೆನ ಭಗವತಿಗೆ ಅಗ್ನಿಮುಖಟ್ಟು ಅಂಚನೆ ಮಂಡಲ ಮಾಧ್ಯಮ ಆರಾಧನೆ ಮಲ್ಪನ ಮುಖಾಂತರವಾದ ಇಡೀ ಜಾಗಕ್ಕೆ ಸಂಬಂಧಪಟ್ಟದಾಲಂಡ ದೋಷಲಿತ್ತನಂದ ಅಂಡ ಆ ಮಂಡಲಡು ಭೂತತ್ವದ ಆರಾಧನೆ ಮಲ್ಪನ ಮುಖಾಂತರವಾದ ಆ ದೋಷಲು ಪೂರ ಪರಿಮಾರ್ಜನೆಯಾದ ಈ ಜಾಗ ದಿನೇ ದಿನೇ ಬೆಳಗುಣಲಕ ಆ ನವಾರಣವ ಮಂಡಲದ ಅಭಿಮಾನಿ ದೇವತೆಲು ದುರ್ಗಾದೇವಿ ನಮಕ್ ಪರಮಾನುಗ್ರಹ ಮಲ್ತು ಕೊರಡು ಅಲ್ಪ ಮಲ್ತನಂಚಿದ್ನ ಅರ್ಚನೆ ಸ್ತೋತ್ರ ಪಾರಾಯಣನ ಪುರ ಭಗವತಿ ಸಂತೋಷಡು ಸ್ವೀಕಾರ ಮಲ್ತು ನೋಡು ಅಂಚನೆ ಅಗ್ನಿ ಮಾಧ್ಯಮಡು ಆ ಸಪ್ತಶತಿ ಪಂಡದು 700 ಮಂತ್ರಲು ಆ ದೇವಿನ ವರ್ಣನೆ ಮಲ್ಪನ ಅಂಚಿದನ ಪುಣ್ಯ ಮಂತ್ರಲು ಅಂಚಿದನ ಆ ದೇವಿನ ಸ್ಮರಣೆ ಮಲ್ತಂಡನೆ ಪಠನ ದೇವನಾಶನಂ ಪಂಡದು ಮಾತ ದುರಿತಲು ಪೂರ ನಿವಾರಣೆ ಆಪುಂಡು ಪಂಡದು ಶಾಸ್ತ್ರ ಪಂತಂಡು ಅಂಚ ಒಂಜೊಂಜಿ ಮಂತ್ರಲ ಒಂಜೊಂಜಿ ಶಬ್ದಲ ಒಂಜೊಂಜಿ ಅಕ್ಷರಲ ದೇವಿನ ವರ್ಣನೆ ಮಲ್ಪನ ಅಂಚಿದನ ಶಬ್ದ ಅಂಚಿದನ ಒಂಜಿ ದೇವಿಗೆ 700 ಮಂತ್ರ ಮಾರ್ಕಂಡೇಯ ಪುರಾಣಡು ಪಂಡಿಂಜಿತೆ ಪಾತರ ಅವನಾಗ ಜ್ಞಾತ್ವ ಪ್ರಾರಬ್ಧ ಕುರುವೀತ ಹೆಕುರುವಾಣೋ ವಿನಶ್ಯತಿ ಎಂದು ಒವ್ವೇ ಒಂಜಿ ಕೆಲಸ ಮಲ್ಪಡು ಅಂಡಲ ತೆರಿದ ಮಲ್ಪಡು ಒಂದು ಪಂಡೇರೆ ತೆರಿಯಂದೆ ಮಲ್ತನಂದ ಅಂಡ ಅವು ವಿನಾಶಕ್ಕೆ ಕಾರಣ ಆಪುಂಡು ಒಂದು ಅಂಚ ತೆರಿಯರ ನಮಕ್ ಏರು ದಾರಿಯಿಂದ ಕೇಳಾಗ ಆ ದೇವಿ ನಮಕ್ ಜ್ಞಾನನ ಕೊರ್ಪನ ಹಾಲು ಒಂದು ಲೆಕ್ಕ ಅವನಿಗೆ ಇಡೀ ಸೃಷ್ಟಿ ಪ್ರಕೃತಿದ ಮಾಧ್ಯಮ ದೇವಿನ ಆರಾಧನೆ ಮಲ್ಪನಾಗ ಹಲವು ರೂಪಡ್ ನಮ್ಮ ಆರಾಧನೆ ಮಲ್ಪ ನೀರುಡು ನಮ್ಮ ದುರ್ಗೆನ ಆರಾಧನೆ ಮಲ್ಪನಂದ ಅಂಡ ಅಲ್ಪ ಜಲದುರ್ಗೆ ಅಂದ ಪಂಪ ಅಂಚನೆ ವನಟ್ಬೋದು ಕಾಡಿಡ್ಬೋದು ದುರ್ಗೆನ ಆರಾಧನೆ ಮಲ್ತನಂದ ಅಂಡ ವನ ದುರ್ಗೆ ಅಂದ ಪಂಪ ಅಂಚನೆ ಅಗ್ನಿಡು ಆರಾಧನೆ ಮಲ್ತನಂದ ಅಂಡ ಐಕ ಅಗ್ನಿ ದುರ್ಗೆ ಅಂದ ಪಂಪ ಅಂಚ ಇಡೀ ಪ್ರಕೃತಿಡು ಒಂದೊಂಜಿ ರೂಪಾಡು ದೇವಿ ಇತ್ತು ಒಂದು ನಮ್ಮನ್ನು ಪೂರ ಸಂರಕ್ಷಣೆ ಮಲ್ಪಲು ಪನ್ಪನ ವಿಶೇಷವಾದ ಆ ಮಾರ್ಕಂಡೇಯ ಪುರಾಣದ ಪಂಡಿಜಿತಿ ಪಾತರ ಅವನಿಗೆ ಇಂಚ ಪುರ ಸೃಷ್ಟಿ ಮಲ್ತೇರು ಎಂದು ಕೇಳಿನಾಗ ಸುರೂಕು ಸಸ್ಯ ಸಂಕುಲ ದೇವರು ಸೃಷ್ಟಿ ಮಲ್ತೇರೆ ಆ ಸಸ್ಯ ಸಂಕುಲಗೆ ಎಂಚ ವ್ಯವಸ್ಥೆ ಅಂದಕ್ಕೆ ಎನ್ನಗ ಏರ್ಲ ಕೊಣತು ನೀರು ಬಾಡ್ದಿಜೇರಿ ಅವನಗ ಅವು ತನ್ನಾತಿಗೆ ಬೆಳೆದು ಫಲ ಕೊರ್ಪಣ ಅಂಚಿದನ ಕಲ್ಪವೃಕ್ಷವಾದ ಬೆಳೆದು ನಮಕ್ ಫಲ ಕೊರ್ಪಂಡು ಅವನಗ ತಿರ್ಪಿಡಿದು ನೀರು ಬಾಡಂಡ ಮಿತ್ತಿಡ್ದು ಫಲ ಕೊರ್ಪಣ ಅಂಚಿದ ಒಂಜಿ ಮಲ್ಲ ಆ ಒಂಜಿ ಜೀವರಾಶಿನ ದೇವರು ಸುರೂಕು ಸೃಷ್ಟಿ ಮಲ್ತೇರೆ ಐಡ್ದು ಬುಕ್ಕ ಆ ಪ್ರಾಣಿ ಸಂಕುಲನ ಸೃಷ್ಟಿ ಮಲ್ತೇರೆ ಅಂಚಿದ್ನ ಪ್ರಾಣಿಲೆಗೆ ಪುರ ತಿರಿಯಕ್ಯೋನಿ ಎಂದು ಅಡ್ಡವಾದ ಸ್ವೀಕಾರ ಮಲ್ಪಣ ಅಂಚಿದನ ಒಂಜಿ ಆಹಾರದ ವ್ಯವಸ್ಥೆನೆ ಭಗವಂತ ಮಲ್ತು ಕೊರಿಯರೆ ಅಂಚನೆ ಮೂಜಿನದ ಸೃಷ್ಟಿಯೋ ಒಂದು ಕೆಳಗ ಈ ಮನುಷ್ಯ ಸೃಷ್ಟಿ ಆ ಮನುಷ್ಯರನ್ನೇ ಏಪ ಭಗವಂತ ಸೃಷ್ಟಿ ಮಾಡ್ತಾರೋ ಆ ಬ್ರಹ್ಮದೇವರಿಗೆ ಅತೀವ ಸಂತೋಷ
ಆ ಒಂಜಿ ಆ ಬ್ರಹ್ಮದೇವರು ನಮ್ಮನ್ನ ಸೃಷ್ಟಿ ಮಲ್ತನ ಅಂಜಿದ್ನ ಪೊರ್ತೋಡು ದಾಯಕ ಅಂಜಿ ಸಂತೋಷ ಅನ್ನಕ್ಕೆ ಎನ್ನಗ ಇಡೀ ಏತೋ ಪೂರ ಆ ಜಾತಿ ಶತೇಶು ಲಭತೆ ಭೂಮಾನವತ್ವಂ ಕಲುಭೋ ದ್ವಿಜತ್ವಂ ಯಸ್ತನ್ನ ಪಾಲಯತಿ ಲಾಲಯತಿ ಹಸ್ತಗತಂ ಪ್ರಮಾದಾತ ಎಂದು ಒಂಜಿ ನಮ್ಮ ಆ ಕ್ರಿಮಿಕೀಟವಾದ ಅಂಚನೆ ಪ್ರಾಣಿ ರೂಪವಾದ ಅಂಚನೆ ಪೆತ್ತದ ರೂಪವಾದ ಅಂಚನೆ ಹಲವು ನಮನದ ಸೇವೆನ ಮಲ್ತೊಂದು ವರ್ಗ ಮಲ್ತೊಂದು ಮಲ್ಪನಂಚಿನ ನಮ್ಮ ಜೀವನ ಏತೋ ಪುರ ಕಳಿತದೆ ಕೊನೆಗೆ ಈ ಮನುಷ್ಯ ಜನ್ಮ ಬತ್ತುಂಡು ಎಂದು ಬಂಡೇರೆ ಅವನಗ ಮನುಷ್ಯ ಜನ್ಮ ಮಾಡಿ ನಮ್ಮ ಕೈಕು ಪೂರ ಅಮೃತನ ಕೊರಿಯರಿಂದ ಅಂಡ ಅಮೃತನ ಪೂರ ಸ್ವೀಕಾರ ಮಲ್ಪಂದೆ ತೀರ್ಥ ಬುಡಿ ಒಂದ ಅಂಡ ಎಂಚ ವ್ಯರ್ಥ ಆಪುಂಡು ಅಂಚನೆ ಈ ಜನ್ಮಡ್ಲ ನಮಕ್ ದೇವರನ್ನ ಒಂಜಿ ಸೇವೆನ ಮಲ್ತೆಜಿಂದ ಅಂಡ ನಮ್ಮ ಜನ್ಮ ಪೂರ ವ್ಯರ್ಥ ಆಪುಂಡು ಬಂಡದು ಶಾಸ್ತ್ರಾಡ ಬಂತಂಡೆ ಅಂಚ ಬ್ರಹ್ಮದೇವರಿಗೆ ದಾಯಕ ಸೃಷ್ಟ ಸಂತೋಷ ಅಂಡಂದು ಕೆಣ್ಣಗ ಆ ಈತೆ ಪ್ರಾಣಿ ಸಂಕುಲಾಲು ಸಸ್ಯ ಸಂಕುಲನ ಸೃಷ್ಟಿ ಮಲ್ತಿರಿಂದ ಅಂಡಲ ಏರ್ಲ ದೇವರನ್ನು ಪೂಜೆ ಮಲ್ತಿಜೇರಿ ಏಪ ಮನುಷ್ಯರನ್ನು ಸೃಷ್ಟಿ ಮಲ್ತಿರೋ ಆ ಮನುಷ್ಯರು ಆ ದೇವರನಗ್ಲೇನ ಬ್ರಹ್ಮದೇವರನಗ್ಲೇನ ಪೂರ ಪೂಜೆ ಮಲ್ಪರಬೋಡ ಅಂಜಿತಿ ಯೋಗನ ದೇವರು ಕೊರ್ಪಣ ಮುಖಾಂತರವಾದ ಬ್ರಹ್ಮದೇವರಿಗೆ ಸಂತೋಷ ಅಂಚಿದ ಒಂಜಿ ಪುಣ್ಯ ಜನ್ಮ ಈ ಮನುಷ್ಯ ಜನ್ಮ ಐಟು ನಮ್ಮ ಆ ದೇವರನ್ನ ಆರಾಧನೆ ಮಲ್ಪನ ಅಂಚಿದ ಪೊರ್ತುಡು ಆ ದುರ್ಗಾದೇವಿನ ವಿಶೇಷವಾದ ಬ್ರಹ್ಮದೇವರು ವಿಷ್ಣುದೇವರು ರುದ್ರದೇವರು ಪೂರ ಆ ಒಂಜಿ ದೇವಿನ ಸ್ವರೂಪನ ಪೂರ ಚಿಂತನೆ ಮಲ್ತೊಂದು ಬೋಡಾಯನಾಥ್ ಇಡೀ ದುಷ್ಟ ಸಂರಕ್ಷಣೆ ಆ ಸಂಹಾರ ಮಲ್ಪರಬೋಡಾದ ಶಿಷ್ಟರ್ನ ರಕ್ಷಣೆ ಮಲ್ಪರಬೋಡಾದ ಒಂಜಿ ರೂಪನ ಉದ್ಭವಾಯನ ಅಂಚಿದನ ರೂಪನೆ ಈ ಮಹಾದೇವಿನ ರೂಪ ಅಂಚಿದನ ಆ ರೂಪಡ್ ವಿಶೇಷವಾದ ಇಂಚಿನ ಪುರ ತೇಜಸ್ಸೊಂದಕ್ಕೆ ಎನ್ನಗ ಸಾವಿರ ಸೂರ್ಯರು ಎದುರು ಬತ್ತು ಉಂತಿಯರಿಂದ ಅಂಡ ಏತು ಶಕ್ತಿ ಪುಂಡು ಐಡ್ದು ಅನಂತ ಪಟ್ಟು ಬಲ ಆ ಒಂಜಿ ಆ ದೇವಿನ ಸ್ವರೂಪ ಅಲ್ಪ ಉತ್ಪತ್ತಿ ಅಂಡು ಪಂಡದು ಸಪ್ತಶತೀಟು ಪಂಡೇರು ಅಂಚ ಆ ಮಾರ್ಕಂಡೇಯ ಪುರಾಣಡು ಆ ವರಪ್ರಧಾನಂ ಪಂಡದು ಆ ಒಂಜಿ ಆ ರಾಜನ ಕಥಲ ಸುರತ ರಾಜನ ಕಥಲ ಅಂಜನೆ ವೈಶ್ಯನ ಕಥೆಲ್ನ ಪೂರ ಪಂಡೇರು ಇಡೀ 700 ಮಂತ್ರಾಡು ಆ ಆರಾಧನೆ ಮಲ್ತನಾಗ ಇಡೀ ಸುರತ ಬನ್ಪುಣ ರಾಜೆ ಇಡೀ ನಮ್ಮ ದೇಶನ ಆಳೊಂದಿತ್ತನಂಚಿದನ ಪೊರ್ತುಡು ಓವೋ ಒಂಜಿ ಕಾಲಘಟ್ಟಡು ಗ್ರಹಚಾರ ದೋಷಡ್ದವರ ಇಡೀ ರಾಜ್ಯನ ಕಳೆಯಣ್ಣಂಚಿದನ ಪರಿಸ್ಥಿತಿ ವೈಶ್ಯ ಬನ್ಪುಣ ವ್ಯಾಪಾರಿ ಬೋಡಾನಾಥ ಧನ ಸಂಪತ್ತಿತ್ತನಂದ ಅಂಡಲ ಒಂಜಿ ಕಾಲಘಟ್ಟಡು ದೇವರನ ಒಂಜಿ ಅವಗ್ರಹಡ್ದವರ ಆ ಇಡೀ ಸಂಪತ್ತಿನ ಕಳೆಯೊಣಂಚಿನ ಪರಿಸ್ಥಿತಿ ಅಕಲು ರಾಜ್ಯನ ಪೂರ ಬುಡ್ದು ಕಾಡುಗ ಬರ್ನಗ ಸುಮೇಧ ಬನ್ಪನ ಒಂಜಿ ಋಷಿನ ಮುಖಾಂತರವಾದ ಇಡೀ ಚರಿತ್ರೆಯನ್ನು ಪೂರ ದೇವಿನ ಚರಿತ್ರೆಯನ್ನು ಪೂರ ಕೇಣಿಬೇರೆ ಅವೇ ಆ ಚರಿತ್ರೆನೇ ಈ ಸಪ್ತಶತಿ ಪನ್ಪಣ ಒಂಜಿ ರೂಪಾಡು ಬತ್ತಂಡು ಅಂಚ 700 ಮಂತ್ರನ ಪೂರ ಆ ಅಕಲು ಪೂರ ವರ್ಣನೆ ಮಲ್ತದೆ ಆ ಪುರ್ತುಡು ಅಕಲು ಪೂರ ಕಷ್ಟನ ಪೂರ ಪರಿಹಾರ ಮಲ್ಪರ ಬೋಡಾದು ಅಲ್ಪಡದ ಕಾಶ್ಮೀರಡು ಅಕಲಿಗೆ ಉಪದೇಶ ಮಲ್ತಿರಂದ ಅಂಡಲ ಈತದ ಪೊಳಲಿಗೆ ಬರ್ತದೆ ಅಲ್ಪ ಆ ಮಂತ್ರಳನ ಪೂರ ಆ ಲಕ್ಷ್ಮೀ ಸೂಕ್ತನ ಪೂರ ಜಪ ಮಲ್ತೊಂದು ದೇವಿನ ಆ ಮಣ್ಣದ ರೂಪಡು ಆರಾಧನೆ ಮಲ್ತೇರೆ ಬಂಡದು ಆ ನದಿತ ಸಮೀಪ ಬರ್ತದೆ ಆ ಮೂರ್ತಿನ ಮಲ್ತದೆ ಅಲ್ಪ ಆರಾಧನೆ ಮಲ್ತೇರೆ ಬಂಡದು ಶಾಸ್ತ್ರ ಬಂದ್ಪುಂಡು ಅವನಾಗ ಅಂಚಿದ್ನ ಸುರತೆ ಬನ್ಪುನ ರಾಜೆ ಇತ್ತೆಲ ಅಲ್ಪ ರಾಜೇಶ್ವರಿನ ಪೊಳಲುದ ಸನ್ನಿಧಾನಡು ಮಣ್ಣದ ಮೂರ್ತಿಡೆ ಆ ದೇವಿನ ಆರಾಧನೆ ಮಲ್ಪನ ಅಂಚಿದ್ನ ಒಂಜಿ ಇತಿಹಾಸ ಉಂಡು ಅವನಾಗ ಅಂಚಿದ್ನ ಮಣ್ಣಿನ ಮೂರ್ತಿಡೆ ಒಂಜಿ ಕಿರೀಟ ಉಂಡು ಆ ಕಿರೀಟನೇ ಆ ಸುರತ ಬನ್ಪುನ ರಾಜನ ಕಿರೀಟ ಬಂಡದು ಇತಿಹಾಸ ಉಂಡು ಐಕಬೋಡಾದ ರಾಜೇಶ್ವರಿಗೆ ರಾಜರಾಜೇಶ್ವರಿ ಬನ್ಪುನ ಒಂಜಿ ಬಿರುದನು ಆ ದೇವಿಗೆ ಕೊರ್ತೇರು ಬಂಡದು ಶಾಸ್ತ್ರ ಬಂದಂಡು ಅಂಚ ದೇವಿನ ಅಲ್ಪ ಆ ಕಳೆಯಣ್ಣಂಚಿದನ ರಾಜ್ಯ ಇಂಚಿನುಂಡು ಆ ದೇವಿ ಪ್ರತ್ಯಕ್ಷವಾದ ದಾದ ಬೋಡುಂದು ಕೆಣ್ಣಾಗ ಇಂಚಿದನ ಒಂಜಿ ಕಳೆಯಣ್ಣಂಚಿದನ ರಾಜ್ಯನ ಕೂಡ ಪಡೆಯಣ್ಣಂಚಿದನ ಒಂಜಿ ಯೋಗ ಭಾಗ್ಯ ಅಂಚನೆ ಆ ವೈಶ್ಯಗೆ ಕಳೆಯಣ್ಣಂಚಿದನ ಸಂಪತ್ತು ಪೂರ ಕೂಡ ದಾದ ಬೋಡುಂದು ಕೆಣ್ಣಾಗ ಆ ಪೂರ ಸಂಪತ್ತು ಕೊರ್ಪೆ ಅಂದ ಬಂಡಲ ವೈಶ್ಯ ಎಂಕು ಊಲ ಆ ಸಂಪತ್ತು ಬೊಡ್ಚಿ ನೀನನ್ನು ಸೇವೆ ಮಲ್ಪಣಂಚಿದನ ಯೋಗ ಒಂಜಿ ತಿಕ್ಕಂಡ ಯಾವ ಪಂಡದು ಆ ವೈಶ್ಯನ ಕಥೆನೆ ಆ ವರ್ಣನೆ ಮಲ್ಪಣಂಚಿದನ ಪೊರ್ತುಡು ಇಡೀ ದೇವಿ ಆ ಷಡ್ ವೈರಳಿನ ಪೂರ ನಾಶ ಮಲ್ಪಡು ಪಂಡದು ಆ ಪ್ರತ್ಯಕ್ಷ ಅಂಚಿದನ ರೂಪ ಐಟ್ ಏರು ಆ ಷಡ್ ವೈರಳಿಂದು ಕೆಣ್ಣಾಗ ಅಂಚನೆ ಶುಂಭ ನಿಶುಂಭರು ಚಂಡ ಮುಂಡೆರು ಅಂಚನೆ ಮಹಿಷಾಸುರೆ ರಕ್ತಬೀಜಾಸುರೆ ಮುಗುಲು ಪೂರ ಇಡೀ ದೇಶನ ಉಪಟಳ ಮಲ್ತಂದು ನಂಚಿದನ ಪೊರ್ತುಡು ಅಕ್ಲೇನು ಪೂರ ಸಂಹಾರ ಮಲ್ಪರ ಬತ್ತ ನಂಚಿದನ ರೂಪ ಐಟ್ ಆ ಚಂಡ ಮುಂಡೆರನು ವರದೆ ಮಲ್ಪನಗ ಚಾಮುಂಡಿ ಆದೆ ಮಹಿಷಾಸುರನು ಆ ವಧೆ ಮಲ್ಪನಗ ಮಹಿಷಾಸುರ ಮರ್ದಿನಿ ಆದೆ ಅಂಚನೆ ರಕ್ತಬೀಜಾಸುರನು ವಧೆ ಮಲ್ಪನಗ ಆ ರಕ್ತೇಶ್ವರಿ ಪನ್ಪಣ ಒಂಜಿ ರೂಪಾಡು ಆ ಮಹಾಕಾಳಿನ ರೂಪಾಡು ಬರ್ತದೆ ಒಂದೊಂಜಿ ರೂಪಾಡು ಬರ್ತದೆ ಇಡೀ ಆ ದುಷ್ಟರನ್ನು ಸಂಹಾರ ಮಲ್ತದೇರೆ ಅಪನ ಮಹಾಕಾಳಿನ ಆರಾಧನೆ ಮಲ್ತನಂದಾಂಡ ಮಹಾಲಕ್ಷ್ಮಿನ ಆರಾಧನೆ ಮಲ್ತನಂದಾಂಡ ಮಹಾ ಸರಸ್ವತಿನ ಆರಾಧನೆ
ಆರಾಧನೆ ಮಲ್ತನ ಅಂಡ ದಾದ ಫಲ ಅಂದ ಪಣ್ಣಗ ನಮ್ಮ ಶರೀರಡ್ಲ ಷಡ್ ವೈರಿಳುಳ್ಳೇರೆ ಕಾಮ ಕ್ರೋಧ ಮದ ಮತ್ಸರ ಪನ್ಪನ ಆ ಆಜಿ ರೂಪ ನಮ್ಮ ಶರೀರ ಇತ್ತು ನಡೆದವರ ನಮಕ್ಕಲ ಒಂಜಿ ಜೀವನಡ್ ದೇವರನ್ನು ತೂವರ ಸಾಧ್ಯ ಇಜ್ಜಿ ಎಂದು ಎಂಚ ನೀರು ತಿಳಿಯಾದಿತ್ತಂಡ ಮಾತ್ರ ನಮಕ್ ಆ ಪ್ರತಿಬಿಂಬ ತೋಜುಂಡು ಅಂಚನೆ ನೀರದ ಅಲೆ ಅವು ಜಾಸ್ತಿ ಇತ್ತು ನನ್ನ ಅಂಡ ನಮ್ಮ ಪ್ರತಿಬಿಂಬ ತೋಜುಜಿಗೆ ಅಂಚನೆ ನಮ್ಮ ಶರೀರದ ಒಲಯಿ ದೇವರುಳ್ಳೇರ ಪನಪನ ನಮ್ಮ ಮರತ್ತದೆ ಜೀವನ ಮಲ್ಪ ಅವನಗ ದೇವರುಳ್ಳೇರ ದಾಯಿಗೆ ತೋಜುಜಿಂಜಿ ಕಣ್ಣಗ ಕಾಮಕ್ರೋಧಾದಿಲು ಪೂರ ನಮ್ಮ ಶರೀರದ ಒಲಯ ಇತ್ತು ನಡೆದವರ ಅವು ಪೂರ ದೇವರನ್ನು ಅತಿ ಗುಷ್ಯತಮಂ ಪಂಡದೆ ನಮಕ್ ತೋಜಂದಿಲಕ್ಕ ಇಪ್ಪೇರು ಎಂದು ಏಪ ಈ ದೇವಿನ ಆರಾಧನೆ ಮಲ್ತನಂದ ಅಂಡ ಷಡ್ ವೈರಿಲು ಪೂರ ನಾಶವಾದ ದೇವಿನ ಒಂಜಿ ಅನುಗ್ರಹದವರ ಭಗವಂತನ ತೂವರ ನಮಕ್ ಯೋಗನ ಕೊರ್ಪೇರು ಎಂದು ಅಂಚ ಮಹಾಕಾಳಿನ ಆರಾಧನೆ ಮಲ್ತನಂದ ಅಂಡ ಸಮಸ್ತ ಶತ್ರು ಭಯಾದಿಲು ಪೂರ ನಿವಾರಣೆ ಆಪುಂಡು ಅಂಚನೆ ಷಡ್ ವೈರಿಲು ಪೂರ ನಿವಾರಣೆ ಆಪೇರೆ ಅಂಚನೆ ಮಹಾಲಕ್ಷ್ಮಿನ ಆರಾಧನೆ ಹಿಡ್ದವರ ನಮಕ್ ಜೀವನ ಡಿಂಚಿನ ಪೂರ ಎಡ್ಡೆ ಸಂಪತ್ತು ಬೋಡು ಆ ಸಂಪತ್ತನ ಪೂರ ಅನುಗ್ರಹ ಮಲ್ತು ಕೊರ್ಪೇರೆ ಮಹಾ ಸರಸ್ವತಿನ ಒಂಜಿ ಆರಾಧನೆ ಹಿಡ್ದವರ ಜೀವನ ಮಲ್ಪರಿಂಚಿನ ಪೂರ ಎಡ್ಡೆ ಜ್ಞಾನ ಬೋಡು ನೀನು ಪೂರ ದೇವಿ ಮೂಜಿ ರೂಪ ಅಡಿತ್ತೊಂದು ನಮ್ಮನ್ನು ಪೂರ ರಕ್ಷಣೆ ಮಲ್ಪಲು ಬಂಡದು ಶಾಸ್ತ್ರ ಬಂತಂಡು ಅಂಚ ಏಳ್ನೊದ್ದು ಮಂತ್ರಡು ಭಗವತಿಗೆ ನಮ್ಮ ಕೊರ್ನಂಚಿನ ಆಹುತಲೇನೆ ಒಂಜೊಂಜಿ ಆಹುತಲೆಲ್ಲ ಆ ಸಹಸ್ರ ಬಂಡದು ಆ ಅತಿ ಪಾಯಸ ಅಂದು ಅಂಚಿದನ ಗುಡಾನ್ನ ಪ್ರೀತಿ ಮಾನಸ ಅಂದು ದೇವಿಗೆ ಅತಿಯಂತ ಪ್ರೀತಿ ಆಯನ ಮಂಚಿದನ ಒಂಜಿ ಆ ಆಹಾರ ಒಂದಕ್ಕೆ ಎಣ್ಣಾಗ ಗುಡಾನ್ನ ಅಂದು ಅಂಚಿದನ ಗುಡಾನ್ನನು ಪೂರ ಮಿಶ್ರಣ ಮಲ್ತೊಂದು ಆ ದೇವಿಗೆ ಪಾಯಸ ಆಹುತಿಯನ್ನು ಕೊಡ್ತಾ ತನ್ಮೂಲಕವಾದ ನಮ್ಮ ಇಷ್ಟಾರ್ಥದಲ್ಲಿ ವಿಶೇಷ ಸನ್ನಿಧಾನ ಆ ಭಗವತಿನ ಅನುಗ್ರಹ ಮುಖಾಂತರವಾದ ಭಗವತಿ ನಮಕ್ ಪರಮಾನುಗ್ರಹ ಮಲ್ತು ಕೊರಡು ಕಲಶ ಮಾಧ್ಯಮದ ನಮ್ಮ ಮಲ್ತ ನಂಜಿದ್ನ ಸನ್ಮಂತ್ರ ಜಪಡದವರ ಅಂಜನೆ ಆ ತೀರ್ಥನ ನಮ್ಮ ಪ್ರಾಶನ ಮಲ್ಪನ ಮುಖಾಂತರವಾದ ಒಂಜಿ ತೀರ್ಥ ಯಾತ್ರೆ ಮಲ್ತನಂದ ಅಂಡ ಇಂಚಿನ ಒಂಜಿ ಪುಣ್ಯ ಫಲ ಉಂಡು ಆ ಪುಣ್ಯ ಫಲನ ಭಗವತಿ ನಮಕ್ ಅನುಗ್ರಹ ಮಲ್ತು ಕೊರ್ದು ಆ ತೀರ್ಥದ ಒಂಜಿ ಪ್ರಾಶನದ ಮುಖಾಂತರವಾದ ನಮ್ಮ ಶರೀರ ನಂಜಿದ್ನ ಸಮಸ್ತ ಆದಿ ವ್ಯಾಧಿ ರೋಗ ರುಜಿನಲು ಪೂರ ನಿವಾರಣೆಯಾದ ನಮಕ್ ದೇವರನ್ನ ಸೇವೆ ಮಲ್ಪರ ಬೋಡ ಅಂಜಿತ್ ಎಡ್ಡೆ ದೀರ್ಘಾಯುಷ್ಯನ ಪೂರ ಭಗವತಿ ಅನುಗ್ರಹ ಮಲ್ತು ಕೊರಡು ಅಂಚ ಜೋಗಿತಾರ್ನ ಸನ್ನಿಧಾನಡ್ ನಮ್ಮ ಇನಿ ಭಕ್ತಿ ಶ್ರದ್ಧೆ ಸೇವೆನೆ ಭಗವತಿ ಸ್ವೀಕಾರ ಮಲ್ತೊಂದು ಒಂಜಿ ದೇವಿನ ಆರಾಧನೆ ಮಲ್ತನಂದ ಅಂಡ ದಾದ ಫಲ ಅಂದ ಕೆಣ್ಣಗ ಋಣ ರೋಗ ದಾರಿದ್ರ್ಯ ಪಾಪ ಕ್ಷುದಪ ಮೃತ್ಯವ ಭಯ ಶೋಕ ಮನಸ್ತಾಪ ನಶ್ಯಂತು ಮಮ ಸರ್ವದ ಅಂದ್ ಒಂಜಿ ದೇವಿನ ಚಂಡಿಕಾ ಯಾಗ ಮಲ್ತನಂದ ಅಂಡ ಸಮಸ್ತ ದೇವರನ ಋಣ ಪೂರ ಪರಿಹಾರ ಪುಂಡಿಗೆ ಋಣ ಬಂಡ ಸಾಲ ಅಂದ್ ಒಂಜಿ ಬ್ಯಾಂಕ್ ನಮ್ಮ ಸಾಲ ದೇತೊಂದಂಡ ಸಾಲ ಕಟ್ಟಿಜಿಂದ ಅಂಡ ಎಂಚ ನಮ್ಮ ಬೆರಿ ಬತ್ವೇರು ಅಂಚನೆ ದೇವರನ ಋಣ ಅಂದುಂಡು ಅಂಚಿದ್ನ ಋಣ ಒவ்வೊಂದು ಕೆಣ್ಣಗ ದೇವರನ ಪೂಜೆ ಮಲ್ಪ ಅಂದಿಪ್ಪನ ಅವನಗ ಅಂಚಿದ್ನ ಒಂಜಿ ಪೂಜೆ ಮಲ್ಪ ಅಂದ ದಾಲಾಂಡ ಒಂಜಿ ದೋಷ ಇತ್ತನಂದ ಅಂಡ ಒಂಜಿ ಚಂಡಿಕಾ ಯಾಗ ಮಲ್ತನಂದ ಅಂಡ ಚಂಡಿಕಾ ಯಾಗನ ತೂಂಡುಂದ ಅಂಡ ಸಮಸ್ತ ಋಣಲ ಪರಿಹಾರ ಆಪುಂಡು ಅಂಚನೆ ಸಮಸ್ತವಾದ ರೋಗ ಪೂರ ಪರಿಹಾರ ಆಪುಂಡು ಬಂಡರೆ ಶರೀರದ ಒಲಯದ ರೋಗ ಶರೀರದ ಹೃದಯದ ರೋಗ ಮಾನಸಿಕ ವಾಂಜಿತಿ ರೋಗ ಆಧ್ಯಾತ್ಮಿಕವಾದ ಬರ್ಪಣಂಚಿದನ ರೋಗ ಒಂದು ಪೂರ ಆ ಒಂಜಿ ದೇವಿನ ಚಂಡಿಕಾ ಯಾಗ ಮಲ್ಪನ ಮುಖಾಂತರವಾದ ಸಮಸ್ತ ರೋಗಲ ಪರಿಹಾರ ಆಪುಂಡು ಅಂಚನೆ ದಾರಿದ್ರ್ಯ ಸಂಪತ್ತು ಇತ್ತದು ಎಡ್ಡೆ ಕೆಲಸಕ್ಕೆ ವಿನಿಯೋಗ ಮಲ್ತಿಜಿಂದ ಅಂಡ ಅವನಗ ನಮಕ್ ದಾರಿದ್ರ್ಯ ಪೂರ ಬರ ಸಾಧ್ಯ ಉಂಡು ಅವನಗ ಕೊರ್ನಂಚಿದ್ನ ಸಂಪತ್ತನೆ ಭಗವಂತಗ ಅರ್ಪಣೆ ಮಲ್ತನಂದ ಅಂಡ ನಮ್ಮ ದಾರಿದ್ರ್ಯಲ ಪೂರ ನಿವಾರಣೆ ಆಪುಂಡು ಚಂಡಿಕಾ ಯಾಗ ಮಲ್ತನಂದ ಅಂಡ ಸಮಸ್ತ ದಾರಿದ್ರ್ಯಲ ನಿವಾರಣೆ ಆಪುಂಡು ಮೃತ್ಯು ದೋಷ ಅಂದ್ ಏಳು ನಮನದ ಮೃತ್ಯು ದೋಷಗಳನ್ನು ಬಂದಿರೆ ಅಂಚಿನ ಸಮಸ್ತ ಆ ಅಪಮೃತ್ಯು ವ್ಯಾಳ ಮೃತ್ಯು ಘೋರ ಮೃತ್ಯು ಎಂದು ಒಂಜೊಂಜಿ ಮೃತ್ಯುಗೂ ಒಂಜೊಂಜಿ ಪುದರಣ ಕೊಡ್ತೇರೆ ಅಂಚಿನ ಬರ್ಪಣ ಅಂಚಿನ ಅಪಮೃತ್ಯು ಆದಿ ಮೃತ್ಯು ದೋಷಲ ಒಂಜಿ ಚಂಡಿಕಾ ಯಾಗನ ಮಲ್ತನಂದ ನಿವಾರಣೆ ಆಪುಂಡು ಭಯ ಜಾಗಗೆ ವ್ಯವಹಾರಗೆ ಶರೀರಗೆ ಇಲ್ಲಡೆಗೆ ಬರ್ಪಣಂಚಿನ ಅಗ್ನಿ ಭಯ ಚೋರ ಭಯ ವಿಷ ಭಯ ಸರ್ಪ ಭಯ ಆದಿ ನಾನಾ ವಿಧ ಭಯಗಳು ಪೂರ ಒಂಜಿ ಚಂಡಿಕಾ ಯಾಗನ ಮಲ್ತನಂದ ಅಂಡ ಆ ಭಯ ಪೂರ ನಿವಾರಣೆಯಾದ ನಿರ್ಭಯವಾದ ಜೀವನ ಮಲ್ಪರ ಬೇಡ ಅಂಜಿತಿ ಯೋಗ ಭಾಗ್ಯನ ಅನುಗ್ರಹ ಮಲ್ತು ಕೊರ್ಪೇರೆ ಶೋಕ ಇಲ್ಲಲು ಪುಂಜಾವನಕ್ಲು ಕಣ್ಣೀರು ಪಾಡಿಯರಂದಾಂಡ ಅವನಿಗೆ ಏರ್ಲ ಮಾಟ ಮಂತ್ರ ಮಲ್ಪೊಡಿಂದಿಜ್ಜಿ ಅವೇ ಇಲ್ಲಡೆಗೆ ಆ ದುರಿದ ದೋಷ ಬರ್ರ ಸಾಧ್ಯ ಉಂಡು ಸಮಸ್ತ ಕಣ್ಣೀರ್ದ ದೋಷಲ ಒಂಜಿ ಚಂಡಿಕಾ ದೇವಿನ ಅಮ್ಮನ ಸೇವೆ ಮಲ್ತನ ಸಮಸ್ತ ಕಣ್ಣೀರ್ದ ದೋಷಲ ನಿವಾರಣೆ ಆಪುಂಡು ಅಂಚನೆ ಮನಸ್ತಾಪ ಒಂಜಿ ಕೌಟುಂಬಿಕ ಭಿನ್ನಾಭಿಪ್ರಾಯ ಈತ ಮಲ್ಲ ಒಂಜಿ ಸಂಸ್ಥೆ ನಡಪನಾಗ ಹಲವು ನಮನದ 10 ಜನ ಸೇರ್ನಾಗ ಐಟು ಭಿನ್ನಾಭಿಪ್ರಾಯ ಪೂರ ಬರ್ರ ಸಾಧ್ಯ ಉಂಟು ಸಮಸ್ತ ಭಿನ್ನಾಭಿಪ್ರಾಯಗಳ ನಿವಾರಣೆಯಾದ ಮಾತೆರಲ ಒಗ್ಗಟ್ಟಡೆ ಒಂಜೇ ಮನಸ್ಸುಡು ಈ ಜಾಗಡೆ ಆ ದೇವರನ್ನ ಸೇವೆ ಮಲ್ತೊಂದು ಜನ್ಮ ಸಾರ್ಥಕತೆ ಪಡೆಪಣಂಚಿದನ ಯೋಗ ಭಾಗ್ಯನ ಪುರ ಅನುಗ್ರಹ ಮಲ್ತು ಕೊರಡು ನಿರಂತರವಾದ ಈ ಜಾಗಡೆ ನಮ್ಮ ಆ ದೇವಿನ ಈತ ಪೂಜೆ ಮಲ್ತನಂದ ಅಂಡ ಆತ ಸಮಸ್ತ ಪುಣ್ಯ ಫಲನ ಕೊರಪೇರೆ ಅಂತ ಈ ಜಾಗಡೆ ನಮ್ಮ ನಿರಂತರವಾದ ಭಜನೆನ ಮಲ್ತೊಂದಿಲ್ಲ ಐಡ್ದು ಮಲ್ಲ ದೇವರನ್ನ ಸೇವೆ ಇಜ್ಜಿಂದ ಲೆಕ್ಕ ಅಂಚಿದ್ನ ಒಂಜಿ ಭಜನೆ ಹಿಡ್ದವರ ನಮ್ಮ ಕಾಯಿಕ ವಾಚಿಕ ಮಾನಸಿಕ ಅಂದ ಮೂಜಿ ನಮನದ ದೋಷ ಪೂರ ಪರಿಹಾರ ಆಪುಂಡು ಒಂಜಿ ನಮ್ಮ ಕರ್ತವ್ಯ ದೋಷ ಇತ್ತು ನಂದಾಂಡ
ದೇವರನ್ನ ಅದು ಎರುಡಿರ ಬರ್ತದೆ ಭಜನೆ ಮಲ್ತನಂದಾಂಡ ನಮ್ಮ ಕರ್ತವ್ಯದ ದೋಷ ನಿವಾರಣೆ ಆಪುಂಡು ಅಂಚನೆ ವಾಚಿಕ ನಮ್ಮ ಪಾತರದ ದಾಳಂಡ ದೋಷ ಇತ್ತನಂದಾಂಡ ದೇವರನ್ನ ನಿರಂತರವಾದ ಸ್ಮರಣೆ ದೇವಿನ ಭಜನೆ ಮಲ್ಪನ ಮುಖಾಂತರವಾದ ಪಾತರದ ದೋಷ ಯಾಪುಂಡು ಮಾನಸಿಕ ವಾಂಜಿತ ದೋಷಲು ಪುರ ಬರ ಸಾಧ್ಯ ಉಂಡು ಅಂಚಿನ ಮಾನಸಿಕ ವಾಂಜಿತ ದೋಷಲ ಒಂಜಿ ದೇವರನ ಪ್ರೀತ್ಯರ್ಥವಾದ ಯಜ್ಞ ಯಾಗಾದಿಲೇನ ಮಲ್ತನಂದಾಂಡ ಸಮಸ್ತ ಮಾನಸಿಕ ವಾಂಜಿತ ದೋಷಲ ನಿವಾರಣೆ ಯಾಪುಂಡು ಅಂಚ ಭಕ್ತದ್ಯಡು ನಿಗಳು ಕೊರ್ನಂಚಿನ ಸೇವೆನೆ ಭಗವತಿ ಸಂತೋಷಡು ಸ್ವೀಕಾರ ಮಲ್ತೊಂದು ಆ ಚಂಡಿಕಾ ಯಾಗಡು ಆ ಕಥಾ ಶ್ರವಣಡು ಪಂಡಿಂಗಿ ದಿಂಚುನಾಪುರ ಪುಣ್ಯ ಫಲಕುಳುಂಡು ದದಾತಿ ವಿತ್ತಂ ಪುತ್ರಂ ತಥಾ ಧರ್ಮೆ ತಥಾ ಶುಭಂ ಒಂಜಿ ದೇವಿನ ಪುರುಳುಡು ಸ್ತುತಾ ಸಂಪೂಜಿತೆ ಭಕ್ತಿಯ ಅಂದು ಭಕ್ತಿಡು ಸ್ತೋತ್ರ ಮಲ್ಪುಡು ಎಂದು ಪಂಡೇರಿ ಅಂಚ ಭಕ್ತಿಡು ಸ್ತೋತ್ರ ಮಲ್ತನಂದಾಂಡ ದದಾತಿ ವಿತ್ತಂ ಎಡ್ಡೆ ಸಂಪತ್ತನು ದೇವಿ ನಮಕ್ ಅನುಗ್ರಹ ಮಲ್ತು ಕೊರ್ಪಲೆ ಅಂಚನೆ ದದಾತಿ ಪುತ್ರಂ ಎಡ್ಡೆ ಸತ್ಸಂತಾನನು ದೇವಿ ಅನುಗ್ರಹ ಮಲ್ತು ಕೊರ್ಪಲೆ ದದಾತಿ ಮತಿಂ ಎಡ್ಡೆ ಒಂಜಿ ಇಂಚಿನ ಸಾಧ್ಯಡು ಪುರುಳುಡು ಜೀವನ ಮಲ್ಪರ ಬುಡಾಂಜಿತಿ ಆ ಒಂಜಿ ಎಡ್ಡೆ ಬುದ್ಧಿಶಕ್ತಿನಿ ದೇವಿ ನಮಕ್ ಅನುಗ್ರಹ ಮಲ್ತು ಕೊರ್ಪಾರ ಎಂದು ಆ ಶಾಸ್ತ್ರಡು ಪಂಡೇರೆ ಅಂಚ ಹಲವು ರೂಪಡು ಜಗತ್ತಿನ ರಕ್ಷಣೆ ಮಲ್ಪರ ಬೋಡಾದು ಅವತಾರ ಮಲ್ತನಂಚಿನ ದೇವಿನಿ ಇನ್ನಿತ ದಿವಸಡು ಆ ಸ್ತೋತ್ರದ ಮುಖಾಂತರವಾದ ಕೊಂಡಾಡ್ದ ಅಂಚಿನ ಒಂಜಿ ಆ ದೇವಿನ ಮಲ್ತನಂಚಿನ ಅರ್ಚನೆ ಸ್ತೋತ್ರ ಪಾರಾಯಣ ತರ್ಪಣ ನಮಸ್ಕಾರ ಅನ್ನದಾನಾದಿ ಸತ್ಕರ್ಮಡದವರ ನಿಗಲು ಮಲ್ಪನಂಚಿನ ಭಜನೆ ಸೇವೆ ಹಿಡದವರ ಭಕ್ತ ಬಾಂಧವರ ನಕಲು ಪುರ ಬರ್ತದೆ ಇಷ್ಟಾರ್ಥಲ ಅನುಗ್ರಹ ಪ್ರಾಪ್ತಿ ಆವಡು ಪಂಡದೆ ಇಂಚಿನ ಪುರ ವಾವಾ ರೂಪಡು ಪುರ ಸೇವೆಯನ್ನು ಕೊಡ್ತಾರ ಆ ಸೇವೆದ ರೂಪದ ಪುಣ್ಯ ಫಲನ ಭಗವಂತ ಅನುಗ್ರಹ ಮಲ್ತು ಕೊರದು ಅಕ್ಲಾಕ್ಲನ ಇಷ್ಟಾರ್ಥಲೇನು ಪುರ ಅನುಗ್ರಹ ಮಲ್ತು ಕೊರಡು ಅಂಚಿನ ಮದಿಮ್ಯಾವಂದ ನಂಚಿನ ಕನ್ಯಾಮಣಿ ನಕ್ಲಿಗೆ ಎಡ್ಡೆ ವರ ನೊಟುಗು ಆ ವಿವಾಹಾಪನಂಚಿನ ಯೋಗ ಭಾಗ್ಯ ಅಂಚನೆ ಮದಿಮ್ಯಾವಂದ ವರ ನಕ್ಲಿಗೆ ಎಡ್ಡೆ ಕನ್ಯಾಮಣಿ ನೊಟುಗು ವಧುನೊಟುಗು ವಿವಾಹಾಪನಂಚಿನ ಯೋಗ ಭಾಗ್ಯ ಅಂಜನೆ ಮದಿಮ್ಯಾನಂಚಿನ ದಂಪತಿಲೆಗೆ ಸತ್ಸಂತಾನಗ ಪ್ರತಿಬಂಧಕ ದೋಷಲಿತ್ತನಂದ ಅಂಚಿನ ಪ್ರತಿಬಂಧಕ ದೋಷ ನಿವಾರಣೆಯಾದ ಸತ್ಸಂತಾನ ಪ್ರಾಪ್ತ್ಯಾಪನ ಮುಖಾಂತರವಾದ ಇಲ್ಲಲೆ ಕೃಷಿ ಕೈಕಂಜಿಲನ ಸೇವೆ ಮಲ್ತೊಂದಿಪ್ಪನಕ್ಲೆಗೆ ಪುರ ಪುರ್ಲುಡು ಮಳೆ ಬೆಳೆ ಪುರ ಬತ್ತದೆ ಆ ದೇವರನ ಅನುಗ್ರಹ ಪ್ರಾಪ್ತಿಯಾದ ಪುರ್ಲುಡು ಎಂಗ್ಳು ಈ ಒಂಜಿ ಯಾಗಡದವರ ಜೀವನ ಮಲ್ತೊಂದುಲ್ಲೆಗೆ ಪನ್ಪಣ ಒಂಜಿ ಸತ್ಯವಾಂಜಿದೆ ಪಾತೆರನೆ ಅಕ್ಲಕ್ಲೆ ಇಲ್ಲಲೆ ನಂದಾದೀಪ ಬೆಳಗೊಂದು ನಿಕ್ಲನ ಕುಟುಂಬ ಸಂಸಾರ ಬೆಳಗುಣಲಕ್ಕ ಈ ಒಂಜಿ ಪುಣ್ಯ ಧರ್ಮ ಕರ್ಮಾಡದವರ ನಮಕ್ ಮಾತೆರೆಗಳ ಇಡೀ ಗ್ರಾಮದಗ್ಲಿಗೆ ಇಡೀ ರಾಷ್ಟ್ರದಗ್ಲಿಗೆ ಭವಿಷ್ಯದ ಕಾಲಡು ಸುಭಿಕ್ಷವಾಂಜಿತಿ ಎಡ್ಡೆ ಒಂಜಿ ಮಳೆ ಬೆಳೆ ಆಪಣಲಕ ದೇವರು ಪರಮಾನುಗ್ರಹ ಮಲ್ತು ಕೊರದು ತನ್ಮೂಲಕವಾದ ನಮಕ ಮಾತೆರೆಗಳ ದೇಹಕ್ಕೆ ಬೋಡಾಂಜಿ ದೇಹ ತುಂಬ ಆರೋಗ್ಯ ಕೈಗೆ ಬೋಡಾಂಜಿ ಕೈ ತುಂಬ ಸಂಪತ್ತು ಮನಸ್ಸಿಗೂ ಬೋಡಾಂಜಿತಿ ಮನಸ್ಸು ತುಂಬ ನೆಮ್ಮದಿದೆ ಜೀವನ ಮಲ್ಪರ ಬೋಡಾಂಜಿತಿ ಯೋಗ ಭಾಗ್ಯ ನನದ ದುಂಬುಗ ನಮ್ಮ ಮಲ್ಪಣಂಜಿದ್ನ ಒಂಜಿ ಸಭಾಭವನುಂಡು ಐಕೆ ಶಂಕುಸ್ಥಾಪನೆ ಮಲ್ತೊಂದುಲ್ಲ ಐಟ್ಲ ಸಭಾಭವನಡು ನಿತ್ಯರಂತರವಾದ ಆ ಧರ್ಮ ಕರ್ಮಲ ನಡಪನಲಕಲ ದೇವರು ಈ ಜಾಗಡ ಆರಾಧನೆ ಮಲ್ಪಣ ಗಣಪತಿ ದೇವರೇ ಸಮಸ್ತ ಗ್ರಾಮದ ದೇವರನ್ನಗಳು ಧರ್ಮ ದೈವಲು ಪೂರ ಬೆರಿಸಾಯವಾದ ಉಂಟುದು ನಮ್ಮ ಮಲ್ತನಂಜಿನ ಈ ಪುಣ್ಯ ಕರ್ಮಾಡದವರ ಇಡೀ ಗ್ರಾಮಗೆ ಎಡ್ಡಾಂಡ್ ಬಂದು ಸತ್ಯವಾಂಜಿದೆ ಪಾತೆರನೆ ಭಗವಂತ ಅನುಗ್ರಹ ಮಲ್ತು ಕೊರದು ಸದಾಕಾಲ ದೇವರನ್ನ ಸೇವೆ ಮಲ್ತೊಂದು ಜನ್ಮ ಸಾರ್ಥಕದ ಬಡಪಣಂಜಿನ ಯೋಗ ಭಾಗ್ಯನು ಈ ಜಾಗಡು ಸದಾಕಾಲ ಭಗವಂತ ಅನುಗ್ರಹ ಮಲ್ತು ಕೊರಡು ಗಣಪತಿ ದೇವರೇ ಈ ಜಾಗಡು ಷೋಡಶ ಕಲಿನ ದಿಂಜ ಒಂದು ನಮ್ಮ ಈ ಜಾಗಡು ಬತ್ತದ ಇಂಚನಾಪುರ ಇಷ್ಟಾರ್ಥಲೇನು ಅನುಗ್ರಹ ಪ್ರಾರ್ಥನೆ ಮಲ್ತ್ವನ ಅಂಜಿದ್ನ ಇಷ್ಟಾರ್ಥಲೇನು ಅನುಗ್ರಹ ಮಲ್ಕೊರ್ಪಣಂಜಿನ ವಿಶೇಷ ಸನ್ನಿಧಾನ ಈ ಭಜನಾ ಮಂದಿರಡೆ ಗಣಪತಿ ದೇವರು ಇತ್ತೊಂದು ನಮಕ ಮಾತೆರೆಗಳ ಪರಮಾನುಗ್ರಹ ಮಲ್ತು ಕೊರಡೆ ಸರ್ವಮಂಗಲ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರಿಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಮಾತ ಸಮಸ್ತ ಸನ್ಮಂಗಲರ ದೇವರ ಅನುಗ್ರಹ ಮಲ್ತು ಕೊರದು ದೇವರನ್ನ ಪುಣ್ಯ ಕರ್ಮಾಡದವರ ನಮಕ ಮಾತೆರೆಗಳ ಎಡ್ಡಾಪನಲಕ ಭವಿಷ್ಯದ ಕಾಲಾಡು ಇಡೀ ಗ್ರಾಮ ಸುಭಿಕ್ಷಡು ಜೀವನ ಮಲ್ತಂದಿಗೆ ಪನ್ಪಣ ಒಂಜಿ ಸತ್ಯವಾಂಜಿತೆ ಪಾತೆರನ್ ಆ ಚಂಡಿಕಾ ದುರ್ಗಾ ಪರಮೇಶ್ವರಿ ನಮಕ ಮಾತೆರೆಗಳ ಪರಮಾನುಗ್ರಹ ಮಲ್ತು ಕೊರಡೆ ಪಣದು ಪ್ರಸನ್ನ ಕಾಲಡು ದೇವಿನ ಚರಣಾರವಿಂದಡು ಭಕ್ತಿಡ್ಲ ಶ್ರದ್ಧೆಡ್ಲ ದೇವರಿಗೆ ತಲೆಬಗ್ಗಾದ ಪ್ರಾರ್ಥನೆ ಮಾಡ್ತೋಣಗ ಹರೇ ಹರೇ ಮೇ ಹರಪಾತಗಾನಿ ಹರೇ ಹರೇ ಮೇ ಕುರುಮಂಗಲಾನಿ ಹರೇ ಹರೇ ಮೇ ತ್ವಯ ದೇಹಿ ದಾಸ್ಯಂ ಹರೇ ಹರೇ ಮೇ ತ್ವಯಿ ಭಕ್ತಿರಸ್ತು ಗತಂ ಪಾಪಂ ಗತಂ ದುಃಖಂ ಗತಂ ದಾರಿದ್ರ್ಯನಾಶನಂ ಆಗತಾಂ ಸುಖ ಸಂಪತ್ತಿ ಪುಣ್ಯಾಂ ಚ ದರ್ಶನಾತ್ ಚಂಡಿಕಾ ದುರ್ಗಾ ಪರಮೇಶ್ವರ್ಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಅಗ್ನಯೇ ನಮಃ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜ ಆರೋಗ್ಯಂ ದೇಹಿ ಮೇ ಹವ್ಯವಾಹನ ಮಾತಿರ್ಲ ಬಳ್ಳೆ ಅಗ್ನೇಯ ನಮಃ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜ ಆರೋಗ್ಯಂ ದೇಹಿ ಮೇ ಹವ್ಯವಾಹನ ದೇಹಿ ಮೇ ಪುರುಷೋತ್ತಮ ಮನಸೋಭೀಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಯಾನಿ
ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ತದಗ್ರಣ್ಯಂ ಪದೇ ಪದೇ ಪಾಪಕರ್ಮಾಣಂ আইতে ওলাইটা পড়ছি ভিতরে লোকেশ আই কার্ড পুরো পড়ছি
ಉಳ್ಳೇನಾ
ಗಣಪತಿ ಶರಣು ಹಟ್ಟಿಯಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸುತನೆ ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸುತನೆ ನೀನಿಲ್ಲದೆ ನಗಾರು ಸಕರಿಲ್ಲವೋ ಬಾಂಧವರಿಲ್ಲವೋ ಕಾಯುವವರಿಲ್ಲವೋ ನೀನಿಲ್ಲದೆ ನಗಾರು ಸಕರಿಲ್ಲವೋ ಬಾಂಧವರಿಲ್ಲವೋ ಕಾಯುವವರಿಲ್ಲವೋ ಮಧುರು ಗಣಪತಿ ಶರಣು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು ಹಟ್ಟಿಯಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರಣು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು ಹಟ್ಟಿಯಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಹಾಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಹಾಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ಮಧುರು ಗಣಪತಿ ಶರಣು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು ಹಟ್ಟಿಯಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರಣು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು ಹಟ್ಟಿಯಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಅನಿಕೇತನ ಒಂದು ತಾಳ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ನಿರುಪಮಾನಂದ ಕಾರಣ ವಿಶ್ವಧಾರಣ ದುರಿತ ನಿವಾರಣ ಸುಜ್ಞಾನ ಕಿರಣ ನಿರುಪಮಾನಂದ ಕಾರಣ
ತಂತ್ರಗಳಿಗೆ ಚೇತನಾತ್ಮಕನಿಗೆ ತಂತ್ರಗಳಿಗೆ ನಾದಾತೀತಗೆ ವಾದ್ಯಗಳಿಗೆ ನಾದಾತೀತಗೆ ವಾದ್ಯಗಳಿಗೆ ಆಕಾಶ ತತ್ವಕ್ಕೆ ಆಲಯವೇಗೆ ಆಕಾಶ ತತ್ವಗೆ ಆಲಯವೇಗೆ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಸಂತೃಪ್ತಗೆ ನೈವೇದ್ಯ ಬೇಕೆ ಇಲ್ಲೇ ಬಗೆ ಭಸ್ಮ ಚಂದನ ಬೇಕೆ ನಿತ್ಯ ಸಂತೃಪ್ತಗೆ ನೈವೇದ್ಯ ಬೇಕೆ ಇಲ್ಲೇ ಬಗೆ ಭಸ್ಮ ಚಂದನ ಬೇಕೆ ವಾಸನಾರಹಿತಗೆ ಸಂಬಂಧ ಬೇಕೆ ವಾಸನಾರಹಿತಗೆ ಸೌಗಂಧ ಬೇಕೆ ಜ್ಞಾನ ಪ್ರಕಾಶಗೆ ದೀಪಗಳೇಕೆ ಜ್ಞಾನ ಪ್ರಕಾಶಗೆ ದೀಪಗಳೇಕೆ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ನಿರುಪಮಾನಂದ ಧಾರಣ ವಿಶ್ವಧಾರಣ ದುರಿತ ನಿವಾರಣ ಸುಜ್ಞಾನ ಕಿರಣ ನಿರುಪಮಾನಂದ ಧಾರಣ ವಿಶ್ವಧಾರಣ ದುರಿತ ನಿವಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ವನನಿಕೇತನ ಪ್ರಸನ್ನ ವನನಿಕೇತನ ಪ್ರಸನ್ನ ನಿಲ್ಲು ತೆಗಿ ನೀ ನಮ್ಮ ಗೆಲುವಾಗಿ ಗಣಪತಿಯೇ ಬುದ್ಧಿದಾತನೇ ಸಿದ್ಧಿನಾಥನೇ ಸಲಹು ಗಣೇಶನೇ ವಿದ್ಯಾಧಿಪನೇ ನೀ ನಮ್ಮ ಗೆಲುವಾಗಿ
ನೀನು ಹೇಳು. ಬಂದಳ್ ನೋಡೆ ಮಂದಿರದೋಳು, ಬಂದಳ್ ನೋಡೆ ಮಂದಿರದೋಳು, ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ, ಸೌಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ, ಬಂದಳ್ ನೋಡೆ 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 ಬಂದಳ್ ನೋಡೆ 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 ಬಂದಳ್ ನೋಡೆ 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 ಬಂದಳ್ ನೋಡೆ ಮಂದಿರದೋಳು, ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ, ಸೌಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ. ಅಂದುಗೆ ಗಿರುಗೆಜ್ಜೆ ಗಿಲ್ ಗಿಲ್ ಎನ್ನುತ್ತಾ, ಅಂದುಗೆ ಗಿರುಗೆಜ್ಜೆ ಗಿಲ್ ಗಿಲ್ ಎನ್ನುತ್ತಾ, ಮುದ್ದು ಪಾದದಿ ಹೆಜ್ಜೆಯ ನಿಕ್ಕುತ್ತಾ, ಮುದ್ದು ಪಾದದಿ ಹೆಜ್ಜೆಯ ನಿಕ್ಕುತ್ತಾ, ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ, ಸೌಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ. ಎಡಬಲದಲ್ಲಿ ಗಜಗಳಿಂದ ಪೂಜೆಗೊಳ್ಳುತ್ತಾ, ಎಡಬಲದಲ್ಲಿ ಗಜಗಳಿಂದ ಪೂಜೆಗೊಳ್ಳುತ್ತಾ, ಬಿಡದೆ ತನ್ನ ಕರಕಮಲದಿ ಅಭಯ ಕೊಡುತ್ತಲೀ, ಬಿಡದೆ ತನ್ನ ಕರಕಮಲದಿ ಅಭಯ ಕೊಡುತ್ತಲೀ, ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ, ಸೌಭಾಗ್ಯದ
ಈಗ ತೆಗಿ ಅಂತ ಹನುಮಾನ್. हनुमान की जय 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 हनुमान की जय हनुमान की जय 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 हनुमान की जय तै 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 तक तै तक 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 जय हनुमान तै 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 तक तै तक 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 जय हनुमान हनुमान की जय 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 हनुमान की जय हनुमान की जय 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 हनुमान की जय हरि सर्वोತ್ತಮನೆಂಬುವ ತತ್ವಕ್ಕೆ ಜಯ ಬೇರಿಯ ಹೊಡೆದೆಯೋ ಹನುಮಾನ್ ಹರಿ ಸರ್ವೋತ್ತಮನೆಂಬುವ ತತ್ವಕ್ಕೆ ಜಯ ಬೇರಿಯ ಹೊಡೆದೆಯೋ ಹನುಮಾನ್ ಡನ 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 ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ हनुमान की जय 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 हनुमान की जय वैष्णव तत्वಗಳನ್ನು ಬೋಧಿಸಿ ಜಯ ಬೇರಿಯ ಹೊಡೆದೆಯೋ ಬಲ ಭೀಮ ವೈಷ್ಣವ ತತ್ವಗಳನ್ನು ಬೋಧಿಸಿ ಜಯ ಬೇರಿಯ ಹೊಡೆದೆಯೋ ಬಲ ಭೀಮ ಡನ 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 ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಮೋಕ್ಷಕ್ಕೆ ಒಳ್ಳೆಯ ಮಾರ್ಗವ ತೋರುವ ಜಯ ಬೇರಿಯ ಹೊಡೆದೆಯೋ ಮಧ್ವ ಮೋಕ್ಷಕ್ಕೆ ಒಳ್ಳೆಯ ಮಾರ್ಗವ ತೋರುವ ಜಯ ಬೇರಿಯ ಹೊಡೆದೆಯೋ ಮಧ್ವ ಡನ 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 ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಅಂದಿನ ನಾದವು ಇಂದು ನುಡಿಯುತ್ತಿದೆ ಮಂದಿಗಳೆಲ್ಲ ಕೇಳುವರು ಅಂದಿನ ನಾದವು ಇಂದು ನುಡಿಯುತ್ತಿದೆ ಮಂದಿಗಳೆಲ್ಲರೂ ಕೇಳುವರು ತಂದೆ ಪ್ರಸನ್ನನ ಮಂದಿರದಲ್ಲಿ ಇದು ಎಂದೆಂದಿಗೂ ಶಾಶ್ವತವಿರಲಿ ಎಂದೆಂದಿಗೂ ಶಾಶ್ವತವಿರಲಿ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ತೈ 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 ತಕ ತೈ ತಕ ತಕಿ ತಕ ತಕ ಜೈ ಹನುಮಾನ್ ತೈ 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 ತಕ ತೈ ತಕ ತಕಿ ತಕಿ ತಕ ಜೈ ಹನುಮಾನ್ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ನೀರು ಕೊಡ. ಬಾಣದ ಭಂಗಿಸಿದಂತ ಭಾವಜನಯ್ಯನೆ ಬಾರೋ ಬಾಣದ ಭಂಗಿಸಿದಂತ ಭಾವಜನಯ್ಯನೆ ಬಾರೋ ವೇಣುನಾದನೆ ಬಾರೋ ವೆಂಕಟರಮಣನೆ ಬಾರೋ ವೇಣು
ಓಂಕಾರ ಓಂಕಾರ ಮಾಡಬೇಕು ಹೇ ಗಣಪ ಹಾಂ ಹಾಡುವ ಸ್ಟಾರ್ಟ್ ಮಾಡ್ತೀನಿ ಓಂಕಾರನಾದ ಪ್ರಿಯ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಧಿಮಿ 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 ಧಿಮಿ
ಇಕ್ಕೋ ನೋಡಿರ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ ನೋಡಿರಿಂತ ಚಿಕ್ಕ ಹನುಮಂತ ಭಕ್ತಿ ಕೊಡುವಂತ ಭಾರತಿ ಕಾಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ರಾಮದೂತನೇ ಬಹುಶೂರನೀತ ರಾಮದೂತನೇ ಬಹುಶೂರನೀತ ರಾಮಚಂದ್ರಗಾಗಿ ಜಲದಿ ದಾಟಿ ಹೋಗಿ ರಾಮಚಂದ್ರಗಾಗಿ ಜಲದಿ ದಾಟಿ ಹೋಗಿ ಸೀತೆಗೆ ಉಂಗುರವನ್ನಿತ್ತ ಮಹಾನುಭಾವ ಸೀತೆಗೆ ಉಂಗುರವನ್ನಿತ್ತ ಮಹಾನುಭಾವ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಎಲ್ಲ ಕೇಳಿರೆ ವಲ್ಲಭನ ಮಹಿಮೆ ಎಲ್ಲ ಕೇಳಿರೆ ವಲ್ಲಭನ ಮಹಿಮೆ ತಲ್ಲನಯನ ಬಾಲ ನಿಲ್ಲಿಸಿದ ಲೋಲ ತಲ್ಲನಯನ ಬಾಲ ನಿಲ್ಲಿಸಿದ ಲೋಲ ಒಳ್ಳೆ ಗುಣಶೀಲ ಇಲ್ಲಿ ಬಹಳ ಪ್ರಬಲ ಒಳ್ಳೆ ಗುಣಶೀಲ ಇಲ್ಲಿ ಬಹಳ ಪ್ರಬಲ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಅಪಾರ ಮಹಿಮಾ ಬಹುಶೂರನೀತ ಅಪಾರ ಮಹಿಮಾ ಬಹುಶೂರನೀತ ಅಂಜನೆಯ ಕಂದ ಸಂಜೀವಿನಿಯ ತಂದ ಅಂಜನೆಯ ಕಂದ ಸಂಜೀವಿನಿಯ ತಂದ ನರಸಿಂಹದೂತ ನಮ್ಮ ಪೊರೆವಾದಾತ ನರಸಿಂಹದೂತ ನಮ್ಮ ಪೊರೆವಾದಾತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ ನೋಡಿರಿಂತ ಚಿಕ್ಕ ಹನುಮಂತ ಭಕ್ತಿ ಕೊಡುವಂತ ಭಾರತಿ ಕಾಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ ಚಿಕ್ಕ ಹನುಮಂತ ಚಿಕ್ಕ ಹನುಮಂತ ಚಿಕ್ಕ ಹನುಮಂತ ಚಿಕ್ಕ ಹನುಮಂತ ಕಾಗದ ಬಂದಿದೆ ನಮ್ಮ ಕಮಲಾನಾಭನದು ಈ ಕಾಗದ ಬಂದಿದೆ ನಮ್ಮ ಕಮಲಾನಾಭನದು ಈ ಕಾಗದವನ್ನು ಓದಿಕೊಂಡು ಕಾಲ ಕಳೆಯಿರೋ ಈ ಕಾಗದವನ್ನು ಓದಿಕೊಂಡು ಕಾಲ ಕಳೆಯಿರೋ ಕಾಗದ ಬಂದಿದೆ
ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ವೆಂಕಟರಮಣನು ಎಂತವನು, ವೆಂಕಟರಮಣನು ಎಂತವನು, ಶರಣರ ಕಾಯುವ ಕರುಣಾಮೂರ್ತಿ, ಶರಣರ ಕಾಯುವ ಕರುಣಾಮೂರ್ತಿ, ಶರಣರ ಕಾಯುವ ಕರುಣಾಮೂರ್ತಿ. ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ತಿರುಮಲರಾಯನ ದರ್ಶನದಿಂದ ಗುರುತರ ಕಿಲ್ಬಿಷ ಗೋವಿಂದ. ತಿರುಮಲರಾಯನ ದರ್ಶನದಿಂದ ಗುರುತರ ಕಿಲ್ಬಿಷ ಗೋವಿಂದ. ಗೋವಿಂದ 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 ಗೋವಿಂದ. ತಿರುಮಲರಾಯನ ದರ್ಶನದಿಂದ ಗುರುತರ ಕಿಲ್ಬಿಷ ಗೋವಿಂದ. ಆ ಪರಮಾತ್ಮನ ಆರಾಧಿಸಲು, ಆ ಪರಮಾತ್ಮನ ಆರಾಧಿಸಲು ಅಪರಾಧಗಳೇ ಗೋವಿಂದ, ಅಪರಾಧಗಳೇ ಗೋವಿಂದ. ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ಏಳು ಬೆಟ್ಟದ ಮೇಲೆ ಏನಿಹುದು ತಿರುಮಲರಾಯನ ದೇವಳವಿಹುದು. ವೇದ ವೇದ್ಯನು ವೆಂಕಟರಮಣನು, ವೇದ ವೇದ್ಯನು ವೆಂಕಟರಮಣನು, ವೇದವ ಮಾಡನು ಗೋವಿಂದ, ವೇದವ ಮಾಡನು ಗೋವಿಂದ. ಗೋವಿಂದ ಗೋವಿಂದ ಗೋವಿಂದ
ಬಿತ್ತರ್ ಕೊಡ್ತಾರೆ ಬಿತ್ತ ಮಂಗಳ ಹೇಳ್ಬೇಕಾ ಮಂಗಳ ಹೇಳ್ಬೇಕಾ ಹರಿ ಓಂ. ಈಗಳ ಅಮೃತ ಅಲ್ಲ ಹೆಸರು ಮಹಿಳಾ ಹರಿ ಓಂ. ಈತನೇಟ ಶ್ರೀ ಮಹಿಳಾ ಭಜನಾಮೃತ ಮಹಿಳಾ ಭಜನಾ ಮಂಡಳಿ ಮಡಂತ್ಯಾರು ಮಕ್ಕಳು ಭಜನಾ ಸೇವೆ ನಡಪಡ್ದು ಕೊಡ್ತೇರು ಅಕ್ಲೆಗೆ ಮಾತೆರ್ಲ ನಮ್ಮಿಂಚಿ ಶ್ರೀ ವಿಘ್ನೇಶ್ವರ ದೇವರು ಆಯುರಾರೋಗ್ಯ ಅಂಜನೆ ಅಕ್ಲು ಮಲ್ಪನ ಉದ್ಯೋಗ ಜೋಕ್ಲು ಕಲ್ಪನ ವಿದ್ಯೆಡು ವಾರೀತಿಲ ವಿಘ್ನ ಬರಂದ್ರೇಕ ಪೊರ್ಲುಡು ಕಾಪದ್ದು ಕೊರಡು ಬಣ್ಣದ ಎಂಗ್ಲು ಭಕ್ತಿರು ಪ್ರಾರ್ಥನೆ ಮಾಡ್ತೋನ್ಕ ಈತನೇಟ ಭಜನಾ ಸೇವೆ ನಡಪಡ್ದು ಕೊರ್ನ ಶ್ರೀ ಭಜನಾಮೃತ ಮಹಿಳಾ ಭಜನಾ ಮಂಡಳಿ ಮಡಂತೇರು ಮಕ್ಕಳಿಗೆ ಆರ್ಥಿಕ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಕಾರ್ಯಕ್ರಮ ಐದು ಬೊಕ್ಕ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಬಯ್ಯದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಬಯ್ಯದ ಧಾರ್ಮಿಕ ಕಾರ್ಯಕ್ರಮದ ಒಟ್ಟಿಗೂ ಬೇತೆ ಬೇತೆ ವೈದಿಕ ಕಾರ್ಯಕ್ರಮಗಳು ಈ ಭಜನಾ ಮಂದಿರದ ಉಲಾಯಿ ನಡೆತದುಂಡು ನಮ್ಮ ಮಾತೆರ್ಲ ಆ ಒಂಜಿ ಪುಣ್ಯ ಕಾರ್ಯಕ್ರಮ ನಮ್ಮ ಕಣ್ಣಾರೆ ತೂತ ಐತ ಪೊರ್ಲುನು ನಮ್ಮ ಸಂಭ್ರಮಿಸದ ಈ ಪೊರ್ಲದ ಕಜ್ಜಗು ಊರ್ದ ಭಕ್ತಾಭಿಮಾನಿಲು ನೂರಾರು ಸಂಖ್ಯೆಡು ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊಡ್ತೇವೆ ಅಂಚನೆ ಇನ್ನಿತ್ತ ದಿನೊಟ್ಟು ಈ ಕ್ಷೇತ್ರಡು ಪ್ರಪ್ರಥಮವಾದ ಚಂಡಿಕಾ ಹೋಮ ನಡೆತದ ಈ ಗ್ರಾಮದ ಊರುದ ಮಾತಾ ಜನಕುಲ ಸುಭೀಕ್ಷೆಗೋಸ್ಕರ ಜನಕುಲು ಪೊರ್ಲಾಯಿನ ಸುಖ ಶಾಂತಿ ಸಮೃದ್ಧಿ ತಿಕ್ಕೊಡು ಪಣ್ಣದ ದೇವರನ ಅನುಗ್ರಹ ಪಡೆಯುವುದಕ್ಕೋಸ್ಕರ ಬಾರಿ ಪೊರ್ಲಾಯಿನ ಚಂಡಿಕಾ ಹೋಮನು ಶ್ರೀಯುತ ಅನಂತರಾಮ ಜೋಗಿತ್ತಾಯ ಬುಕ್ಕ ತಂಡದ ವೈದಿಕ ತಂಡದ ಕಲು ಪೊರ್ಲುಡು ನಡೆದುಕೊಡ್ತೀರಿ ಅಂಚನೆ ನಿರಂತರವಾದ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ಮುಲ್ಪ ನಡೆತದು ಬತ್ತಂಡು ಪಾಕಶಾಲೆಡೆ ಅನ್ನ ಸಂತರ್ಪಣದ ಸೇವೆಯನ್ನು ಪಾಕಶಾಲೆಡೆ ನಮ್ಮ ಬ್ರಾಹ್ಮಣ ವರ್ಗದಕ್ಕಲು ಬಾರಿ ಪೊರ್ಲಾದ ನಡಪಡ್ದು ಕೊರೊಂದುಲ್ಲೇರಿ ನೆತ್ತ ಒಟ್ಟಿಗೂ ನಮ್ಮ ಮಾತೆರ್ಲ ಸ್ವಯಂ ಸೇವಕರಾದ ಭಕ್ತರಾದ ಈ ಪೊರ್ಲುದ ಕಜ್ಜನು ಬಾರಿ ವಿಜೃಂಭಣೆ ನಡೆತೊಂದಿಲ್ಲ ಅಂಚನೆ ಇನ್ನಿತ್ತ ದಿನತ್ತ ಚಂಡಿಕಾ ಹೋಮದ ಪ್ರಸಾದನ ಸ್ವೀಕಾರ ಮಲ್ತದ ಪಾವನರಾತ ಬಯ್ಯದ ಇನ್ನಿತ್ತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸಿಗೆ ನಮ್ಮ ತಯಾರಾದುಲ್ಲ ಇನ್ನಿತ್ತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸಿಡ್ ಧಾರ್ಮಿಕ ಭಾಷಣನ ಕೊರ್ರವಲ್ಲೇರು ವಿಶ್ವ ಹಿಂದೂ ಪರಿಷತ್ ನೆತ್ತ ಜಿಲ್ಲಾ ಕಾರ್ಯದರ್ಶಿಲು ನಮ್ಮ ಆತ್ಮೀಯರು ಆಯ್ನಂಚಿತ್ನ ಶ್ರೀಯುತ ನವೀನ್ ನೆರಿಯ ಪೊರ್ತುಗು ಸರಿಯಾದ ಆಗಮಿಸದಿರೆ ಬತ್ತಿನಂಚಿತ್ನ ಬಿನ್ನೆರನ್ನು ಕಾಪಾವನ ಸರಿಯತ್ತು ನಮ್ಮ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಯ ಬತ್ತದ ಈ ಸಭಾಮಂಟಪದ ಎದುರುಡು ಬತ್ತದ ಕುಲ್ಲೋಡು ಪಂಡದ ವಿನಂತಿ ಮಲ್ತಂದಿಲ್ಲ ಅಂಚನೆ ಮುಖ್ಯ ಅತಿಥಿಲಾದ ಈ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬೆಳ್ತಂಗಡಿ ನೆತ್ತ ಸಂಪತ್ ಬಿ ಸುವರ್ಣ
ಸಹಕಾರಿ ಧುರೀಣರಾಯನ ಶ್ರೀಯುತ ಜಯರಾಜ್ ಹೆಗಡೆ ಪುತ್ತಿಲ, ಶ್ರೀ ಕ್ಷೇತ್ರ ಕೊರಿಂಜ ನೆತ್ತ ಆಡಳಿತ ಮುಕ್ತೇಶ್ವರಾಯನ ಶ್ರೀಯುತ ಯೋಗೀಶ್ ಪೂಜಾರಿ ಕಡ್ತಿಲ ಮುಕ್ಕಲು ಮುಖ್ಯ ಅತಿಥಿಲಾದ ಪಾಲು ಪಡೆಯರೆಲ್ಲರು ಅಂಚನೆ ಗೌರವ ಉಪಸ್ಥಿತಿನ ನಮ್ಮ ಊರ್ದಾರು ಬೆಂಗಳೂರು HALD ಸೇವೆ ಮಲ್ತೊಂದಿಪ್ಪುನಂಚಿತ್ನ ಉದ್ಯೋಗ ಮಲ್ತೊಂದಿಪ್ಪುನಂಚಿತ್ನ ಶ್ರೀಯುತ ಗಣೇಶ್ ಇಂಬೆರು ಗೌರವ ಉಪಸ್ಥಿತಿನ ಕೊರವೆಲ್ಲರು ಅಂಚನೆ ನಮ್ಮ ಮುಟ್ಟದ ಅಂತರದ ಹರಿ ಓಂ ಶ್ರೀಯುತ ವಜ್ರಕುಮಾರ್ ಭಜನ ಮಂದಿರ ಉಲಾಯಿ ಬಾರೊಂದು ನಿಕ್ಲ ಪ್ರೀತಿಪೂರ್ವಕ ಏನಂದರು ಭಜನಾ ಮಂದಿರದ ಉಲಾಯಿ ದುರ್ಗಾ ಪೂಜೆಗೆ ಮಾತಿರ್ಲ ದೈದೀದ್ ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ಐದು ಬೊಕ್ಕ ಐನಾತ್ ಬೇಗ ಸಭಾ ಕಾರ್ಯಕ್ರಮ ರಾಶಿ ಮಲ್ತು ಬೊಕ್ಕ ಪ್ರಸಾದ ತೊಂದಲಿ ಬ್ರಹ್ಮಾರ್ಪಣೆ ಬಡ್ದು ಎಲ್ಲ ಬೇತೆ ಬೇತೆ ಸೇವೆ ಉಂಟು ದುರ್ಗಾ ಪೂಜೆ ಚಂಡಿಕ ಹೋಮ ಪಂಚಕಜ್ಜಾಯ ಅಪ್ಪ ಕಜ್ಜಾಯ ಸೇವೆ ಇತ್ತು ಮಾತ ಇತ್ತು ಆವೊಂದುಂಡು ಏರನ್ನ ಸೇವೆ ಮಲ್ಪರ ಮನಸ್ಸಿಟ್ಟಂಡ ಕೌಂಟರ್ ರಾಶಿ ಮಲ್ತು ರಾಯಿ ಪ್ರಸಾದ ತೊಂದು ದುರ್ಗಾಂ ದೇವೀಂ ಶರಣಮಹಂ ಪ್ರಪದ್ಯೆ ಸುತರಸಿತರಸೇ ನಮಃ ಅಗ್ನೇ ತ್ವಂ ಪಾರಯಾನವ್ಯೋ ಅಸ್ಮಾನ್ ಸ್ವಸ್ತಿಭಿರತಿ ದುರ್ಗಾಣಿ ವಿಶ್ವಾ ಊಶ್ಚ ಪೃಥ್ವೀ ಬಹುಲಾನ ಉರ್ವೀ ಭವಾತೋ ಗಾಯತನಾಯ ಯಜಮ್ಯೋ ವಿಶ್ವಾನಿನೋ ದುರ್ಗಃ ಆಜಾತವೇದ ಸಿಂಧುನ್ನನಾವಾ ದುರಿತಾದೇವರ್ಜಿ ಅಗ್ನೇ ತ್ರಿವನ್ನಮಾತಾ ಗೃಣಾನೋ ಓಸ್ಮಾಕಂ ಬೋಧ್ಯವಿತಾದನೂನಾಂ ಪೃತನಾಜಿತಕಂ ಸಹಮಾನಮುಗ್ರಮಗ್ರಿಂ ಹೋವೇಮಪರಾಮಾಸಸ್ತಾದೆ ಸನಃ ಪರಶತತಿ ದುರ್ಗಾಣಿ ವಿಶ್ವಾಕ್ಷಾಮದ್ದೇವೋದಿತಾತ್ಯಗ್ನಿಃ ಓಂ ಸಹಸ್ರಾಜೀರ್ಷಾವೃಢಸಹಸ್ರಾಕ್ಷಸಹಸ್ರಾಪಾದ್ ಸಭೂಮಿಂ ವಿಶ್ವತೋ ವೃತ್ವಾತ್ಯಾತಿಷ್ಠದ್ವಿಜಾಂಗುಲಂ ಪುರುಷ ಏವೇದಂ ಸರ್ವಂ ಯದ್ಭೂತಂ ಯಚ್ಚ ಭವ್ಯಂ ಉದಾಮೃತತ್ವಶ್ಚೇಜಾನೋ ಇದನ್ನೇನಾತಿರೋಹಾದಿ ಏತಾವಾನಸ್ಯ ಮಹಿಮಾ ತೋಜ್ಯಾಯಾಂ ಚ ಪುರುಷಃ ಪಾದೋಸ್ಯ ವಿಶ್ವಾ ಭೂತಾನಿ ತ್ರಿಪಾದಸ್ಯಾಮೃತಂ ದಿವಿ ತ್ರಿಪಾದೋರ್ಧ್ವಪದೈತ್ಪುರುಷಃ ಪಾದೋಸ್ಯೇಹ ಭಾವತ್ಪುನಃ ತಥೋ ವಿಶ್ವಂ ವ್ಯಕ್ರಾಮತಥಾ ಶನಾನಶನೇ ಅಭಿ ತಸ್ಮಾದ್ವಿರಾಳಾಜಾಯತ ವಿರಾಜೋ ಅಧಿಪುರುಷಃ ಸ ಜಾತೋತ್ಯಾರಿಚ್ಯತ ಪಶ್ಚಾದ್ಭೂಮಿಮಥೋ ಪುನಃ ಯತ್ಪುರುಷೇಣ ಹವಿಷಾ ದೇವಾ ಯಜ್ಞಮದನ್ವತಾ ವಸಂತೋ ಅಸ್ಯಾಸೀದಾಜ್ಯೋ ಗ್ರೀಷ್ಮ ಇದ್ಮ ಶರದ್ಧಮಿಃ ತಂ ಯಜ್ಞಂ ವರೇಶಿ ಪ್ರೋಕ್ಷನ್ ಪುರುಷಂ ಜಾತಮಗ್ರತಃ ತೇನ ದೇವಾ ಆಯಜಂತ ಸಾಧ್ಯಾರ್ಷಾಯಶ್ಚಯೇ ತಸ್ಮಾದ್ಯಜ್ಞಾತ್ ಸರ್ವಹುತಃ ಸಂಭ್ರೇದಂ ಮೃತಾಜ್ಯಂ ಪಶೂಂತಾಂ ಚಕ್ರೇ ವಾಯವ್ಯಾನಾರಣ್ಯಾನ್ ಗ್ರಾಮ್ಯಾಶ್ಚಯೇ ತಸ್ಮಾದ್ಯಜ್ಞಾತ್ ಸರ್ವಹುತರ್ಜಸ್ಸಾಮಾನ್ಯಜ್ಞಿನೇ ಛಂದಾಂಜಿಯಜ್ಞಿನೇ ತಸ್ಮಾದಿಜಸ್ತಸ್ಮಾದಜಾಯತ ತಸ್ಮಾದಶ್ವಾ ಅಜಾಯಂತ ಏಕೇಜೋ ಭಯಾದಾತಃ गावो हयज्ञिरे तस्मादस्मा जाता आजावयाः यत्पुरुषं व्यदातो गतिदा व्याकल्पयन् मुखं किमस्य गौ बाहो गावुरुवादा उच्येते ब्राह्मणो अस्य मुखामासीत् बाहोराजन्यकृतः पूरो तदस्य द्वे च पतिभ्यां शूद्रो आजायत चन्द्रमा मनासो जातश्चक्षो सूर्यो अजायत इन्द्रश्चाग्निश्च प्राणाद्वायुराजायत नाभ्या आसीदन्तरिक्षं श्रीकृष्णोद्यौः समावर्तताम् पदभ्यां भूमिर्दिशश्रोत्रा तथा लोकान् आकल्पयन् सप्तास्या आसन् परिदयस्त्रिसप्तसमितकृताः देवा यद्यज्ञं तन्वानाबद्धन् पुरोषं वशं यज्ञेन यज्ञमायजन्त देवास्तानि धर्माणि प्रथमान्यासन् देहनागं महिमानसजन्त यत्र पूर्वे साध्याः सन्ति देवाः ॐ सं समिद्यो वसे वृषन्नग्ने विश्वान्यर्य इळस्पदे समिद्यते स नवशून्याभारा सङ्गच्छद्ध्वंसं वादध्वंसं भूमनां जानताम् देवा भागं यथा पूर्वे संजानाना उपासते
समानो मन्त्रस्समेति समाने समानं मनस्सा चित्तमेजाम् समानं मन्त्रमभिमन्त्रैव समानेन वो हविषाजोमि समानी आगोदि समानावृताय नमः समानमस्तु वो मनो यथा वस्तु सादे ओम नमो ब्रह्मणे नमो स्वग्नये नमः पृथिव्यै नमः ओषधीभ्यः नमो वाचे नमो वाचस्पदाय नमो विष्णवे महते करोमि तच्छम्योरावृणीमहे गातुं यज्ञाय गातुं यज्ञमदे दैवे स्वस्तिरस्तु नः स्वस्तिर्मानुषेभ्यः ऊर्ध्वञ्जिगातु मे शजं शन्नो अस्तु द्विपदे शं चतुष्पदे ॐ शान्तिः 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 शान्ता पृथिव्येषु अन्तरिक्षं द्यौर्णो देव्यपायन्नोऽस्तु शिवादिज प्रतिज उद्दिज न आपो विश्वतः परिवान्तु सर्वतः शान्तिः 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 महाकाली महालक्ष्मी महासरस्वत्यात्मक चण्डिका दुर्गा परमेश्वरी नमः वेदोक्तमन्त्रपुष्पाञ्जलिं समर्पयामि ॐ सर्वेभ्यो देवेभ्यो नमः सर्वेभ्यो ब्राह्मणेभ्यो नमः मङ्गलनीराजनकालः सुमुहूर्तमस्मिति भवन्तो ब्रह्मन्तो
ಬಾಹ್ಯ ಪರಿವಾರದ ಕಾರಣಕ್ಕೂ ಅದು ಕೆಲವು ಆ ಬಾಹ್ಯ ಪರಿವಾರಗಳು ನಮ್ಮ ದುಷ್ಟಶಕ್ತಿ ಆ ದುಷ್ಟಶಕ್ತಿ ಕೂಡ ನಮಕ್ಕೆ ಎಡ್ಡಾದ ಪರಿಣಾಮವಾಗುವುದು ಯಾಕಂದ್ರೆ ಬೆಳಿಸಹಾಯವಾದ ನಮಕ್ಕೆ ಇಟ್ಟದು ನಮಗೆ ಧೈರ್ಯನು ಶಕ್ತಿನಿ ಭಕ್ತಿನಿ ಅಂತಲೇ ಐಶ್ವರ್ಯನು ಪ್ರಪಂಚದ ಇದಾಗಿದೆ ಗಣಪತಿ ಆ ಗಣಪತಿ ನಮ್ಮ ದೈವಗಳು ಪೂಜೆ ಮಾಡ್ತಾರೆ ಆ ದೈವಗಳಲ್ಲಿ ಪೂಜೆ ಮಾಡಿದಾಗ ದೈವದ ನಮ್ಮ ಗುರು ಹಿರಿಯರು ದೈವ ದೇವರು ನಮ್ಮ ರಥದ 4 ಚಕ್ರದ ಲೆಕ್ಕದೆ ಆ ರಥದ ಚಕ್ರದ ಇಟ್ಟಿಂದ ಸರಿಯಾದ ಪೂರ್ಣ ಮಾತ್ರ ನಮ್ಮ ಜೀವನ ರಥ ತುಂಬುವುದಿದೆ ಎಲ್ಲವರ ಗುರು ಹಿರಿಯರನ್ನು ನಮಗೆ ಅನುಗ್ರಹಗಳು ದೈವ ದೇವರನ್ನು ಅನುಗ್ರಹಗಳು ಆ ದೈವ
ಇದಾಯಿತು ಅನ್ನಗ ನಮಗೆ ರಕ್ಷಣೆ ಬರೋದು ಕಾಪಾಡುವ ಕಡೆಗೆ ಅಂಜನೆ ಯಜ್ಞಶಕ್ತಿಗಳು ಕಾಪಾಡುವುದ ಇವೆರಡು ಉದಯ ಬಂದಾಗ ಯಜ್ಞಶಕ್ತಿಗಳು ನಮ್ಮನ್ನು ಕಾಪಾಡಬೇಕು. ನಮ್ಮ ಭಕ್ತಿಯಿಂದ ಶ್ರದ್ಧೆಲ್ಲ ಸಮಷ್ಟಿಯಾದ ಪೂಜೆ ಮಾಡ್ತಿದ್ದು ನಾವು ಆ ದೈವಗಳಿಗೆ ಮಾತ್ರ ಆವಾಹನೆ ಮಾಡ್ತೀವಿ, ಪೂಜೆ ಮಾಡ್ತಿಲ್ಲ ಗೊತ್ತಿನ ಆ ಪರ್ವನು ಆ ದೈವರ ಸಂತೋಷ ಸ್ವೀಕಾರ ಮಾಡ್ತಾಡು. ಇಟ್ಲಿ ಮಾತುಗಳ ಬರ್ಪಣಾಂಚಿನ ಅರಿಷ್ಟಗಳಿಗೆ ಮಾತ್ರ ನಿವಾರಣೆ ಮಾಡ್ತಾಡು, ಕಷ್ಟಗಳಿಗೆ ಮಾತ್ರ ನಿವಾರಣೆ ಮಾಡ್ಕೊಂಡು ಉತ್ತರೋತ್ತರ ಶ್ರೇಯಸ್ ಮಾಡ್ತಿದ್ದೆ. ನಿಖಿಲಿಗೆ ಧನ ಕನಕ ವಸ್ತು ವಾಹನ ದೇವರ ಅನುಗ್ರಹ ಮಾಡಿದ್ರೆ ಸಮಷ್ಟಿ ಮಾತ್ರ ನಿಖಿಲಿಗ ಯಜ್ಞ ಮಾಡ್ತಿದ್ದು ಮಾಡಿದ್ರೆ ಆ ನಮ್ಮ ದೇವರ ಪ್ರಾರ್ಥನಾ ಸಭಾಭವನದ ಕೆಲಸಗಳಂಜನೆ ನಿರ್ವಿಘ್ನದ ನಿರ್ವಿಘ್ನದ ಸಂಪೂರ್ಣ ಆವಡು ಅಂಜನೆ ಮಲ್ಪನಾಗ ಏಳುಗಳ ಕುಂದು ಕೊರತೆಗಳು ಬರಬಲ್ಲಿ ಆರೋಗ್ಯದ ಬರಬಲ್ಲಿ ಅಂಜನೆ ದೈಹಿಕವಾದ ಏಳುಗಳ ಒಂದು ಒಬ್ಬೇ ಒಂದು ರಥ ಒಂದು ಗಾಯ ಆವಡು ಅಂಜಂಡ ರೋಗಗಳು ಆವಡು ರೋಗದ ಬರಂದಿನ ಆ ದೇವರ ಅನುಗ್ರಹ ಮಾಡಿದ್ರೆ ಮಲ್ಪನಾಂತದ ಕೆಲಸವನ್ನು ರಕ್ಷಣೆ ಕೊಟ್ಟು ಕಾಪಾಡು ಮಾಡಿದ್ರೆ ಆ ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ಓಂ ಸಾಕ್ಷಾತ್ ಮಹೇಶ್ವರ ಗುರುರೇವ ಜಗತ್ತರಂ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಶ್ರೀ ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ.
ಹಾಲ್. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುಮೆ ದೇವ ಸರ್ವ ಕಾರ್ಯೇಶು ಸರ್ವದಾ. ಶ್ರೀ ವಿಘ್ನೇಶ್ವರ ಭಜನಾ ಮಂದಿರದ ಗರ್ಭಗುಡಿ ತೊಲೈ ವಿರಾಜಮಾನರಾದ ನಮನ ಮಾತೆರ್ನಲ ತನ್ನ ತೀಕ್ಷ್ಣ ಕನ್ನಡ ಅನುಗ್ರಹ ಕೊರೊಂದಿಪ್ಪುನಂಚಿತ್ನ ಸಿದ್ಧಿವಿನಾಯಕ ದೇವೇರ್ನ ಮನಸಾರೆ ನೆನೆತೊಂದು ಅವ್ರನ್ನ ಅನುಗ್ರಹನ ಬೇಡೊಂದು 2ನೇ ದಿನತ್ತ ಈ ಪ್ರತಿಷ್ಠೋತ್ಸವ ವಾರ್ಷಿಕೋತ್ಸವದ ಈ ಉತ್ಸವಗೂ ಸೇರಿದನಂಚಿತ್ನ ಮಾತ ಭಕ್ತ ಬಂಧುಲೆಗೆ ಆತ್ಮೀಯವಾಯಿನ ಸ್ವಾಗತ ಸುಸ್ವಾಗತನ ಕೊರೊಂದು ಈ ಪೊರ್ತುಗು ನಮ್ಮೊಟ್ಟುಗುಲ್ಲೇರೆ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರೇ ನಮ್ಮ ಈ ಒಂಜಿ ಕ್ಷೇತ್ರದ ಮಿತ್ತು ಬಾರಿ ಮಲ್ಲ ಅಭಿಮಾನ ಇಪ್ಪನಂಚಿತ್ನ ಮಲ್ಲ ಭಕ್ತರು ಆಯ್ನಂಚಿತ್ನ ಸನಾತನ ಸಂಸ್ಕೃತಿನ ಮಾತೆರ್ಲ ಪಾಲಿಸವುಡು ಪನ್ಪನ ಉದ್ದೇಶಡು ಒಂದು ರೀತಿದ ಸಂಚಲನ ಮಲ್ತೊಂದಿಪ್ಪನಂಚಿತ್ನ ನಮ್ಮ ಪ್ರೀತಿದ ಶಾಸಕರಾಯ್ನ ಶ್ರೀಯುತ ಹರೀಶ್ ಪುಂಜ ಈ ಮೇರೆ ಬೊಲ್ಪುಗು ಆಗಮಿಸವಡಿತಂಡು ಆರೆ ಈ ಪೊರ್ತುಡು ಬರ್ತದೆ ನಮ್ಮ ನೂತನ ಉಪಕಟ್ಟಡದ ಉದ್ಘಾಟನೆ ಮಲ್ತೊಂದುಲ್ಲೇರಿದ ಪಂಡ ಅವು ನಮ್ಮ ಭಾಗ್ಯ ತನ್ನ ಶಾಸಕರ ನಿಧಿಡ್ದು ಮಲ್ಲ ಮಟ್ಟದ ಸಹಕಾರ ಕೊರದು ಇನಿ ಆರ್ನ ಅಮೃತ ಅಸ್ತೋಡು ನಮ್ಮ ಉಪಕಟ್ಟಡ ಉದ್ಘಾಟನೆ ಮಲ್ತೊಂದುಲ್ಲೇರಿದ ಪಂಡ ನಮ್ಮ ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪಂಪಿಲಕನೆ ನಮ್ಮ ಭಜನಾ ಮಂದಿರಗೆ ನಮ್ಮ ಅರಿಶಣ್ಣೆ ಬಾರಿ ಮಲ್ಲ ಕೊಡುಗೆನು ಕೊಡ್ತೀರಿ. ಚುನಾವಣಾ ನೀತಿ ಸಂಹಿತೆ ಇತ್ತಿನೆಡ್ದ ಅವರ ಆರೆಗೆ ನಮ್ಮ ಚಾವಡಿಡು ಆರೆನು ತೂವರೆ ಆಪುಜಿ ಅಂಚೆ ಇತ್ತಿನೆಡ್ದ ಅವರ ಮಾತ ಭಕ್ತ ಬಂದುಲೈತೆ ಉಪಕಟ್ಟಡದ ಉದ್ಘಾಟನೆಗೆ ದೈದೀದು ಉಪಕಟ್ಟಡದಲ್ಪ ಸೇರೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲುನು ಆಸ್ವಾದಿಸವರೆ ಬೊಕ್ಕ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಭಾಗವಹಿಸವರೆ ನಮ್ಮೊಟ್ಟುಗುಲ್ಲೇರೆ ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬೆಳ್ತಂಗಡಿ ನೆತ್ತ ಅಧ್ಯಕ್ಷರಾಯಿನ ಶ್ರೀಯುತ ಸಂಪತ್ ಬಿ ಸುವರ್ಣ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ನೆತ್ತ ಜಿಲ್ಲಾ ಕಾರ್ಯದರ್ಶಿಲಾಯಿನ ಶ್ರೀಯುತ ನವೀನ್ ನೆರಿಯಾ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಲೇಸಿಡ್ ಪಾಲು ಪಡೆಯರೊಲ್ಲೆರೆ ಶ್ರೀಯುತ ವಜ್ರಕುಮಾರ್ ಅಂತರ JCI ಮಡಂತ್ಯಾರ್ ನೆತ್ತ ಅಧ್ಯಕ್ಷರಾಯಿನ ಶ್ರೀಯುತ JC ವಿಕೇಶ್ ಮಾನ್ಯ ಅಂಚನೆ ಪ್ರಗತಿಪರ ಕೃಷಿಕರು ಪ್ರಶಸ್ತಿ ವಿಜೇತರಾಯಿನ ಶ್ರೀಯುತ ಶ್ರೀಧರಗೌಡ ಪೊಸಂದೋಡಿ ನಿವೃತ್ತ ಅಧ್ಯಾಪಕರಾಯಿನ ಶ್ರೀಯುತ ಜಯಾನಂದ ರೈ ಹೊಸಮಾರು ಅಂಚನೆ ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೆ ಸೇರುವಲ್ಲೇರೆ ಶ್ರೀಯುತ ಚಂದ್ರಕಾಂತ್ ಮಚ್ಚಿನ ಅಂಚನೆ ನಮ್ಮ ಊರ್ದಾರೆ ಈ ಒಂಜಿ ಭಜನಾ ಮಂದಿರದ ಪೋಷಕರ ಬಂಡಲ ತಪ್ಪಿಜಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮೂರುಗೋಳಿನೆತ್ತ ನಿರ್ದೇಶಕರಾಯಿನ ಶ್ರೀಯುತ ಪ್ರಸನ್ನಗೌಡ ಬೋಲ್ದಡ್ಕ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಸೇರುವಲ್ಲೇರೆ ಗ್ರಾಮ ಪಂಚಾಯತ್ ಬಾರಿಯನೆತ್ತ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀಮತಿ ಉಷಾ ಶರತ್ ಅಂಚನೆ ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೆ ಸೇರುವಲ್ಲೇರೆ ಶ್ರೀ ಕ್ಷೇತ್ರ ಕೊರಿಂಜದ ಆಡಳಿತ ಮುಕ್ತೇಸರಾಯಿನ ಶ್ರೀಯುತ ಯೋಗೀಶ್ ಪೂಜಾರಿ ಪುತ್ತಿಲ ಸಹಕಾರಿ ಧುರೀಣರಾಯಿನ ಶ್ರೀಯುತ ಜಯರಾಜ್ ಹೆಗ್ಡೆ ಪುತ್ತಿಲ ಅಂಚನೆ ಒಂಜಾತ ಬಿನ್ನೆರೆ ನಮ್ಮೊಟ್ಟಿಗೆ ಇನ್ನಿತ ಈ ಕಾರ್ಯಕ್ರಮದ ಪಾಲು ಪಡೆಯವರೆಲ್ಲರೂ ಸೇರಿದನಂಚಿತ್ನ ಮಾತ ಭಕ್ತ ಬಂಧುಲು ಈ ಪೂರ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಪಂಡದ ವಿನಂತಿ ಮಲ್ತೊಂದು ಇತ್ತೆ ನಮ್ಮ ಉಪಕಟ್ಟಡದ ಉದ್ಘಾಟನೆ ಅವರುಂಡು ಮಾತ ಭಕ್ತ ಬಂಧುಲು ಉಪಕಟ್ಟಡದ ಅಡೆ ಬತ್ತದ ಸೇರೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಹಾಲ್
ಪ್ರಸಿದ್ಧ ಸ್ಪೈಕ್ಲು. ಹಲೋ ಪ್ರೀತಿದ ಭಕ್ತ ಬಂಧುಲೆ, ಯಥೋ ಸಮಯಡ್ದಿಂಚಿ ನಮ್ಮ ಕಾತೊಂದಿತ್ತಿನಂಚಿತ್ನ ನಮ್ಮ ಸಂಕಲ್ಪ ಮಲ್ತಿನಂಚಿತ್ನ ನಮ್ಮ ಕನ ಕಟ್ಟೊಂದಿತ್ತಿನಂಚಿತ್ನ ಭಾರಿ ಮಲ್ಲ ಕೆಲಸ ಇನಿ ಆತಂಡೆ. ನಮ್ಮ ಭಜನಾ ಮಂದಿರಗೆ ವಾಸ್ತು ರೂಪಡು ಒಂಜಿ ಉಪಕಟ್ಟಡ ಆವಡು ಪನ್ಪುನ ಒಂಜಿ ಚಿಂತನೆ ಪುನಗ ಐಕ ಪೂರಕವಾದ ನಮಕ್ ಮಲ್ಲ ಬೆರಿಸಾಯ ಕೊರ್ನಂಚಿತ್ನ ನಮ್ಮ ಶಾಸಕರು ಶ್ರೀಯುತ ಹರೀಶ್ ಪುಂಜ ಆರು ಬತ್ತದು ಆರ್ನ ಅಮೃತ ಹಸ್ತೋಡು ನಮ್ಮ ಉಪಕಟ್ಟಡ ಇನ್ನಿತ್ತೆ ಈ ಪೊರ್ತುದ ಅಮೃತ ಗಳಿಗೆಡು ಉದ್ಘಾಟನೆ ಆತಂಡ ಪಂಡ ಅವು ಭಾರಿ ಮಲ್ಲ ಹೆಮ್ಮೆ. ಚುನಾವಣಾ ನೀತಿ ಸಂಹಿತೆ ಇತ್ತು ನಡೆದವರ ಆರೆಗೆ ನಮ್ಮ ಒಟ್ಟಿಗೂ ಸಭಾ ವೇದಿಕೆಡು ಪಾಲು ಪಡೆಯರ ಆಪುಜಿ ಪಂಪಿನ ಕಾರಣೋಡು ಆರೇನ ನಮ್ಮ ಮಾತಿರ್ಲ ಜೋರಾಯಿನ ತಾಟಿ ಕೊಟ್ಟದು ತಾಟಿ ಬೊಟ್ಟದು ಆರೇನ ಮುಲ್ಪಡ್ದು ನಮ್ಮ ಬೀಳ್ಕೊಡೋಡು ಪಂಡದು ಮಾತಿರಡಲ ವಿನಂತಿ ಮಲ್ತೊಂದುಲೆ ಹೊರ ಜೋರಾಯಿನ ತಾಟಿ ಬೊಟ್ಟದು ಆರೆಗೆ ನಮ್ಮ ಗೌರವನು ಸಂದಾಯಿತ ಮಲ್ಪಡು. ಹಲೋ ಸೇರ್ತಿನಂಚಿತ್ನ ಮಾತ ಭಕ್ತ ಬಂಧುಲೆಗೆ ಕುಡೋರ ಆತ್ಮೀಯವಾಯಿನಂಚಿತ್ನ ಪ್ರಣಾಮನ ಪನ್ನೊಂದು ಮಾತೆರೆಗ್ಲ ಪ್ರೀತಿದ ಸ್ವಾಗತನ ಕೊರೊಂದು ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪರೆ ಮಾತಿರ್ಲ ದೈದಿದು ವೇದಿಕೆದ ದುಂಬು ಬತ್ತದ ಕುಲ್ಲೋಡು ಪಟ್ಟ ಅಂಚನೆ ಬೆಂಗಳೂರದ ನಮ್ಮ ಊರ್ದ ಜವನೆ ಇನ್ನೇ ಬೆಂಗಳೂರು ಎಚ್.ಎಲ್ ಸೇವೆ ಮಲ್ತೊಂದಿಪ್ಪು ನಂಚಿತ್ನ ಶ್ರೀಯುತ ಗಣೇಶ್ ಅವರು ಸೇರವಲ್ಲರೆ ಐತ ಒಟ್ಟಿಗೂ ನಮ್ಮ ಊರ್ದಾರಾಯಣ ಈ ಊರ್ದ ಮಾತ ಬಂಧುಲೇನ ಒಂದು ಗೌರವನ ಪಡೆಯುವ ನಂಚಿತ್ನ ಶ್ರೀಯುತ ವಜ್ರಕುಮಾರ್ ಅಂತರ ಆರ್ಲ ನಮ್ಮೊಟ್ಟುಗಲ್ಲರೆ ಅಂಚನೆ JCI ಮಡಂತ್ಯಾರದ ಒಂದು ಅಧ್ಯಕ್ಷ ಆದ ಮಡಂತ್ಯಾರು ಪರಿಸರ ಮಾತ್ರ ಅತ್ತಿ ಇನ್ನು ತಾಲೂಕು ಜಿಲ್ಲಾ ಮಟ್ಟಡೆ ಒಂದು ಎಡ್ಡೆ ಪುಗರ್ತೆನ ಪಡೆಯುವ ನಂಚಿತ್ನ ನಮ್ಮ ಊರ್ದ ಬಿನ್ನೆ ಶ್ರೀಯುತ JC ವಿಕೇಶ್ ಮಾನ್ಯ ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳರೆ ಅಂಚನೆ ಪ್ರಶಸ್ತಿ ವಿಜೇತರು ಪ್ರಗತಿಪರ ಕೃಷಿಕರಾಯನ ಶ್ರೀಯುತ ಶ್ರೀಧರ್ ಗೌಡ ಪಸಂದೋಡಿ ಆರ್ಲ ಆಗಮಿಸದರೆ ಐತ ಒಟ್ಟಿಗೂ ನಮ್ಮ ಊರ್ದಾರೆ ಆಯ್ನ ನಿವೃತ್ತ ಅಧ್ಯಾಪಕರಾದ ಈ ಕ್ಷೇತ್ರಗೂ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊರೊಂದಿಪ್ಪು ನಂಚಿತ್ನ ಶ್ರೀಯುತ ಜಯಾನಂದರೈ ಹೊಸಮಾರು ಆರು ನಮ್ಮೊಟ್ಟಿಗೆ ಉಳ್ಳರೆ ಮುಗುಲು ಮಾತಿರಲ್ಲ ನಮ್ಮ ಸಮಿತಿದ ಪದಾಧಿಕಾರಿ ಅಧ್ಯಕ್ಷರನಕಲು ಪದಾಧಿಕಾರಿಗೆ ವೇದಿಕೆಗೆ ಲೆತೊಂದು ಬರಡು ಕುಲ್ಲೊಂದು ಇತ್ತಿನಕಲು ಜೊರಾದ ತಾಟಿನ ಕೊರದು ಆಕಲಿಗೆ ಗೌರವದ ವೇದಿಕೆಗೆ ಸ್ವಾಗತನ ಕೊರಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ ಇನ್ನಿತ್ತ ಈ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಇನಿ ಬೊಲ್ಪದ ಉದ್ಘಾಟನಾ ಕಾರ್ಯಕ್ರಮಡು ಪಾಲು ಪಡೆಯರ ಇತ್ತಿನಂಚಿತ್ನ ನಮ್ಮ ಈ ಸಂಘದ ಆಧಾರ ಸ್ತಂಭ ನಮ್ಮ ಈ ಸಮಿತಿದ ಆಧಾರ ಸ್ತಂಭ ಆಯ್ನ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮುರುಗೋಳಿನತ್ತ ನಿರ್ದೇಶಕರಾದ ನಮ್ಮ ಶಕ್ತಿ ಆಯ್ನಂಚಿತ್ನ ಶ್ರೀಯುತ ಪ್ರಸನ್ನಗೌಡ ಬೋಲ್ದಡ್ಕ ಆರ್ಲ
ನಮ್ಮೊಟ್ಟಿಗೆ ಬರ್ತದೆ ಸೇರೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ದಯದೀದ್ ಗಣ್ಯ ಅತಿಥಿಲೇನು ವೇದಿಕೆಗೆ ಸಮಿತಿ ದಾಖಲೆಲ್ಲ ತಂದು ಬರಡು. ಮಹಿಳಾ ಸಮಿತಿದ ಅಧ್ಯಕ್ಷರಲ ವೇದಿಕೆಗೆ ದಯದೀದ್ ಬರಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ನಮ್ಮ ಒಟ್ಟಿಗೂ ಪ್ರಖ್ಯಾತ ಉದ್ಯಮಿಲಾಯನ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಬರೋಡ ಇಮೆರ್ಲ ಬತ್ತದ ಸೇರವಲ್ಲೆರೆ. ಅಂಜನೆ ಶ್ರೀರಾಮ ಪ್ರೌಢಶಾಲೆ ಉಪ್ಪಿನಂಗಡಿ ನೆತ್ತ ಶ್ರೀಯುತ ಅಧ್ಯಕ್ಷರಾಯಿನ ಶ್ರೀಯುತ ಸುನಿಲ್ ಅನಾವು ಆರ್ಲ ಆಗಮಿಸ ಒಂದುಲ್ಲೆರೆ. ಅಂಜನೆ ಲೋಕೋಪಯೋಗಿ ಇಲಾಖೆ ಕರ್ನಾಟಕ ನೆತ್ತ ಇಂಜಿನಿಯರ್ ಆಯ್ನ ಶ್ರೀಯುತ ಪ್ರಸನ್ನ ದರ್ಬೆ. ಅಂಜನೆ ಮಡಂತ್ಯಾರ್ದ ಪ್ರಖ್ಯಾತ ಉದ್ಯಮಿಲಾಯನ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಮುಡಾಯೂರು ಇಮೆರ್ಲ ಆಗಮಿಸವರವಲ್ಲೆರೆ. ಅಂಚನೆ ಗ್ರಾಮ ಪಂಚಾಯತ್ ಮಚ್ಚಿನ ನೆತ್ತ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಯುತ ಚಂದ್ರಕಾಂತ್ ಮಚ್ಚಿನ. ಅಂಚನೆ ಬಾರಿಯ ಗ್ರಾಮ ಆಡಳಿತಾಧಿಕಾರಿಯಾನ ಶ್ರೀಮತಿ ಸಾಕಮ್ಮ. ಗ್ರಾಮ ಪಂಚಾಯತ್ ಬಾರಿಯ ನೆತ್ತ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಮತಿ ಉಷಾ ಶರತ್. ಅಂಚನೆ ಗ್ರಾಮ ಪಂಚಾಯತ್ ಸದಸ್ಯರು ನಮ್ಮ ಈ ಕಾರ್ಯಕ್ರಮದ ಪ್ರಧಾನ ಸಂಚಾಲಕರಾಯನ ಶ್ರೀಯುತ ಕಮಲಾಕ್ಷ ಗೌಡ ಕರ್ಪಾಡಿ ಆರ್ಲ ವೇದಿಕೆಗೆ ಬರ್ತದೆ ಈ ಕಾರ್ಯಕ್ರಮ ನಡಪುಡ್ರೆ ಸಹಕರಿಸೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಪ್ರೀತಿದ ಬಂದುಲೆ ಬಿನ್ನೆರೇನು ಚಾವಡಿಡು ಕುಲ್ಲಾದ ಅಕ್ಲಿನ ಕಾಪವನ ಸರಿಯತ್ತೆ ಏರ್ ಮಾತ ದೂರೋಡು ಉಂತೊಂದು ತೂವೊಂದುಲಾರ ಆ ಖಾಲಿಯಾಯಿನ ಕುರ್ಚಿಡು ನಿಖಲ್ ಮಾತ ಕುಲ್ಲೇರಿಂದಾಂಡ ಬತ್ತನಂಚಿತ್ನ ಬಿನ್ನೆರೆ ಒಂಜಾತ್ ಪೊರ್ಲುದ ರಡ್ಡು ಉಪದೇಶ ಪಾತೆರ ಪಂಡಂದಾಂಡ ನಮಕ್ಕಲ ಖುಷಿ ನಮ್ಮ ಈ ಕಾರ್ಯಕ್ರಮ ಮಲ್ತನೆಕ್ಕಲ ಸಾರ್ಥಕ ಪನ್ಪುನ ನೆಲೆಟ್ಟು ದಯದೀದ್ ಏರು ಮಾತ ಅಲ್ಪ ಉಂತೊಂದುಲಾರ ದಯದೀದ್ ವೇದಿಕೆದ ದುಂಬುಡಿಪುನಂಚಿತ್ನ ಖಾಲಿ ಆಸನಡು ಆಸನರಾವುಡು ಈ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪರೆ ಗರ್ಭಗುಡಿ ತಿನಂಚಿತ್ನ ಸಿದ್ಧಿವಿನಾಯಕ ದೇವರನ ಅನುಗ್ರಹನ ದೆತೊಂದು ಪ್ರಾರಂಭ ಮಲ್ಪರೆ ನಮ್ಮ ತಯಾರಾತ ವೇದಿಕೆ ಇಡಿತಿನ ಚಾವಡಿದ ಮಾತ ಬಿನ್ನೆರೆಲ್ಲ ನಿಕ್ಲಿನ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಪ್ರಥಮವಾದ ಈ ಕಾರ್ಯಕ್ರಮ ಪ್ರಾರ್ಥನೆ ಮುಖಾಂತರ ದೇವರನ್ನ ಸ್ತುತಿ ಮಲ್ತೊಂದು ಪ್ರಾರಂಭ ಮಲ್ತೊಂದುಲ್ಲ ನಿನ್ನೆ ಪುಷ್ಯ ಪ್ರಸನ್ನ ಗೌಡ ಇಮರ ಪ್ರಾರ್ಥನೆ ಮುಖಾಂತರ ಈ ಕಾರ್ಯಕ್ರಮ ನಿತ್ಯ ದೇವರನ್ನ ಸ್ತುತಿ ಮುಖಾಂತರ ಪ್ರಾರಂಭ ಮಲ್ಪರೆವಲ್ಲೇರಿ ದಯದೀದ್ ಮಾತಿರ್ಲ ಲಕ್ಕುದುಂತುದು ಗೌರವಿಸೋಡು ಪಂಡದು ವಿನಂತಿ ಮಲ್ಪೆ. ಜಯ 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 ಶ್ರೀ ಗಣೇಶ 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 ಪಾರ್ವತಿ ಪುತ್ರ ಜಯ ಶ್ರೀ ಗಣೇಶ ಪಶುಪತಿ ತನಯ ಜಯ ಶ್ರೀ ಗಣೇಶ ಪಾರ್ವತಿ ಪುತ್ರ
जय श्री गणेश पशुपति तनया जय श्री गणेश जय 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 श्री गणेश मूषिका वाहना जय श्री गणेश मोदका प्रियने जय श्री गणेश मूषिका वाहना जय श्री गणेश मोदका प्रियने जय श्री गणेश जय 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 श्री गणेश जय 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 श्री गणेश जय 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 श्री गणेश ಬಾರಿ ಪೊರ್ಲುಡು ದೇವರನ ಸ್ತುತಿನ ಪಂಡೊಂದು ದೇವರಡ ಅನುಗ್ರಹ ನಟೊಂದಿಪ್ಪನ ಈ ಪೊರ್ತುಡು ಈ ಕಾರ್ಯಕ್ರಮ ಮಲ್ಪೆರೆ ಮಾತೆರಡಲ ಅನುಮತಿನ ದೆತೊಂದು ಕಾರ್ಯಕ್ರಮ ಪ್ರಾರಂಭದ ದುಂಬುಗು ಬತ್ತನಂಚಿತ್ನ ಬಿನ್ನೆರೆನೆ ಎದ್ಕೊಂಡ್ರೆ ಬರ್ರೆಲೆರೆ ರಕ್ಷಿತಾ ಮೇರೆ ದಯದಿದೆ ಆರೆ ಬತ್ತನಂಚಿತ್ನ ಮಾತ ಬಿನ್ನೆರೆನೆ ನಮ್ಮ ಮಾತೆರೆಲ್ಲ ಸ್ವಾಗತಿಸಾವುಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಓಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ಶ್ರೀ ವಿಘ್ನೇಶ್ವರ ಭಜನಾ ಮಂದಿರ ಹೇರಾಜೆ, ಶ್ರೀ ವಿಘ್ನೇಶ್ವರ ಭಜನ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಹೇರಾಜೆ ಇದರ 21ನೇ ವರ್ಷದ ಪ್ರತಿಷ್ಠೋತ್ಸವ ಮತ್ತು ವಾರ್ಷಿಕ ಹಾಗೂ ನೂತನ ಉಪಕಟ್ಟಡದ ಉದ್ಘಾಟನೆ ಮತ್ತು ಸಭಾಭವನದ ಶಂಕುಸ್ಥಾಪನೆ ಈ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಸಭಾಧ್ಯಕ್ಷತೆ ಸ್ಥಾನವನ್ನು ವಹಿಸಿರುವ ಶ್ರೀ ರಘು ಶೆಟ್ಟಿ ಕುಮೇರ್ಲಡ್ಡ ಅಧ್ಯಕ್ಷರು, ವಿಘ್ನೇಶ್ವರ ಭಜನಾ ಮಂಡಳ ಸೇವಾ ಪ್ರತಿಷ್ಠಾನ ಹೇರಾಜೆ ಇವರಿಗೆ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೆಯೇ ಧಾರ್ಮಿಕ ಭಾಷಣ ಶ್ರೀ ನವೀನ್ ನೆರಿಯ, ಜಿಲ್ಲಾ ಕಾರ್ಯದರ್ಶಿ ವಿಶ್ವ ಹಿಂದೂ ಪರಿಷತ್ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮುಖ್ಯ ಅತಿಥಿಯಾಗಿ ಶ್ರೀ ಸಂಪತ್ ಬಿ ಸುವರ್ಣ ಅಧ್ಯಕ್ಷರು, ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬೆಳ್ತಂಗಡಿ ಇವರಿಗೂ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೆಯೇ ಶ್ರೀ ವಜ್ರಕುಮಾರ್ ಅಂತರ ಇವರಿಗೂ ಕೂಡ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಶ್ರೀ ಜೆ.ಸಿ. ವಿಕೇಶ್ ಮಾನ್ಯ ಅಧ್ಯಕ್ಷರು, JCI ಮಡಂತ್ಯಾರು ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಎಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಶ್ರೀ ಶ್ರೀಧರ ಗೌಡ ಪೊಸಂದೋಡಿ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ ವಿಜೇತ ಪ್ರಗತಿಪರ ಕೃಷಿಕರು ಇವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಶ್ರೀ ಜಯಾನಂದ ರೈ ಹೊಸಮಾರು ನಿವೃತ್ತ ಅಧ್ಯಾಪಕರು ಇವರಿಗೂ ಕೂಡ ಎಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೆಯೇ ಈ ವೇದಿಕೆಯಲ್ಲಿ ಆಸೀನರಾಗಿರುವಂಥ ಶ್ರೀ ಪ್ರಸನ್ನ ಗೌಡ ಬೋಲ್ದಡ್ಕ ನಿರ್ದೇಶಕರು, ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮೂರುಗೋಳಿ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇನ್ನು ಶ್ರೀ ಕಮಲಾಕ್ಷ ಗೌಡ ಕರ್ಪಾಡಿ ಸದಸ್ಯರು, ಗ್ರಾಮ ಪಂಚಾಯತ್ ಬಾರ್ಯ ಇವರಿಗೂ ಕೂಡ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೆಯೇ ಮಹಿಳಾ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಜಯಂತಿ ಕರ್ಪಾಡಿ ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಭಾಷಣವನ್ನು ಹೇಳುತ್ತಾ ಇಲ್ಲಿಗೆ ನನ್ನ ಸ್ವಾಗತ ಭಾಷಣವನ್ನು ಮುಗಿಸ್ತಾ ಇದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದ. ನಿಮ್ಮೆಲ್ಲರನ್ನ ಬಹಳ ಪ್ರೀತಿ ಇಟ್ಟು ಸ್ವಾಗತಿಸಿದಂಥ ಶ್ರೀಮತಿ ರಕ್ಷಿತಾ ರುಕೇಶ್ ಇವರಿಗೂ ಸ್ವಾಗತ. ಪ್ರೀತಿದ ಬಂಧುಲೆ, ಸಭಾ ಕಾರ್ಯಕ್ರಮ ಪನ್ನ ತಕ್ಷಣ ಒಂಜಾತೆ ವಿಚಾರಧಾರೆಲು ಈ ಕ್ಷೇತ್ರದ ಬಗ್ಗೆ ಒಂಜಾತೆ ಪಟನೋಡು ಪನ್ಪನ ಉದ್ದೇಶಡು ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಮುಖೇನ ನಮ್ಮ ಸಂಸ್ಕೃತಿ, ನಮ್ಮ ಸನಾತನ ಸಂಸ್ಕೃತಿ, ನಮ್ಮ ಧರ್ಮದ ಬಗ್ಗೆ ಒಂಜಾತೆ ಚಿಂತನೆಲು ನಮ್ಮಡ ಮೂಡೋಡು. ಆ ಮುಖೇನ ಈ ಉತ್ಸವ, ಈ ಪ್ರತಿಷ್ಠೋತ್ಸವ ವಾರ್ಷಿಕೋತ್ಸವ ಒಂಜಿ ಪೊರ್ಲು ರೀತಿಡ್ ಆತನ ಪನ್ಪನ ಒಂಜಿ ಕಾರಣಗೂ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆಯೋಜನೆ ಮಲ್ತ. ಪ್ರಾಸ್ತಾವಿಕವಾದ ನಮ್ಮ ಒಂಜಿ ರಡ್ಡ ಪಾತೆರ ಪಂಡಿಜಿಂದ ಬಂತನಂಚಿತ್ನ ಭಿನ್ನೆರೆಗ್ಲ ಒಂಜಾತ ವಿಚಾರ ತಿಕ್ಕಂದ್ರೆ ಪೋವು ಅದಿಟ್ಟಿಡ್ 21 ವರ್ಷದ್ದು ದುಂಬು ಪ್ರಾರಂಭ ಆಯ್ನಂಚಿತ್ನ ಒಂಜಿ ಚಿಂತನೆ ಪುತ್ತಿಲ ಗ್ರಾಮಡ್ ಆರಾಧನಾ ಕ್ಷೇತ್ರ ಇಜ್ಜಿ ಪನ್ಪುನ ಒಂಜಿ ಚಿಂತನೆಗೆ
ಇನ್ನೇ 21 ವರ್ಷದ ಬೊಕ್ಕ ಮುಲ್ಪ ಈತ ಪೊರ್ಲುಡು ಒಂಜಿ ಬ್ರಹ್ಮ ಕಲಶಗ್ಲ ಕಮ್ಮಿ ಇಜ್ಜಿ ಪನ್ಪನ ರೀತಿಡ್ ಆಯೋಜನೆ ಆತನಂಚಿತ್ನ ಈ ಉತ್ಸವ ವಿಘ್ನೇಶ್ವರ ಭಜನಾ ಮಂದಿರಡ್ ಇನಿ 100 ಸಂಖ್ಯೆದ ಸ್ವಯಂ ಸೇವಕರುಲ್ಲೆರೆ ಸಾವಿರಾರು ಸಂಖ್ಯೆದ ಭಕ್ತಾದಿಲುಲ್ಲೆರೆ ಐತ್ ತಕ್ಕ ನಮ್ಮ ದೇವೇರ್ನ ಅನುಗ್ರಹ ಪ್ರತಿವರ್ಯಾಗ ತಿಕ್ಕದನ್ನ ಪಂಪುನ ಖಾಲಿ 200 ರೂಪಾಯಿದ ಭಜನಾ ಸೇವೆ ಮಲ್ತದ ಮನಸ್ಸಿಡ್ ನೆನೆತ್ತಿನಂಚಿತ್ನ ಒವೇ ಕಾರ್ಯ ಇಷ್ಟಾರ್ಥ ಸಿದ್ಧಿ ಕೊರ್ಪನಂಚಿತ್ನ ಸಿದ್ಧಿವಿನಾಯಕ ದೇವರ ನೆಲೆಯಾತೆರೆ ಐಕ್ ಸಾಕ್ಷಿ ಇನಿತ್ತ ಈ ಕಜ್ಜ ಕೇವಲ ಒಂಜಿ ಕಟ್ಟಡ ಮಲ್ಪಡು ನಾಂಡ ನಮ್ಮ ಊರೂರು ತಿರುಗದು ಒಂಜಾತ್ ಮಲ್ಲ ಮಲ್ಲ ದಾನಿಲೇನು ಪತ್ತದು ಕಟ್ಟಡ ಮಲ್ಪಡಾಪುಂಡು ಆಂಡ ಇನಿತ್ತ ಈ ಉದ್ಘಾಟನೆ ಆಯ್ನಂಚಿತ್ನ ಈ ಒಂಜಿ ಉಪ ಕಟ್ಟಡ ಈ ಭಜನಾ ಕೇಂದ್ರಡು ನಗರ ಭಜನೆ ಅವತ್ತಂದೆ ವಾರ ವಾರ ಆಪನಂಚಿತ್ನ ಭಜನಾ ಸೇವೆಡು ಶೇಖರಣೆ ಆಯ್ನ ಒಂಜಾತ್ ದುಡ್ಡುಡು ನಿರ್ಮಾಣ ಆಯ್ನಂಚಿತ್ನ ಕಟ್ಟಡ ಇಂದು ನಮಕ್ ಪಂಡ್ರೆ ಹೆಮ್ಮೆ ಆಪುಂಡು ದಯದ ಪಂಡ ಈತೊಂಜಿ ಪೊರ್ಲುದ ಭಜನಾ ಮಂದಿರ ಈತ ಪೊರ್ಲುಡು ಆವಡ್ದಾಂಡ ಈ ಊರುದಕಲ್ನ ನಿರಂತರವಾಯಿನ ಶ್ರಮ ನೆತ್ತ ಪಿರಾವುಡುಂಡು ಇನಿ ಮೈಕಡ ಪಾತೆರ್ನಕಲ್ ನಮ್ಮ ಒಂಜಿ 2-3 ದಿನ ಬತ್ತದ ಮೂಲ ಪಾತೆರ್ದು ಈ ಉತ್ಸವದ ಬಗ್ಗೆ ಒಂಜಾತ ಬಣ್ಣದ ಪೋವ ಆಂಡ ತಿಂಗಳು ಕಟ್ಲೆ ಈ ಕ್ಷೇತ್ರಡು ಬೆಂದನಂಚಿತ್ನ ಆ ಒಂಜಾತ ಜನಕ್ಕಲು ಇನಿ ಮುಲ್ಪ ಜೋಕುಲಾದ ಬೆಂತಜೇರೆ ಮುಲ್ತ ಭಕ್ತರಾದ ಬೆಂತೆರೆ ಜವನೇರೆ ಜವಂದಿಯರ್ಲು ಈ ಒಂಜಿ ಕ್ಷೇತ್ರಡು ಮಲ್ತನಂಚಿತ್ನ ಸೇವೆ ಪ್ರಾಯದಕಲ್ಲ ಮೂಲ ಮಲ್ತನಂಚಿತ್ನ ಸೇವೆ ಅವು ಶ್ರೀ ವಿಘ್ನೇಶ್ವರ ದೇವರಿಗೆ ಮಾತ್ರ ಗೊತ್ತು ಆಂಡ ಮುಲ್ಪ ಈ ಭಕ್ತಾದಿಲೇನ ಒಂಜಿ ಮನಸ್ಸಿಡದಾದನ್ನು ಪಂಡ ಯಾನೊಂಜಿ ಮಲ್ಲ ಜನಾವೋಡು ಮೂಲು ರೈಸೋಡು ಆ ದಿಷ್ಟಿಡ್ ಮುಲ್ಪ ಬೆನೊಂದಿಜ್ಜೇರು ಕೇವಲ ದೇವರನ ಅನುಗ್ರಹ ತಿಕ್ಕೊಡು ಪನ್ಪನ ದೃಷ್ಟಿಡ್ ಮೂಲು ಬೆಂದೊಂದಿಪ್ಪಿನ ಐಕ್ ಸಾಕ್ಷಿ ಈ ದೇವರನ ಅನುಗ್ರಹ ಇನಿ ನಡತನ ಚಂಡಿಕಾ ಯಾಗದ ಆ ಒಂಜಿ ಪುಣ್ಯ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ನಡತದ ಈ ಕ್ಷೇತ್ರದ ಪ್ರಪ್ರಥಮವಾದ ನಡತನಂಚಿತ್ನ ಈ ಯಾಗಡದವರ ಖಂಡಿತ ದುಂಬುಗು ಈ ಕ್ಷೇತ್ರದ ಜನಕ್ಕಲು ನಮ್ಮೊಂದು ಬತ್ತನ ಮಾತ ಭಕ್ತಾದಿಲಿಗೆ ಖಂಡಿತ ಎಡ್ಡೆ ರೀತಿಯ ಅನುಗ್ರಹ ತಿಕ್ಕುಡು ಪನ್ಪನ ವಿಶ್ವಾಸಡು ನನ್ನ ದುಂಬುದ ಹೆಜ್ಜೆನ ದೀವರೆ ನಮಕ್ ಸಾಕಾರ ಆತಂಡು ಆ ದೇವರನ ಅನುಗ್ರಹ ಮಾತೆರೆಗ್ಲ ತಿಕ್ಕಡು ಪನ್ಪನ ದೃಷ್ಟಿಡ್ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ಅಂಚನೆ ಬತ್ತನಂಚಿತ್ನ ಮಾತೆರೆಲ್ಲ ಕುಡೋರ ಸ್ವಾಗತನ ಕೊರೊಂದು ವೇದಿಕೆಡಿತಿನಂಚಿತ್ನ ಭಿನ್ನರಿನ ನಮ್ಮ ಕ್ಷೇತ್ರದ ಪರವಾದ ಗೌರವಿಸೋಡು ಪನ್ಪನ ದೃಷ್ಟಿಡ್ ಈ ಒಂಜಿ ಕಾರ್ಯಕ್ರಮ ದಿಯೊಂದ ನಮ್ಮ ಇನಿತ್ತ ಸುರುವತ್ತಾದ ಈ ಒಂಜಿ ಕಾರ್ಯಕ್ರಮದ ಧರ್ಮ ಚಾವಡಿಡ್ ಒಂಜಿ ಧಾರ್ಮಿಕ ರಂಗಡು ಬಾರಿ ಮಲ್ಲ ಪುಗರ್ತಿನ ಪಡೆಯಿನಂಚಿತ್ನ ಸನಾತನ ಸಂಸ್ಕೃತಿ ಒರಿಯೋಡು ಹಿಂದೂ ಧರ್ಮ ಒರಿಯೋಡು ಪಂಡದ ಬಾರಿ ತರ ಹಾಲು ಮಲ್ತದ ಐತ ಪಿರೌಡೆ ಬೆನ್ಪುನಂಚಿತ್ನ ವಿಶ್ವ ಹಿಂದೂ ಪರಿಷತ್ ನೆತ್ತ ಜಿಲ್ಲಾ ಕಾರ್ಯದರ್ಶಿಲಾಯ್ನ ಶ್ರೀಯುತ ನವೀನ್ ನೆರಿಯ ದೂರದಾರು ನೆರಿಯದಾರು ಇಡೆಗೆ ಬೈದೇರೆ ಈ ಪುಟ್ಟ ಪ್ರದೇಶಕ್ಕೆ ಬೈದೇರೆ ಆರೆಗೆ ಗೌರವದ ಒಂಜಿ ನಮ್ಮ ಸ್ವಾಗತನೆ ಶಾಲು ಪಾಡ್ದು ಈ ಕ್ಷೇತ್ರದ ಶಾಲು ಪಾಡ್ದು ಆರೇನೆ ಸ್ವಾಗತಿಸೋಡು ಬಂದದ ಶ್ರೀಯುತ ಶೇಖರ್ ಪೂಜಾರಿ ಕಲಾಯ ಇಂಬೆರಡ ವಿನಂತಿ ಮಲ್ತೊಂದುಲ್ಲೆ ಧರ್ಮಚ್ಛ ಬಂದುಲೆ ಇನಿತ್ತ ಧರ್ಮ ಚಾವಡಿಡ್ ಮಿನ್ಕೊಂದಿ ಪುನಾರ್ ನಮ್ಮ ಆತ್ಮೀಯರು ಈ ಕ್ಷೇತ್ರಗೂ ನಿರಂತರವಾದ ಸಂಪರ್ಕದೀದು ಈ ಊರ್ದ ಜನಕ್ಕುಲ್ನ ಪ್ರೀತಿನ ಸಂಪಾದಿಸಿನಾಯರು ನಮ್ಮ ಮೀಟಿಂಗ್ ಮಲ್ಪನಾಗ ಏನೇನು ಮಾತ ಗೆಸ್ಟ್ ಲೆಪ್ಪುಗ ಅಂತ ಬಂಡ ಫಸ್ಟ್ಗೆ ಬತ್ತನ ಇಂಬೆರ್ನವೇ ಪುದಾರೆ ಇಂಬೆರ್ನ ಆ ಒಂಜಿ ಚಾಣಾಕ್ಷತೆ ಸಂಘಟನಾ ಚಾಣಾಕ್ಷತೆ ಇನಿ ಆರು ಮಲ್ಪನಂಚಿತ್ನ ಕಾರ್ಯಕ್ರಮದ ಒಂಜಿ ಕಾರ್ಯವೈಖರಿ ಅವಡು ಆರು ಮಲ್ಪನಂಚಿತ್ನ ಒಂಜಿ ದೂರದೃಷ್ಟಿತ್ವ ಅವಡು ಬಾರಿ ಪುಗರ್ತೆನ ಗೆತ್ತೊಂದು ಕೇವಲ ಮುರಣಿ ಒಂಜಿ ಎಲ್ಲ ಕಾರ್ಯಕ್ರಮನ ಮಲ್ಲ ಮಟ್ಟಡ್ ಮಲ್ತದ ಇಡೀ ತಾಲೂಕು ಮಾತ್ರ ಜಿಲ್ಲಾ ಮಟ್ಟಡ್ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಈ ರೀತಿ ಮಲ್ಪೋಲಿ ಪಂಡದ ಪರ್ವ ಪನ್ಪುರ ಒಂಜಿ ಕಾರ್ಯಕ್ರಮನ ಮಲ್ತೊಂದು ಐನೊಂಜಿ ಪೊರ್ಲು ರೀತಿಡ್ ಆಯೋಜನೆ ಮಲ್ತನಂಚಿತ್ನ ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬೆಳ್ತಂಗಡಿನಂತ ಅಧ್ಯಕ್ಷರ ಆದ್ಲ ಬೇತೆ ಬೇತೆ ಸಂಘ ಸಂಸ್ಥೆಡ್ ಮಲ್ಲ ಮಲ್ಲ ಹುದ್ದೆನ ದೆತ್ತೊಂದು ಐನ ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ಪುನ ಕೆಪಾಸಿಟಿ ಇಪ್ಪುನಂಚಿತ್ನ ತಾಕತ್ ಇಪ್ಪುನಂಚಿತ್ನ ಶ್ರೀಯುತ ಸಂಪತ್ ಬಿ ಸುವರ್ಣ ನಮ್ಮೊಟ್ಟುಗೊಲ್ಲೆರೆ ಆರೆಲ್ಲ ಈ ಒಂಜಿ ಸಂದರ್ಭಡು ನಮ್ಮ ಕ್ಷೇತ್ರದ ಪರವಾದ ಗೌರವಿಸಾರ ಖುಷಿ ಆಪುಂಡು ಶ್ರೀಯುತ ಜಗದೀಶ್ ಪಕ್ಕಳ ಕುಂಡಡ್ಕ ಈರು ಬತ್ತದ ಆರೇನ ಗೌರವಿಸೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ ಶಿವಶಂಕರ ಕುಂಡಡ್ಕ ಈರು ಬತ್ತದ ಆರೇನ ಗೌರವಿಸೋಡು
ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಪ್ಪುನಾರು ಅಂತರದ ಅಣ್ಣೇರಿಂದ ಪನ್ಪಾರೇನೆ ದಯದ ಪಂಡ ಇನ್ನು ಶಾರದಾಂಬ ಭಜನಾ ಮಂದಿರಗೆ ಒಂಜಿ ಜಾಗೆನ ಕೊರ್ದು ಆ ಕ್ಷೇತ್ರದ ಒಂಜಿ ಧಾರ್ಮಿಕ ಕ್ಷೇತ್ರ ನಿರ್ಮಾಣ ಮಲ್ಪುನಂಚಿತ್ನ ಆ ಒಂಜಿ ಕೆಲಸನ ಆರ್ನ ತೀರ್ಥರೂಪ ಇರ್ಬೇಕು ಆಕಲು ಸೇರ್ದು ಮಲ್ತನಾರು ಅಂಚಿನ ಒಂಜಿ ವ್ಯಕ್ತಿ ಇನ್ನು ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆಲ್ಲರೆ ಬಂದ ನಮಕ್ ಮಾತರಿಗಳ ಮಸ್ತ್ ಖುಷಿ ಆಪುಂಡು ಭಾರಿ ಬೇಗನೆ ಬರ್ತದೆ ನಮ್ಮೊಟ್ಟಿಗೆ ಸೇರೊಂದೇರು ಶ್ರೀಯುತ ವಜ್ರಕುಮಾರ್ ಅಂತರ ಆರೆಲ್ಲ ಈ ಪೊರ್ತುಡು ನಮ್ಮ ಗೌರವವನ್ನು ಕೊರ್ರೆ ಭಾರಿ ಖುಷಿ ಆಪುಂಡು ಶ್ರೀಯುತ ಗುರುಪ್ರಸಾದ್ ಪಯ್ಯಲು ಇರ್ ಬರ್ತದೆ ಆರೆಗೆ ಗೌರವವನ್ನು ಕೊರಡು ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ಅಂಚನೆ ಈ ಪೊರ್ತುಗು ನಮ್ಮೊಟ್ಟಿಗೊಲ್ಲೇರು ಒಂದು ಅಂತಾರಾಷ್ಟ್ರೀಯ ಸಂಸ್ಥೆ JCI ಮಡಂತ್ಯಾರ್ದ ಅಧ್ಯಕ್ಷರಾದ ಈ ವರ್ಷ ಸೇವೆ ಮಲ್ಪನಾರೆ ತೂವೇರೆ ಬಜಿ ಪಾಪದ ಲೆಕ್ಕ ತೋಜುಂದಾಂಡ್ಲ ಆರ್ನ ಆ ಒಂಜಿ ಪ್ರತಿಭೆ ಅವು ಅದ್ಭುತ ಇನಿ ಆರ ಹುದ್ದೆನ ದೆತೊಂದಾಯಿ ಬೊಕ್ಕ ಒಂದು ರೀತಿದ ಹೊಸ ಹೊಸ ಚಿಂತನೆ ಮಲ್ತದೆ ಒಂಜಿ ಸಮಾಜದ ಒಂಜಿ ಎಡ್ಡೆ ಕಾಯಕನು ಮಲ್ತೊಂದು ಎಡ್ಡೆ ಪುಗರ್ತೇನೆ ಪಡೆಯಿನ ಅಂಚಿತ್ನ ವ್ಯಕ್ತಿ ನಮ್ಮ ಕಲಾಯ ಗುತ್ತದ ಒಂಜಿ ಆತ್ಮೀಯ ವ್ಯಕ್ತಿಲ ಅಂದು ಆರ್ಲ ಇನಿ ನಮ್ಮೊಟ್ಟುಗುಲ್ಲೇರು JC ವಿಕೇಶ್ ಮಾನ್ಯ ಆರೆಲ್ಲ ಈ ಒಂಜಿ ಪೊರ್ತುಡು ಗೌರವಿಸುವರೆ ಭಾರಿ ಖುಷಿ ಆಪುಂಡು ಶ್ರೀಯುತ ಅರುಣ್ ಚೀಮುಳ್ಳು ಇರ್ ಬರ್ತದೆ ಆರೇನೆ ಗೌರವಿಸೋಡು ಪಂಡದು ವಿನಂತಿ ಮಲ್ಪೆ. ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಇಪ್ಪುನಾರೆ ಪ್ರಗತಿಪರ ಕೃಷಿಕರು ಪ್ರಶಸ್ತಿ ವಿಜೇತ ಕೃಷಿಕರು ಕೋಡೆಲ ನಮ್ಮೊಟ್ಟುಗುರಿ ಕೃಷಿಕರಿದ್ದೇರು ಕೃಷಿಕರು ನಮ್ಮ ದೇಶದ ಆಸ್ತಿ ಪಂಡ ನಮ್ಮ ಮಾತಿರ್ಲ ಪನ್ಪ ದೃಷ್ಟಿಡು ಇನಿ ಆರು ನಮ್ಮೊಟ್ಟಿಗೆ ಇತ್ತಿದ್ದು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ಪರೆ ಮಸ್ತ್ ಸಹಕಾರ ಕೊಡ್ತೇವೆ. ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಅಪಾರ ಅಭಿಮಾನ ಇತ್ತನಾರು ಶ್ರೀಯುತ ಶ್ರೀಧರ್ ಗೌಡ ಪೊಸಂದೋಡಿ ಇವರೆಲ್ಲ ಈ ಒಂದು ಪೊರ್ತುಡು ಗೌರವಿಸಾರೆ ಮಸ್ತ್ ಖುಷಿ ಆಪುಂಡು ಶ್ರೀಯುತ ಯತೀಶ್ ವಜ್ರಪಲ್ಕೆ ಇರ್ ಬತ್ತದ ಆರಿಗೆ ಗೌರವವನ್ನು ಕೊರಡು ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ಶ್ರೀಯುತ ಜಗದೀಶ್ ಪೂಜಾರಿ ಕುಂಡಡ್ಕ ಗಿರೀಶ್ ಕರ್ಪಾಡಿ ಇರ್ಬಲ್ಲಿ ಜಗದೀಶ್ ಪೂಜಾರಿ ಕುಂಡಡ್ಕ ಅಂಚನೆ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಪುನರ್ ನಿವೃತ್ತ ಪ್ರಾಧ್ಯಾಪಕರೇ ನಮ್ಮ ತತ್ತಿಂಡ ನಿಖಿಲ್ ತತ್ತಾರ ಬಣ್ಣದ ಮಾರ್ಗದರ್ಶನ ಕೊರ್ದು ಈ ಕ್ಷೇತ್ರದ ಬಗ್ಗೆ ಅಪಾರ ಅಭಿಮಾನ ಇರ್ತದೆ ಈ ಕ್ಷೇತ್ರದ ಸಂಪೂರ್ಣ ಅಭಿವೃದ್ಧಿದ ಬಗ್ಗೆ ಮಸ್ತ್ ಸಹಕಾರ ಕೊರ್ಪನಾರು ನಮ್ಮ ಮಾಸ್ಟರ್ ಶ್ರೀಯುತ ಜಯಾನಂದರೈ ಪೊಸಮಾರು ಈರು ನಮ್ಮಾರು ಇತ್ತನಾಳ ಇನಿ ಈರು ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲು ಈರೆಲ್ಲ ಈ ಪೊರ್ತುಡು ಗೌರವಿಸವರೆ ನಮಕ್ ಮಸ್ತ್ ಖುಷಿ ಆಪುಂಡು ಶ್ರೀಯುತ ಗಿರೀಶ್ ಕರ್ಪಾಡಿ ಈರು ಬತ್ತದ ಆರಿಗೆ ಗೌರವವನ್ನು ಕೊರಡು ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ಅಂಚನೆ ಈ ಪೊರ್ತುಗು ನಮ್ಮೊಟ್ಟುಗುಲ್ಲೇರು ಈ ರೀತಿಂದ ನಮಕ್ ಬೇತೆ ಏರ್ಲ ಬೊಡ್ಚಿ ಪನ್ಪುನ ಒಂಜಿ ವ್ಯಕ್ತಿತ್ವದಾರೆ ಈ ರೀತಿಂದ ನಮಕ್ ಆನೆಬಲ ಪನ್ಪುನ ಒಂಜಿ ವ್ಯಕ್ತಿತ್ವದಾರೆ ಈ ರೀತಿಂದ ಒವೇ ಒಂಜಿ ಮಲ್ಲ ಕಾರ್ಯಕ್ರಮಲ ಒಲೆ ಒಂಜಿ ಮಲ್ಲ ಒಂಜಿ ಕಜ್ಜಲ ಎಲ್ಲೇ ರೀತಿಡು ಮುಗಿಪುನಂಚಿತ್ತ ಒಂಜಿ ಶಕ್ತಿ ಇತ್ತನಾರು ಈರು ನಮ್ಮ ಪ್ರೇರಕ ಶಕ್ತಿ ಪಂಡಲ ತಪ್ಪತ್ತು ಅವೇ ನಮ್ಮ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮುರುಗೋಳಿನೆತ್ತ ನಿರ್ದೇಶಕರಾಯಿನ ನಮ್ಮಾರಾಯನಂಚಿತ್ನ ನಮ್ಮ ಒಟ್ಟುಗು ಒಂಜಿ ಆತ್ಮೀಯತೆ ಇಪ್ಪುನಂಚಿತ್ನ ಈ ಊರ್ದಾರಾಯಿನ ಶ್ರೀಯುತ ಪ್ರಸನ್ನ ಗೌಡ ಬೋಲ್ದಡ್ಕ ಈರೆಲ್ಲ ಈ ಪೊರ್ತುಡು ಗೌರವಿಸಾರೆ ಮಸ್ತ್ ಖುಷಿ ಆಪುಂಡು ಶ್ರೀಯುತ ಯತೀಶ್ ವಜ್ರಪಲ್ಕೆ ಈರ್ ಬತ್ತದ ಆರೇನೆ ಗೌರವಿಸೋಡು ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ಯತಿರಾಜ್ ವಜ್ರಪಲ್ಕೆ ಅಂಚನೆ ನಮ್ಮೊಟ್ಟಿಗೂ ಬುಕ್ಕೋರಿ ಆರು ನಮ್ಮರ ಅಂಡಲ ಆರೊಂಜಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಈ ಕ್ಷೇತ್ರಡು ನಮ್ಮ ಭಜನಾ ಮಂದಿರದ ದುಂಬು ಇಪ್ಪುನಂಚಿತ್ನ ಒಂಜಿ ಕಾಂಕ್ರೀಟ್ ರಸ್ತೆಗೆ ಮಸ್ತ್ ಸಹಕಾರ ಕೊರ್ನಾರು ಶ್ರೀಯುತ ಕಮಲಾಶ್ ಗೌಡ ಕರ್ಪಾಡಿ ಮಿರ್ಲ ಆರ್ಲ ಇನಿ ನಮ್ಮೊಟ್ಟುಗುಲ್ಲೇರು ಪ್ರಧಾನ ಸಂಚಾಲಕರಾದ ಸಹಕಾರ ಮಲ್ತೊಂದುಲ್ಲೇರು ಆರೆಲ್ಲ ಈ ಪೊರ್ತುಡು ನಮ್ಮ ಭಜನಾ ಮಂದಿರದ ಪರವಾದ ಗೌರವಿಸಾರ ಖುಷಿ ಒಂದುಂಡು ಶ್ರೀಯುತ ಶಿವಪ್ರಸಾದ್ ಕುಮೇರ್ಲಡ್ಡ ಈರ್ ಬತ್ತದ ಆರಿಗೆ ಗೌರವವನ್ನು ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ
ಅಂಚನೆ ನಮ್ಮ ಭಜನಾ ಸಮಿತಿದ ಅಧ್ಯಕ್ಷರಾದ ಬಾರಿಮಲ್ಲ ಸೇವೆಯನ್ನು ಕೊರ್ನಂಚಿತ್ನ ಶ್ರೀಮತಿ ಜಯಂತಿ ಕರ್ಪಾಡಿ ಈರ್ಲ ನಮ್ಮೊಟ್ಟುಗಲ್ಲಾರೆ ಶ್ರೀಮತಿ ಸುಮಾವತಿ ಹೇರಾಜೆ ಈರ್ ಬತ್ತದಾರಿಗೆ ಗೌರವವನ್ನು ಕೊರಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಬಾರಿಮಲ್ಲ ಬಿನ್ನೆ ಮಡಂತ್ಯಾರದ ಹಿರಿಯ ಒಂಜಿ ಮಲ್ಲ ಉದ್ಯಮಿ ಈ ಪೊರ್ತುಟು ನಮ್ಮೊಟ್ಟಿಗೆ ಜ್ವರ ಇತ್ತಂಡಲ್ಲ ನಮ್ಮೊಟ್ಟಿಗೆ ಸೇರ್ರೆ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಮುಡಾಯರು ಆರು ಆಗಮಿಸ ಒಂದುಲ್ಲೇರು ದಯದೀದು ಇರೇನು ವೇದಿಕೆಡು ಬಾರಿ ಪ್ರೀತಿಡು ಗೌರವಡು ಆರಿನ ವೇದಿಕೆಗೆ ತಂದು ಬರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ತನ್ನ ಉದ್ಯಮನ ಮಡಂತ್ಯಾರ್ಡ್ ಮಲ್ತೊಂದು ಅವು ಒಂಜಾತ್ ಸಾಮಾಜಿಕ ಕಾರ್ಯಕ್ರಮಕ್ಕೆ ಕೈ ಜೋಡಣೆ ಮಲ್ತದೆ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಕೈ ಜೋಡಿಸದೆ ಕೊರೋನಾ ಪನ್ಪುನ ಮಹಾಮಾರಿದ ಸಂದರ್ಭಡು ಲಕ್ಷಾನುಗಟ್ಲೆ ಒಂಜಿ ಕಿಟ್ಟನ್ನು ಕೊರ್ದು ಆ ಪಾಪದ ಜನಕುಲ್ನ ಮನಸ್ಸಿನ ತಂಪು ಮಲ್ತನ ಚಿತ್ನ ವ್ಯಕ್ತಿ ಇಂಬೇರ್ನ ಒಂಜಿ ಆ ಸಂಪರ್ಕ ಇಂಬೇರ್ನ ಈ ಒಂದು ಕ್ಷೇತ್ರದ ಭೇಟಿ ಖಂಡಿತವಾದ್ಲ ನಮಕ್ ಮಸ್ತ್ ಖುಷಿ ಆತನೆ ಶ್ರೀಯುತ ಪ್ರಶಾಂತ್ ಶೆಟ್ಟರ್ನ ಮನಸ್ಸು ಅವು ಬಂಗಾರ ಮನಸ್ಸನ್ನು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಅಂಚ ನಮ್ಮ ಈ ಮುಲ್ತ ಕೃಷಿಕೆರೆಗೆ ಪೂರಕವಾದ ಆರು ಉಲ್ಲೇರು ಮುಲ್ತ ಕೃಷಿಕೆರೆಗೆ ಮಾತೆರೆಗ್ಲ ಆರು ಪರಿಚಯದ ಉಲ್ಲೇರು ಶ್ರೀಯುತ ಪ್ರಶಾಂತ್ ಶೆಟ್ರು ಆರ್ನ ಪಪ್ಪ ಆ ಒಂದು ವಿಠಲ್ ಶೆಟ್ರು ಮುಡಾಯರು ಆರು ಪಾರಂಕಿ ಕ್ಷೇತ್ರನ ಒಂದು ಅಭಿವೃದ್ಧಿ ಮಲ್ತನ ಆ ಒಂದು ರೀತಿ ತೂಣಂದಾಂಡ ಆ ಧಾರ್ಮಿಕ ಪ್ರಜ್ಞೆ ಒಂದು ಧಾರ್ಮಿಕ ಮನೋಭಾವ ಆಡ ಮಲ್ಲ ಮಟ್ಟಡು ಉಂಡು ಪಂಡದ ನಮಕ್ ಮಾತ ತೆರೆದುಂಡು ಆ ದೃಷ್ಟಿಡು ಇನಿ ಈ ಕ್ಷೇತ್ರಕ್ಕೂ ನಮ್ಮೊಟ್ಟಿಗೆ ಸೇರೊಂದೇರೆ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಮುಡಾಯರು ಆರೆಲ್ಲ ಈ ಪೊರ್ತುಡು ಪ್ರೀತಿದ ಸ್ವಾಗತವನ್ನು ಕೊರದು ಶ್ರೀಯುತ ಗಿರೀಶ್ ಕಲಾಯ ಆರೆ ಬತ್ತದಾರೆಗೆ ಗೌರವಾರ್ಪಣೆ ಕೊರಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ ನಿತಿನ್ ಹೇರಾಜೆ ಉಲ್ಲೇರು ಯತೀಶ್ ವಜ್ರಪಲ್ಕೆ ನಮ್ಮ ಈ ಧರ್ಮ ಚಾವಡಿಡು ಗಣ್ಯಾತಿ ಗಣ್ಯರು ಮಿನ್ಕೊಂದುಲ್ಲೇರು ಇನ್ನಿತ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಖಂಡಿತವಾದ್ಲ ಒಂಜಿ ಪೊರ್ಲುದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆ ಒಂದುಂಡು ಪಂಡ ಖಂಡಿತ ತಪ್ಪವಂದು ಇನ್ನಿತ ಬಿನ್ನೆರು ಒಂಜಾತು ಉಪದೇಶ ನಮ್ಮೊಟ್ಟಿಗೆ ಕೊರ್ರೈತನ ನಾಡ್ಲ ಮುಖ್ಯವಾದ ನಮಕ್ ಧಾರ್ಮಿಕ ಭಾಷಣನ ಕೊರ್ರೆ ಬತ್ತಿನಂಚಿತ್ನ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಕಾರ್ಯದರ್ಶಿ ಶ್ರೀಯುತ ನವೀನ್ ನೆರಿಯ ಆರೆ ಧಾರ್ಮಿಕ ಉಪನ್ಯಾಸಕ ರೆಡಿ ಆತೀರಿ ನನ್ನ ಒಂಜಾತ್ ಕಜ್ಜೋ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆಯ್ಬುಕ ಇತ್ತಿನ ನಾಡ್ಲ ಒಂಜಾತ್ ಉಪದೇಶ ಒಂಜಾತ್ ಸಲಹೆ ಸೂಚನೆ ಮಾರ್ಗದರ್ಶನ ನಮಕ್ ತಿಕ್ಕೊಡು ನಾಂಡ ಈ ಮಹಾನುಭಾವರು ನಮ್ಮೊಟ್ಟಿಗೆ ಒಂಜಿ ಎರಡು ಪಾತ್ರನ ತೆರಡಾಪಂಡು ಮುಖ್ಯವಾದ ಈ ಧಾರ್ಮಿಕ ಭಾಷಣ ಬತ್ತಿನಂಚಿತ್ನ ಶ್ರೀಯುತ ನವೀನ್ ನೆರಿಯ ಇರೊಂಜಿ ರಡ್ಡು ಪಾತ್ರದೊಟ್ಟಿಗೆ ಧಾರ್ಮಿಕ ಪ್ರವಚನಲ್ಲ ನಮ್ಮೊಟ್ಟಿಗೆ ಕೊರಡು ಪಂಡದ ಇಡ ವಿನಂತಿ ಮಲ್ತಂದುಲ್ಲ ಕ್ಷೇತ್ರದ ದೇವರಾದ ಶ್ರೀ ವಿಘ್ನೇಶ್ವರನ ಮನಸ್ಸನ್ನು ಧ್ಯಾನಿಸುತ್ತಾ ಈ ದೇಶದ ಎಲ್ಲ ದೈವ ದೇವರುಗಳನ್ನು ಪಡೆದಂಥ ತಾಯಿ ಭಾರತೀಯ ಪಾದ ಪದ್ಮಗಳಿಗೆ ವಂದಿಸುತ್ತಾ ವೇದಿಕೆ ಮೇಲಿರುವಂಥ ಗಣ್ಯರೇ ಒಬ್ಬೊಬ್ಬರ ಹೆಸರು ಇರಲಿಕ್ಕೆ ಹೋಗೋದಿಲ್ಲ ನಾನು ವಿಶೇಷವಾಗಿ ನಮ್ಮ ಜೊತೆ ಸಂಸ್ಕಾರ ಭಾರತೀಯ ತಾಲೂಕು ಅಧ್ಯಕ್ಷರಾಗಿರುವಂಥ ಸಂಪನ್ ಸುವರ್ಣರಿದ್ದಾರೆ ಹಾಗೆ ನಮ್ಮ ಜೊತೆ ಶ್ರೀ ಗಣೇಶ್ರಿದ್ದಾರೆ ವಜ್ರಕುಮಾರರಿದ್ದಾರೆ JC ವಿಕಿತ್ ಮಾನ್ಯರಿದ್ದಾರೆ ಹಾಗೂ ಬೇರೆ ಬೇರೆ ಗಣ್ಯರಿದ್ದಾರೆ ಬಂದಂಥ ಎಲ್ಲ ತಾಯಂದಿರೇ ಹಾಗೂ ಕಾರ್ಯಕರ್ತ ಬಂಧುಗಳೇ ಹೇಳಿದರು ಧಾರ್ಮಿಕ ಉಪನ್ಯಾಸ ಅಂತೇಳಿ ಆದರೆ ಧಾರ್ಮಿಕ ಉಪನ್ಯಾಸ ಮಾಡುವಷ್ಟು ನಾನು ಜ್ಞಾನಿ ಅಲ್ಲ ಆದರೆ ಸಂಘಟನೆ ಕಾರಣಕ್ಕೆ ಸಲುವಾಗಿ ಒಂದಷ್ಟು ಓಡಾಟ ಮಾಡಿದ ಅನುಭವಗಳನ್ನು ನಿಮ್ಮ ಹತ್ರ ಹಂಚ್ಕೊಳ್ಬೋದು ನಾನು ಎಲ್ಲ ಭಜನಾ ಮಂಡಳಿಗಳಲ್ಲಿ ವರ್ಷಕ್ಕೆ ಒಂದು ಸಲ ಇಂಥ ಭಜನಾ ಕಾರ್ಯಕ್ರಮ ನಡೀತದೆ ಅಲ್ಲ ವಾರ್ಷಿಕೋತ್ಸವ ಅಥವಾ ಪ್ರತಿಷ್ಠಾ ವರ್ಧಂತಿ ಇಂಥ ಕಾರ್ಯಕ್ರಮಗಳಾಗ್ತಾ ಇರ್ತದೆ ವಾರ ವಾರ ನಾವು ಬರ್ತೇವೆ ವರ್ಷಕ್ಕೊಂದು ಸಲ ನಾವೆಲ್ಲರೂ ಕೂಡ ಜೊತೆ ಸೇರ್ಕೊಂಡು ಬರ್ತೇವೆ ನಾವು ಪ್ರತಿ ವಾರ ಬಂದಂಥ ಭಜನೆ ಮಾಡಿದಂಥ ಭಜನೆ ಸಾರ್ಥಕ್ಯ ಅನಿಸುವಂಥದ್ದು ವರ್ಷಕ್ಕೊಂದ್ಸಲ ನಾವು ದೊಡ್ಡ ಜಾತ್ರೆ ನಡೆಸಿದಾಗ ನಾವೇನೇನು ಸಾಧನೆ ಮಾಡಿದ್ದೇವೆ ಅಂಥೇಳಿ ವರ್ಷಕ್ಕೊಂದ್ಸಲ ಇಡೀ ಗ್ರಾಮಕ್ಕೆ ಅದನ್ನು ಪ್ರಚಾರ ಮಾಡಿದಾಗ ಆದರೆ ಅದೆಲ್ಲ ಆಗಬೇಕು ಅಂತಾದರೆ ವಾರ ವಾರ ನಿತ್ಯ ಬರ್ತಾ ಇರ್ತಾರಲ್ಲ ಅವರ ಶ್ರಮ ಬಹಳ ದೊಡ್ಡದು
ವಿಶೇಷವಾಗಿ ನಾನು ಅವರಿಗೆ ಅಭಿನಂದನೆ ಸಲ್ಲಿಸ್ತೇನೆ. ಪ್ರತಿ ವಾರ ಭಜನೆ ಆಗ್ತದೆ. ಅವಾಗ 10, 20, 50 ಜೋರು ಮಳೆ ಇದ್ದರೆ 5, 10 ಎಲ್ಲ ಭಜನೆ ಮಾಡಲಿ ಕಥೆಯೂ ಅಷ್ಟೇ. ಯಾಕಂತ ಹೇಳಿದ್ರೆ ಜೋರು ಮಳೆ ಇದ್ದರೆ ಕನಿಷ್ಠ ಒಂದು 5 ಜನ ಆದರೂ ಕೂತು ಭಜನೆ ಮಾಡೋದು ಹೋಗುದಂತ ಉಂಟು. ಏನು ಎಲ್ಲ ಬಹಳ ಸರಿಯಾಗಿ ಉಂಟು, ಏನು ಸಮಸ್ಯೆ ಇಲ್ಲ ಅಂತ ಹೇಳಿದ್ರೆ 500 ಜನ ಆಗುದಂತ ಉಂಟು. ಆದರೆ ಎಲ್ಲವನ್ನು ಸಮಚಿತ್ತದಿಂದ ಸುಧಾರಿಸಿಕೊಂಡು ಹೋಗುವಂಥ ಒಂದು 10 ಜನ ಎಲ್ಲ ಭಜನಾ ಮಂಡಳಿಗಳು ಇರ್ತಾರೆ. ಅಂಥ ಭಜನಾ ಮಂಡಳಿಯ ಸದಸ್ಯರಿಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಯಾಕೆ ಅಂತ ಹೇಳಿದರೆ ಇಂಥ ಭಜನಾ ಮಂಡಳಿ ನಡೆಯುವಂಥದ್ದೇ ಅವರಿಂದ. ನಮಗೆ ಗೊತ್ತಿರ್ಬೋದು, ವಿಶೇಷವಾಗಿ ನಮ್ಮಂಥ ಬಹಳ ನಲ್ಲಿ ಕಾಗದಲ್ಲಿ ಬರೆದಿದ್ದರು ನಮ್ಮ ಭಜನಾ ಮಂಡಳಿಯ ಇತಿಹಾಸವನ್ನು. ಕುಗ್ರಾಮ, ಸಣ್ಣ ಗ್ರಾಮ, ಪುಟ್ಟ ಗ್ರಾಮ, ನಾವು ಸಂಖ್ಯೆ ಬಹಳ ಕಡಿಮೆ ಇರುವಂಥದ್ದು, ಇಲ್ಲಿ ಧಾರ್ಮಿಕ ಕ್ಷೇತ್ರ ಇಲ್ಲ, ನಾವು ಏನೋ ಮಾಡಬೇಕಂತೇಳಿ ಹೊರಟೆ ಹೋಗಿ ಸಂಕಷ್ಟದ ನಡುವೆ ಮಾಡಿದ್ದೆವು ಅಂತೇಳಿ. ಖಂಡಿತವಾಗಿಯೂ ನಮಗೆಲ್ಲ ಪ್ರೇರಣೆ ಭಜನಾ ಮಂಡಳಿ ಕಟ್ಟಬೇಕು, ಅಲ್ಲ ಧಾರ್ಮಿಕ ಕ್ಷೇತ್ರಗಳು ಆಗಬೇಕು ಅಂತೇಳಿ ಒಳಗಿಂದನೋ ಉತ್ಪತ್ತಿ ಆಗ್ತದಲ್ಲ, ಆಗಬೇಕು ಅಂತೇಳಿ ಏನೋ ಮಾಡಬೇಕು ಅಂತೇಳಿ, ಅದು ಈ ಮಣ್ಣಿನ ನೆಲದ ಗುಣ. ನಮಗೆ ನಮ್ಮ ಹಿರಿಯರು ಯಾರೋ ವೇದಗಳನ್ನು ಹೇಳಿರಲಿಕ್ಕಿಲ್ಲ, ಉಪನಿಷತ್ತುಗಳನ್ನು ಹೇಳಿರಲಿಕ್ಕಿಲ್ಲ, ಅಥವಾ ರಾಮಾಯಣ ಮಹಾಭಾರತ ನಮಗೆ ಬೋಧಿಸಿರಲಿಕ್ಕಿಲ್ಲ. ಆದರೆ ನಮ್ಮ ಮನೆಯಲ್ಲಿ ನಮ್ಮ ಹಿರಿಯರು ಯಾವುದೋ ಸಣ್ಣ ತಪ್ಪು ಮಾಡಿದಾಗ ಅಂಚೆ ಮಲ್ಪೊಡ್ಚಿ ದೇವೇರು ತೂಪೇರು ಅಥವಾ ಧರ್ಮ ಅಂಚೆ ಬನ್ಪೂಜಿ ಅಂತ ಹೇಳ್ತಾರೆ ಅಂತ ಹೇಳಿದ್ರೆ ಅವ್ರಿಗೆ ಯಾರು ಭಗವದ್ಗೀತೆ ಹೇಳಿಕೊಟ್ಟಿದ್ರು ಆಗ ಹಿರಿಯರಿಗೆ. ಈ ಮಣ್ಣಿನ ಗುಣ, ಅದು ಮಣ್ಣಿನ ಗುಣದಲ್ಲೇ ಅಂಥದ್ದಿದೆ. ಅದಕ್ಕೆ ಸಲುವಾಗಿ ನಮ್ಮನ್ನು ಯಾರು ನಾಶ ಮಾಡಲಿಕ್ಕೆ ನೋಡಿದರೂ ಕೂಡ ಅದು ನಾಶ ಆಗುವ ಸಂತತಿ ಎಲ್ಲ ನಮ್ಮದು. ನಾವು ಯಾವಾಗಲೂ ಜೀವಂತ ಇರುವಂಥದ್ದು ಮತ್ತು ಇಡೀ ಜಗತ್ತಿಗೆ ಮಾರ್ಗದರ್ಶನ ಮಾಡುವಂಥ ಸಂತತಿ ನಮ್ಮದು. ಅದಕ್ಕೆ ಸಲುವಾಗಿ ನಾವ್ಯಾರು ವಿಶೇಷವಾಗಿ ಭಜನಾ ಮಂಡಳಿಗಳು ನಾವು ನಿರಾಶರಾಗಬೇಕಂತಿಲ್ಲ. ಸಂಖ್ಯೆ ಕಡಿಮೆ ಬಂದರು, ಅಲ್ಲ ನಾವು ಹೇಳಿದ ಸಮಯಕ್ಕೆ ಬರಲಿಲ್ಲ, ಖಂಡಿತವಾಗಿಯೂ ನಾವು ಹೇಳಿದ ಸಮಯಕ್ಕೆ ಅಥವಾ ನಾವು ನಮ್ಮ ನಿರೀಕ್ಷೆಯ ಸಂಖ್ಯೆ ಅಷ್ಟು ಬರಲಿಲ್ಲ ಅಂತ ಹೇಳಿದರೆ ಧಾರ್ಮಿಕ ಶ್ರದ್ಧೆ ನಂಬಿಕೆಗಳು ಕಡಿಮೆ ಆಗಿದೆ ಅಂತೇಳಿ ಅರ್ಥ ಅಲ್ಲ. ಆದರೆ ಬೇರೆ ಬೇರೆ ಜಾಗೃತಿ ಮಾಡುವಂಥ ಕೆಲಸಗಳು ನಮ್ಮಿಂದ ನಿರಂತರವಾಗಬೇಕು ಅಂತ ಲೆಕ್ಕ. ಅದ್ರ ಸಲುವಾಗಿ ವಿಶೇಷವಾಗಿ ಭಜನಾ ಮಂಡಳಿಗಳು ದೇವಸ್ಥಾನಗಳಿಂದ ಹೆಚ್ಚಾಗಿ, ದೇವಸ್ಥಾನಗಳಲ್ಲಾದರೆ ಒಂದು ರಿಸ್ಟ್ರಿಕ್ಷನ್ ಇದೆ, ಇಂಥದ್ದು ಮಾತ್ರ ಮಾಡಬೇಕು, ಇಂಥದ್ದಾಗಬೇಕು, ಇಂಥದ್ದೇ ಪೂಜೆಗಳಾಗಬೇಕು ಅಂತೇಳಿ. ಭಜನಾ ಮಂಡಳಿಗೆ ಅಂಥದ್ದಿಲ್ಲ. ಭಜನಾ ಮಂಡಳಿಗಳಿಗೆ ನಾವೆಲ್ಲರೂ ಪೂಜಾರಿಗಳೇ ಅಂತೇಳಿದ್ರೆ ಅರ್ಚಕರೇ ನಾವ್ಯಾರು ಕೂಡ ಅರ್ಚನೆಯನ್ನು ಮಾಡ್ಬೋದು. ನಾವು ಭಾಳ ಹತ್ತಿರದಿಂದ ನೋಡಿ ಆರಾಧಿಸ್ಬೋದಂತ ನಮಗೇನಾದರೂ ಅವಕಾಶ ಇದ್ದರೆ ಅದು ಭಜನಾ ಮಂಡಳಿಗಳಲ್ಲಿ. ಎಲ್ಲವನ್ನು ಕೂಡ ಸಾಂಸ್ಕೃತಿಕವಾಗಿ ಮೊದಲಿತ್ತು. ಓದುವುದನ್ನು ಹಿಂದೆ ಕೆಲವು ಪುಸ್ತಕಗಳನ್ನು ಓದಿದಾಗ ಹೇಳ್ತಿದ್ರು, ಶಾಲೆಗಳು ಅಥವಾ ಸಾಂಸ್ಕೃತಿಕವಾಗಿ ತರಬೇತಿಗಳು ಅಥವಾ ಧಾರ್ಮಿಕ ಗ್ರಂಥಗಳ ಬೋಧನೆ ಇದೆಲ್ಲವೂ ಕೂಡ ದೇವಸ್ಥಾನಗಳಲ್ಲಿ ಆಗ್ತಿತ್ತು ಅಂತ ಹೇಳಿ. ಆದರೆ ಇವತ್ತು ದೇವಸ್ಥಾನಗಳು ಯಾವುದನ್ನು ನಡೆಸ್ಕೊಂಡು ಬರಲಿಕ್ಕೆ ಸಾಧ್ಯ ಆಗ್ತಾಯಿಲ್ಲ. ಅದೆಲ್ಲವೂ ಕೂಡ ಇವತ್ತು ಭಜನಾ ಮಂಡಳಿಗಳಲ್ಲಿ ಆಗ್ತಾ ಇದೆ. ಮಕ್ಕಳಿಗೆ ಸಂಸ್ಕಾರವನ್ನು ಕೊಡುವಂಥ ಕೆಲಸ ನಮಗನ್ಸ್ಬೋದು. ಎಲ್ಲ ತಾಯಂದಿರಿಗೆ ನಾವು ಮಕ್ಕಳನ್ನು ವಾರಕ್ಕೊಂದು ಸಲ ಭಜನೆಗೆ ಕಳಿಸಿದರೆ ಎಲ್ಲ ಸಂಸ್ಕಾರ ಕಲಿತು ಬಿಡ್ತಾರ ಅಂಥೇಳಿ. ಎಲ್ಲ ಸಂಸ್ಕಾರ ಕಲಿದೇ ಇದ್ದರೂ ಕೂಡ ನಿಮ್ಮ ಮಗ ಒಂದು ಒಳ್ಳೆ ಮಗ ಆಗಬೇಕು ಅಂತಾದರೆ ಭಜನಾ ಮಂಡಳಿಗಳು ಕೂಡ ಒಂದು ಕಾರಣ. ವಾರಕ್ಕೊಂದು ಸಲ ಭಜನೆ ಕರೆದು ದೇವರಿಗೆ ದೇವರ ಎದುರಿಗೆ ಮಕ್ಕಳನ್ನು ಫಸ್ಟಿಗೆ ನಿಲ್ಲಿಸಿ ಫಸ್ಟಿಗೆ ಅವರಿಗೆ ಆರತಿ ಕೊಡಿಸ್ತಾರೆ. ಎಲ್ಲರೂ ಯಾರ ಮನೆ ಮಗು ಅಂತೇಳಿ ಅವ್ರಿಗೆ ಗೊತ್ತಿರೋದಿಲ್ಲ. ಆದರೆ ಮೊದಲು ಆರತಿ ಅವರಿಗೆ, ಮಕ್ಕಳಿಗೆ ಮೊದಲು ದೇವರಿಗೆ ಹತ್ತಿರದಿಂದ ನಮಸ್ಕಾರ ಮಾಡುವಂಥದ್ದು ಮಕ್ಕಳು. ಇದೆಲ್ಲ ಸಂಸ್ಕಾರವನ್ನು, ಹಿರಿಯರಿಗೆ ಗೌರವ ಕೊಡುವಂಥದ್ದನ್ನು ಮನೆಯವರಿಗಿಂತ ಹೆಚ್ಚಾಗಿ ಭಜನಾ ಮಂಡಳಿಗಳು ಕಲಿಸ್ತಾ ಇದ್ದೇವೆ. ಆದರೆ ಮತ್ತೆ ಎಲ್ಲ ಮಕ್ಕಳು ಕೂಡ ಏನಾದರೂ ಸಂಸ್ಕಾರವನ್ನು ಕಲಿತೇ ಇದ್ದಾರಂತಾದರೆ ಸಮಾಜದಿಂದ ನಮ್ಮ ಮನಸ್ಸಲ್ಲಿ ಏನಾದರೂ ಇರ್ಬೋದು, ನಮ್ಮ ಮನೆಯಲ್ಲಿ ಎಲ್ಲವನ್ನು ಕಲಿಸ್ತೇವೆ ಅಂತೇಳಿ ಸಾಧ್ಯ ಇಲ್ಲ ಅಂತ ನನ್ನ ಅಭಿಪ್ರಾಯ. ಯಾಕಂತ ಹೇಳಿದರೆ ಕೆಲವು ಸಲ ದೊಡ್ಡ ಮನೆಯ ಮಕ್ಕಳು ಹಾಳಾದಾಗ ಕೆಲವರು ಮಾತಾಡೋದುಂಟು, ಆರ್ನ ಪಪ್ಪ ಅಥವಾ ಆರ್ನ ಇಲ್ಲದ ಭಾರಿ ಮಲ್ಲ ಗನಸ್ತಿಗೆದ ಇಲ್ಲಿ ಮಗೆದಾಯ ಅಂಚಾಯಿ ಅಂತೇಳಿ ಸುಮಾರು ಜನ ಮಾತಾಡೋದುಂಟು. ಮತ್ತೊಂದು ಸಣ್ಣ ಬಡವರ ಮನೆಯಲ್ಲಿ, ಗುಡಿಸಲ್ಲಿರೋ ಮನೆಯಲ್ಲಿ ಪಾಪದಾಕ್ಲಣ್ಣ ಮಲ್ಲೆಜ್ಜಿ ಮಗೆ ಎಡ್ಡೆ ಹುಡುಗಿ ಅಂಥೇಳಿ ಮಾತಾಡೋದು ಕೇಳ್ತೇವೆ. ಯಾವುದು ಎಲ್ಲಿಂದ ಬಂತು ಹಾಗಾದರೆ? ಎಲ್ಲವನ್ನು ಇದ್ದು ಮನೆಯಲ್ಲಿ ಸಂಸ್ಕಾರ ಎಲ್ಲವೂ ಇದ್ದು ಸಿಕ್ಕಿ ಕೂಡ ಸಮಾಜದಲ್ಲಿ ಒಳ್ಳೆ ವ್ಯಕ್ತಿ ಆಗದೇ ಇರಲಿಕ್ಕೂ, ನಮ್ಮ ಮನೆಯಲ್ಲಿ ಏನೂ ಇಲ್ಲದೆ ಸಮಾಜದಲ್ಲಿ ಒಳ್ಳೆ ವ್ಯಕ್ತಿ ಆಗುವುದಕ್ಕೂ ಕಾರಣ
ನಾವು ಸಮಾಜದ ನಡುವಲ್ಲಿ ಬೆರೆಯುವಂಥದ್ದು. ಅದಕ್ಕೆ ಸಲುವಾಗಿ ನಾವು ಮಾತ್ರ ಒಳ್ಳೇದಾಗಬೇಕು ಅಂತ ಹೇಳಿದರೆ, ನಮ್ಮ ಮನೆ ಮಗುವಿಗೆ ಮಾತ್ರ ಸಂಸ್ಕಾರ ಕಲಿಬೇಕು ಅಂತಾದರೆ ಅದು ಸಾಧ್ಯ ಇಲ್ಲ. ಮಗ ಒಳ್ಳೆ ಸಂಸ್ಕಾರ ಕಲಿಕ್ಕೆ ಸಾಧ್ಯ ಇಲ್ಲ. ಸಮಾಜ ಹೇಗಿದೆಯೋ ಹಾಗೆ ಮಗು. ಅದಕ್ಕೆ ಸಲುವಾಗಿ ನಮ್ಮ ಮಕ್ಕಳು ಏನಾದರೂ ಒಳ್ಳೆಯ ಸಂಸ್ಕಾರವನ್ನು ಕಲಿಬೇಕು ಅಂತಾದರೆ ಇಂಥ ಶ್ರದ್ಧಾ ಕೇಂದ್ರಗಳು, ನಮ್ಮ ಸಮಾಜ ಒಳ್ಳೆ ರೀತಿಯಲ್ಲಿ ನಡ್ಕೊಂಡು ಹೋದರೆ ಮಾತ್ರ ಸಾಧ್ಯ. ವಿಶೇಷವಾಗಿ ಸಂಘಟನೆ ಒಬ್ಬ ಜವಾಬ್ದಾರಿ ಇದ್ದಂಥ ಇದರಲ್ಲಿ ಹೇಳೋದಾದರೆ, ವಿಶ್ವ ಹಿಂದೂ ಪರಿಷತ್ ಇವತ್ತು ಷಷ್ಠಾಬ್ದಿ ವರ್ಷ, 60ನೇ ವರ್ಷ ವಿಶ್ವ ಹಿಂದೂ ಪರಿಷತ್ತಿಗೆ. ವಿಶ್ವ ಹಿಂದೂ ಪರಿಷತ್ ಅಂತ ಹೇಳಿದಾಗ ಎಲ್ಲರ ಮನಸ್ಸಲ್ಲಿ ಬರುವಂಥದ್ದು ರಾಮ ಮಂದಿರ ಕಟ್ಟಲಿಕ್ಕೆ ಸಲುವಾಗಿ ವಿಶ್ವ ಹಿಂದೂ ಪರಿಷತ್ ಪ್ರಾರಂಭ ಆಯಿತೇನೋ ಅಂತೇಳಿ. ಆದರೆ ವಿಶ್ವ ಹಿಂದೂ ಪರಿಷತ್ನ ಧ್ಯೇಯವಾಕ್ಯ ರಾಮ ಮಂದಿರ ಆಗಿರಲಿಲ್ಲ. ವಿಶ್ವ ಹಿಂದೂ ಪರಿಷತ್ ಎಲ್ಲರಿಗೆ ಧಾರ್ಮಿಕ ಸಂಸ್ಕಾರವನ್ನು ಕೊಡುವಂಥ ಕೇಂದ್ರಗಳನ್ನು ಸ್ಥಾಪಿಸಬೇಕು. ದೇಶದಲ್ಲಿ ದೇಶ ವಿದೇಶದಲ್ಲಿರುವಂಥ ಎಲ್ಲ ಹಿಂದೂಗಳನ್ನು ಒಟ್ಟಿಗೆ ಸೇರಿಸಬೇಕು. ಅವರಿಗೆ ಸಂಸ್ಕಾರ ಕೊಡುವಂಥ, ಧಾರ್ಮಿಕ ವಿಧಾನಗಳನ್ನು ಕಲಿಸುವಂಥ, ಧಾರ್ಮಿಕವಾಗಿ ಅವರನ್ನು ಸಜ್ಜನರಾಗಿ ಮಾಡುವಂಥ ಕೆಲಸಗಳಾಗಬೇಕು ಅಂಥೇಳಿ ವಿಶ್ವ ಹಿಂದೂ ಪರಿಷತ್ ಪ್ರಾರಂಭ ಮಾಡಿದರು. ಪೇಜಾವರದ ಹಿರಿಯ ಸ್ವಾಮೀಜಿಗಳು ಅವತ್ತಿದ್ದರು. ಇವತ್ತು ಕೂಡ ಧ್ಯೇಯವಾಕ್ಯವನ್ನು ಇಟ್ಕೊಂಡೇ ಕೆಲಸ ಮಾಡ್ತಿದೆ. ಅದಕ್ಕೆ ಸಲುವಾಗಿ ಎಲ್ಲ ಭಜನಾ ಮಂದಿರಗಳಲ್ಲಿ ಕೂಡ ಬಾಲ ಸಂಸ್ಕಾರ ವರ್ಗಗಳನ್ನು ಪ್ರಾರಂಭ ಆಗ್ತಾ ಇದೆ. ಒಂದು ವೇಳೆ ನಮ್ಮ ಭಜನಾ ಮಂಡಳಿ ಕೂಡ ಆಗದೇ ಇದ್ದರೆ ವಿಶ್ವ ಹಿಂದೂ ಪರಿಷತ್ತಿಗೆ ಅದಕ್ಕೆ ಸಿಲೆಬಸ್ ಇದೆ. ಯಾವ ತಿಂಗಳಲ್ಲಿ ಯಾವುದನ್ನು ಕಲಿಸಬೇಕು, ಯಾವ ಹೊತ್ತಿಗೆ ಯಾವುದನ್ನು ಕಲಿಸಬೇಕು, ಎಷ್ಟು ಗಂಟೆ ಅದನ್ನು ಯಾವುದನ್ನು ಕಲಿಸಬೇಕು ಅಂತೇಳಿ ಎಲ್ಲವನ್ನು ನಾವು ನಮ್ಮಲ್ಲಿ ಸಿಲೆಬಸ್ ಇದೆ ವಿಶ್ವ ಹಿಂದೂ ಪರಿಷತ್ತಲ್ಲಿ. ಇಡೀ ದೇಶದಾದ್ಯಂತ, ದೇಶ ವಿದೇಶ 65 ದೇಶಗಳಲ್ಲಿ ವಿಶ್ವ ಹಿಂದೂ ಪರಿಷತ್ ಕಾರ್ಯಾಚರಣೆ ಮಾಡ್ತಾ ಇದೆ. 4 ವಲಯಗಳನ್ನು ಮಾಡಿ 4 ವಲಯದಲ್ಲಿ ಕೂಡ ವಿಶ್ವ ಹಿಂದೂ ಪರಿಷತ್ ಕಾರ್ಯಾಚರಣೆ ಮಾಡ್ತಿದೆ. ಅಲ್ಲಿಯ ಮಕ್ಕಳಿಗೆ ಸಂಸ್ಕಾರವನ್ನು ಕೊಡುವಂಥ ಕೆಲಸ ಮಾಡ್ತಾ ಇದೆ. ನಮ್ಮ ಭಜನಾ ಮಂಡಳಿ ಕೂಡ ಮುಂದಕ್ಕದು ಒಂದು ವೇಳೆ ಆಗದೇ ಇದ್ದರೆ, ನಡೆಯದೇ ಇದ್ದರೆ ಮುಂದಕ್ಕೆ ಅದನ್ನು ನಡೆಸುವಲ್ಲಿ ನಮ್ಮೆಲ್ಲರ ಸಹಕಾರ ನಿಮಗೆ ಖಂಡಿತ ಇದೆ. ನಿಮ್ಮಲ್ಲಿ ಯಾರಾದರೂ ತಾಯಂದಿರು ಅಂತಂದು ಕಲಿಸುವಂತಾದರೆ, ಅಲ್ಲ ಅಣ್ಣಂದಿರು ಕಲಿಸುವಂತಾದರೆ ಅವರಿಗೆ ಒಂದು ದಿನದ ಪ್ರಶಿಕ್ಷಣವನ್ನು ಕೊಟ್ಟು ಅವರಿಗೆ ಆ ಸಿಲೆಬಸ್ಸನ್ನು ಕೂಡ ಕೊಡ್ತೇವೆ. ನಾವು ಫಾಲೋಅಪನ್ನು ಕೂಡ ಮಾಡ್ತೇವೆ. ಸಣ್ಣ ಗೌರವಧನವನ್ನು ಕೊಡ್ತೇವೆ ಅವರಿಗೆ ಅಂತನ್ನು ನೀವು ಮುಂದುವರಿಸ್ಬೋದು. ಮತ್ತು ಇಷ್ಟು ದೊಡ್ಡ ಭಜನಾ ಮಂಡಳಿ, ಇಷ್ಟು ದೊಡ್ಡ ಕಟ್ಟಡ ಮತ್ತು ಮುಂದಿನ ಯೋಜನೆಗಳು ನೋಡಿದಾಗ ಖಂಡಿತವಾಗಿ ಇಷ್ಟೆಲ್ಲ ಮಾಡಬೇಕಂತಾದರೆ ಯಾರಿಗೆ ಮಾಡುವಂಥದ್ದು? ನಾವು ಮುಂದಿನ ಜನಾಂಗಕ್ಕೆ ಮಾಡಬೇಕಾದ್ದು. ಬರೀ ನಮಗೆ ಅಂತಾದರೆ ಮಾಡಬೇಕು, ಇದನ್ನು ಮಾಡಬೇಕು ಅಂತಿಲ್ಲ. ಬರೀ ಕಟ್ಟಡಗಳು ಮಾತ್ರ ದೊಡ್ಡದಾದರೆ ಸಾಲದು. ಅದಕ್ಕೆ ಸಲುವಾಗಿ ಹೊಸ ಪೀಳಿಗೆ 31 ವರ್ಷ ಆಯಿತು, ಒಂದು ಜನ್ರೇಷನ್ ಮುಂದುವರಿತಾ ಇದೆ. ನೆಕ್ಸ್ಟ್ ಜನ್ರೇಷನ್ ಬರಬೇಕು ಭಜನೆಗೆ. ನೆಕ್ಸ್ಟ್ ಜನ್ರೇಷನ್ ಬರಬೇಕು ಅಂತಾದರೆ ಇಂಥ ಕೇಂದ್ರಗಳಲ್ಲಿ, ಭಜನಾ ಮಂದಿರಗಳಲ್ಲಿ ಸಂಸ್ಕಾರ ಕೊಡುವಂಥ ಕೆಲಸಗಳಾದರೆ ಮಾತ್ರ ಮುಂದೆ ಭಜನಾ ಮಂಡಳಿಗಳು ಉಳಿತವೆ. ವಿಶೇಷವಾಗಿ ಬಾರಿಯ ತೆಕ್ಕಾರು ಪುತ್ತಿಲಕ್ಕೆ ಬಂದಾಗ ಅನಿಸೋದು ನನಗೆ, ಇಲ್ಲಿ ಹಿಂದೂಗಳು ಅಲ್ಪ ಪ್ರಮಾಣದಲ್ಲಿ ಇದ್ದಾರೆ. ಅದಕ್ಕೆ ಸಲುವಾಗಿ ಏನು ಸಮಸ್ಯೆಯಲ್ಲಿದ್ದಾರ ಅಂತ ಕೇಳಿದರೆ ಖಂಡಿತವಾಗಿಯೂ ಸಮಸ್ಯೆಗಳಂತೂ ಖಂಡಿತ ನಮ್ಮ ಎದುರುಗಡೆ ಇಲ್ಲ. ನಾವು ಅದಕ್ಕೇನು ತಲೆಬಿಸಿ ಮಾಡ್ಕೊಳ್ಬೇಕು ಅಂತಿಲ್ಲ. ಮೊನ್ನೆ ನನಗೆ ಪ್ರತಿ ಸಲ ಅನಿಸೋದುಂಟು, ಮೊನ್ನೆ ತೆಕ್ಕಾರಿಗೆ ಆ ಗೋಪಾಲಕೃಷ್ಣ ದೇವಸ್ಥಾನಕ್ಕೆ ಒಂದು ಸಿಕ್ಕಿತಲ್ಲ, ಅವಾಗ ಬಂದಾಗ ಕೃಷ್ಣ ಅವತ್ತು ಹೇಳಿದ ವಾಕ್ಯ ನೆನಪಾಗ್ತಿತ್ತು, ಯಾವಾಗ ಧರ್ಮ ನಶಿಸಿ ಹೋಗ್ತದೆ ಅವಾಗೆಲ್ಲ ನಾನು ಬರ್ತೇನೆ ಅಂತೇಳಿ. ಹಾಗನ್ನಿಸ್ತು ನನಗೆ. ಬಾರಿಯ ತೆಕ್ಕಾರು ಪುತ್ತಿಲ್ಲದವರಿಗೆ ಪುನಃ ಕೃಷ್ಣ ಬಂದಿದ್ದಾನೆ. ಯಾಕೆ ಅಂತ ಹೇಳಿದರೆ ಇಲ್ಲಿ ಪುನಃ ಧರ್ಮದ ಕೆಲಸಗಳನ್ನು ಮಾಡಲಿಕ್ಕೆ ನಾವು ಕಾಲಾಳುಗಳಾಗಿ ಕೆಲಸ ಮಾಡಬೇಕಾಗ್ಬೋದು. ಅದಕ್ಕೆ ಸಲುವಾಗಿ ಧರ್ಮವನ್ನು ಖಂಡಿತ ಬೋಧಿಸಲಿಕ್ಕೆ ಸಲುವಾಗಿಯೇ ಶ್ರೀಕೃಷ್ಣ ಬಂದಿದ್ದಾನೆ ಅಂತೇಳಿ ನಮ್ಮೆಲ್ಲರ ಭಾಗ್ಯ. ಅದಕ್ಕೆ ಸಲುವಾಗಿ ನಾವೆಲ್ಲ ಚಟುವಟಿಕೆಯಲ್ಲಿ ಕೂಡ ಭಾಗವಹಿಸಬೇಕು. ಶ್ರೀಕೃಷ್ಣನ ನಡೆ, ನುಡಿ ಮತ್ತು ಆದರ್ಶಗಳು ನಮಗೆಲ್ಲ ಮುಂದುವರಿದು ನಮ್ಮ ಜೀವನದಲ್ಲಿ ಅಳವಡಿಸ್ಕೊಳ್ಬೇಕು ಅಂಥೇಳಿ. ವಿಶೇಷವಾಗಿ ರಾಮ ಮಂದಿರ 500 ವರ್ಷದ ಹೋರಾಟ, ಅದೊಂದು ಹೇಳದೇ ಇದ್ದರೆ ಸರಿಯಾಗಲಿಕ್ಕಿಲ್ಲ ಅನ್ನೋ ದೃಷ್ಟಿಯಿಂದ ಹೇಳ್ತಾ ಇದ್ದೇನೆ. ರಾಮ ಮಂದಿರ 500 ವರ್ಷದ ಹೋರಾಟ, 3.25 ಲಕ್ಷ ಜನಕ್ಕೆ ಪ್ರಾಣತ್ಯಾಗ ಮಾಡಿದ್ದಾರೆ ರಾಮ ಮಂದಿರಕ್ಕೆ ಸಲುವಾಗಿ. ಬರೀ ಮಂದಿರ ಅಂತ ಹೇಳಿದರೆ ಬರೀ ಸಣ್ಣ ಕಟ್ಟಡ ಅಂತಾದರೆ ಯಾರು ತಲೆ ಕೆಡಿಸ್ಕೊಳ್ದಿರಲಿಲ್ವೋ ಏನೋ. ಆದರೆ ಈ ದೇಶದ ಸಂಸ್ಕಾರ, ಈ ದೇಶದ ಅಸ್ಮಿತೆ ಉಳಿದುಕೊಂಡಿರುವಂಥದ್ದು ಆಧ್ಯಾತ್ಮದಲ್ಲಿ. ಆಧ್ಯಾತ್ಮ ಎಲ್ಲಿಂದ ಪ್ರಾರಂಭ ಆಯಿತು ಅಂತ ಹೇಳಿದರೆ ಅದು ಋಷಿ ಪರಂಪರೆಯಿಂದ. ಆ ಋಷಿ ಪರಂಪರೆ ಯಾರು ನಮಗೆ ಆದರ್ಶ ಅಂತ ಹೇಳಿದರೆ ಅದು ಶ್ರೀರಾಮಚಂದ್ರ. ಯಾರು ಕೂಡ ನನ್ನ ಮಗ ಶ್ರೀರಾಮಚಂದ್ರನಂತ ಆಗೋದು ಬೇಡ ಅಂತೇಳಿ ಅಂದ್ಕೊಳ್ಳೋದಿಲ್ಲ ಮನಸ್ಸಲ್ಲಿ. ಎಲ್ಲರೂ ಕೂಡ ನನ್ನ ಮಗ ಶ್ರೀರಾಮನಂತ ಆಗಬೇಕು ಅಂತೇಳಿ ಅಂದ್ಕೊಳ್ತಾರೆ. ಆದರೆ ಶ್ರೀರಾಮನಂತೇಳಿ ರಾಮನ ರೀತಿ ಆಗಬೇಕು ಅಂತಾದರೆ ಅದು ಸುಲಭದ ಕೆಲಸ ಅಲ್ಲ. ಅದು ಒಳ್ಳೆಯ ರೀತಿಯಲ್ಲಿ ಸಂಸ್ಕಾರ ಕೊಟ್ಟರೆ ಮಾತ್ರ ಸಾಧ್ಯ.
ಒಂದು ಸಲ ನಮ್ಮ ದೇವಸ್ಥಾನ ಅಳಿದು ಹೋದ ನಂತರ ಪುನಃ ಕಟ್ಟಬೇಕಾದ್ರೆ 500 ವರ್ಷ ಬೇಕಾಯಿತು. ಅಷ್ಟು ಜನರ ಹೋರಾಟ ಬೇಕಾಯಿತು, ಅಷ್ಟು ಜನರ ಬಲಿದಾನ ಬೇಕಾಯಿತು. ಅದೆಲ್ಲ ಯಾಕೆ ಬೇಕಾಯ್ತು? ಹಾಗಾದರೆ ನಮ್ಮ ಶ್ರದ್ಧೆಗಳು ಕಡಿಮೆ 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 ಆಗ್ತಾ ಬಂದು ನಾನು ನನಗೆ ಸಲುವಾಗಿ ಮಾತ್ರ ಜೀವನ ಮಾಡಿದರೆ ಸಾಕು ಅಂತ ಅನಿಸುವಾಗ ಮಟ್ಟಿಗೆ ಬಂದಾಗ ಮಾತ್ರ ಅದು ಹಾಗಾಗ್ಲಿಕ್ಕೆ ಸಾಧ್ಯ ಆಯಿತು. ಮತ್ತೊಂದು, ನಾವೆಲ್ಲ ಜೊತೆಲಿಲ್ಲದ ಕಾರಣ, ನಾವೆಲ್ಲ ಒಗ್ಗಟ್ಟಾಗಿಲ್ಲದ ಕಾರಣ ಹಾಗಾಗ್ಲಿ ಸ್ಟಾರ್ಟ್ ಆಯಿತು. ಅದ್ರ ಸಲುವಾಗಿ ಮತ್ತೆ ರಾಮ ಮಂದಿರ ಎದ್ದಿತ್ತಿದೆ. ರಾಮ ಮಂದಿರ ಅಂತ ಹೇಳುವಂಥದ್ದು ಅದೊಂದು ಅಲ್ಲಿ ಅಯೋಧ್ಯೆಯಲ್ಲಿ ಮಾತ್ರ ಇದೆ, ನಮಗೇನು ಅದರ ಪ್ರಭಾವ ಇಲ್ವಾ ಅಂತ ಹೇಳಿ ಇಡೀ ದೇಶಕ್ಕೆ ರಾಮ ಮಂದಿರದ ಪ್ರಭಾವ ಇದೆ, ರಾಮನ ಪ್ರಭಾವ ಇದೆ. ನಾವು ಏನಾದರೂ ಒಂದು ಆದರ್ಶವನ್ನು ನಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಳ್ಬೇಕು ಅಂತಿದ್ದರೆ ಅದು ಶ್ರೀರಾಮನ ಆದರ್ಶವೇ. ನಾನು ನಮ್ಮ ಭಜನಾ ಮಂಡಳಿಯ ಯುವಕರನ್ನು ನೋಡಿದಾಗ ಅನಿಸುವುದಂತುಂಟು. ಸುಮಾರು ಜನ ಭಜನಾ ಮಂಡಳಿ ಯುವಕರೇ ಇದ್ದಾರೆ. ಹನುಮನ ರೀತಿಯಲ್ಲಿ ಕೆಲಸ ಮಾಡಬೇಕು ಅಂತೇಳಿ ಅವರು ಎಲ್ಲ ತಾಯಂದಿರಿಗೂ ಮತ್ತು ಹಿರಿಯರಿಗೂ ಕೂಡ ಮನಸ್ಸಲ್ಲಿ ಇರುವಂಥದ್ದು ಅದೇ. ಎಲ್ಲ ಭಜನಾ ಮಂಡಳಿಯ ಯುವಕರು, ನಮ್ಮ ಗ್ರಾಮದ ಯುವಕರು ಹನುಮನ ರೀತಿಯಲ್ಲಿ ಕೆಲಸ ಮಾಡಬೇಕು ಅಂತೇಳಿ. ಹನುಮನ ರೀತಿಯಲ್ಲಿ ಕೆಲಸ ಮಾಡಬೇಕು ಅಂತಾದರೆ ನಾವೆಲ್ಲ ರಾಮನ ರೀತಿಯಲ್ಲಿ ಅವರ ಹಿಂದೆ ನಿಲ್ಲಬೇಕು. ರಾಮನ ರೀತಿ ಅವರ ಹಿಂದೆ ನಿಂತ್ಕೊಂಡ್ರೆ ಮಾತ್ರ ಅವರು ಹನುಮನ ರೀತಿ ಭಜನಾ ಮಂಡಳಿ ಗ್ರಾಮದಲ್ಲಿ ಕೆಲಸ ಮಾಡಲಿಕ್ಕೆ ಸಾಧ್ಯ. ನಾವೆಲ್ಲಾದರೂ ತಪ್ಪಿ ನಮ್ಮ ವರ್ತನೆ ರಾವಣನ ರೀತಿ ಆದರೆ ಅವರು ಆಂಜನೇಯರಾಗ್ತಾರೆ. ಲಂಕೆ ಹೇಗೆ ಹೊತ್ತಿ ಉರಿದಿದ್ದ ಹಾಗೆ ಉರಿಲಿಕ್ಕೆ ಪ್ರಾರಂಭ ಆಗ್ಬೋದು. ಅದಕ್ಕೆ ಸಲುವಾಗಿ ನಮಗೆ ಇಲ್ಲಿಯ ಗ್ರಾಮಸ್ಥರನ್ನು ಕಂಡಾಗ ದೊಡ್ಡ ಮಟ್ಟದಲ್ಲಿ ತಾಯಂದಿರು ಅಣ್ಣಂದಿರು ನೋಡಿದಾಗ ಅಣ್ಣಂದಿರೆಲ್ಲ ಶ್ರೀರಾಮನ ರೀತಿಯಲ್ಲಿ ಮಾರ್ಗದರ್ಶನ, ತಾಯಂದಿರೆಲ್ಲ ಮಾತೆ ಸೀತೆಯ ರೀತಿಯಲ್ಲಿ ಮಾರ್ಗದರ್ಶನ ಮಾಡಿದರೆ ಖಂಡಿತವಾಗಿಯೂ ಇಲ್ಲಿಯ ಯುವಕರು ಹನುಮನ ರೀತಿಯಲ್ಲಿ ಇಲ್ಲಿ ನೀವು ಹೇಳಿದಂಥ ಕೆಲಸವನ್ನು ನಮ್ಮ ಗ್ರಾಮದಲ್ಲಿ ನಮ್ಮ ಭಜನಾ ಮಂಡಳಿ ಮಾಡಲಿಕ್ಕೆ ಸಾಧ್ಯ. ವಿಶೇಷವಾಗಿ ನಾವು ಭಜನಾ ಮಂಡಳಿಗಳಲ್ಲಿ ನಾವು ರಾಗ ತಾಳ ವಿಶೇಷವಾಗಿ ಒಬ್ಬರಿಗಿಂತ ಹೇಳಿಕೊಡೋದು ಅಂತಿಲ್ಲ. ನಮಗೆ ಅನಿಸಿದಂತ ಹೇಳುವಂಥದ್ದು. ಯಾವ ರಾಗ ನೀವು ಹಾಡ್ತೀನಿ ಅಂತ ಕೇಳಿದರೆ ಅದು ಹೇಳಲಿಕ್ಕೆ ಬರಲಿಕ್ಕಿಲ್ಲ ನಮಗೆ, ಆದರೆ ಬಹಳ ಚಂದ ಹಾಡ್ತೇವೆ. ಅದು ನಮ್ಮ ಪರಂಪರೆಯಿಂದ ಬಂದಿರುವಂಥದ್ದು. ನಮಗೆ ಸುಮಾರು ಒಂದು 60-65 ವರ್ಷದ ಹಿಂದೆ ಒರಿಸ್ಸಾದ ಕಟಕ್ಕಿನ ಒಂದು ಪ್ರದೇಶದಲ್ಲಿ ಸೇವಾಭಾರತಿ ಕಡೆಯಿಂದ, ಸೇವಾಭಾರತಿ ಮತ್ತು ಸಂಸ್ಕಾರ ಭಾರತಿ ಎರಡೂ ಸೇರಿ ಸಂಗೀತ ಸ್ಪರ್ಧೆಯನ್ನು ಏರ್ಪಡಿಸಿದಂತೆ. ಸಂಗೀತ ಸ್ಪರ್ಧೆಯನ್ನು ಅದರಲ್ಲಿ ಅಲ್ಲಿಯ ಕಟಕ್ಕಿನ ಭಜನಾ ಇದರಲ್ಲಿ ವಿಶೇಷವಾಗಿ ಮಹಾ ಸಂಗೀತದ ವಿದ್ವಾಂಸರಾದರಂಥ ಪ್ರಶಾಂತ್ ಪಹಾಡಿ ಅವರು ಭಾಗವಹಿಸಿದ್ರಂತೆ. ಪ್ರಶಾಂತ್ ಪಹಾಡಿ ಅವರೇ ಅಲ್ಲಿ ಭಾಗವಹಿಸಿ ಭಜನೆಯನ್ನು ಕೇಳಿ ಯಾವುದು ಭಜನೆ ರಾಗದಲ್ಲಿ ಹಾಡ್ತಾರೆ ಅದನ್ನು ಅವರಿಗೆ ವಿಮರ್ಶೆ ಮಾಡಿ ಹೇಳ್ತಾ ಇದ್ರಂತೆ. ಒರಿಸ್ಸಾದಿಂದ ಕಟಕ್ನಿಂದ ಒಂದು 30 ಕಿಲೋಮೀಟರ್ ದೂರದಿಂದ ಒಂದು ಗಿರಿಜನರ ಹಾಡಿಯಿಂದ ಒಂದು ಭಜನಾ ಮಂಡಳಿ ಬಂದಿತ್ತಂತೆ. ಎಲ್ಲರೂ ಅಂಗಿ ಹಾಕ್ಕೊಂಡಿರಲಿಲ್ಲ, ಬರೀ ಲುಂಗಿ ಸುತ್ಕೊಂಡು ಬಂದಿದ್ದರಂತೆ. ಭಜನೆ ಹಾಡಿದರು ಬಹಳ ಚೆಂದಾಗಿ ಭಜನೆ ಹಾಡಿದ ನಂತರ ಅವ್ರು ಕೇಳಿದ್ರಂತೆ ಪ್ರಶಾಂತ್ ಪಹಾಡಿ ಅವರು, ನೀವು ಎಲ್ಲಿ ಕಲ್ತ್ರಿ ಇದನ್ನು, ಈ ಭಜನೆ ರಾಗವನ್ನು ಎಲ್ಲಿ ಕಲ್ತ್ರಿ ಅಂತೇಳಿ. ನಾವೆಲ್ಲೂ ಕಲಿಯಿಲ್ಲ, ಈ ಪ್ರಕೃತಿಯಲ್ಲಿ ನಮಗೆ ಅಷ್ಟು ಸಹಜವಾಗಿ ಮತದನ್ನು ಹೇಳಿದ್ದೇವೆ ಅಂತೇಳಿ. ಸಂಗೀತದ ಬಹಳ ಕಷ್ಟದ ರಾಗ ಆದಾ ಚೌತಾಳು ಅಂತೇಳಿ, ಆ ಕಷ್ಟದ ರಾಗ ಕಲಿಸಿದ್ರೂ ಅಷ್ಟು ಸುಲಭದಲ್ಲಿ ಕಲಿಕ್ಕೆ ಸಾಧ್ಯ ಇಲ್ಲ. ಅಂಥ ರಾಗವನ್ನು ಅವ್ರು ಹಾಡಿದ್ರಂತೆ. ಯಾರು ಕಲಿಸಿದ್ರು? ಗುರುಗಳು ಯಾರು ಅಂತೇಳಿ ಗುರುಗಳಿಲ್ಲ. ಭಕ್ತಿ ಮತ್ತು ಶ್ರದ್ಧೆಯಿಂದ ಹಾಡಿದಾಗ ಆ ರಾಗ ಬಂತು ಅಂತೇಳಿ. ಅದ್ರ ಸಲುವಾಗಿ ನಾವೆಲ್ಲ ಇಲ್ಲಿಯೇ ಕೂತ್ಕೊಂಡವರು ಭಜನಾ ಮಂಡಳಿಗೆ ಬರಲಿಕ್ಕೆ ನಮಗೆ ರಾಗ ಗೊತ್ತಿರಬೇಕು, ಹಾಡು ಗೊತ್ತಿರಬೇಕು ಅಂತಿಲ್ಲ. ಪ್ರಕೃತಿಯಾಗಿ ನಾವು ಹಾಡಿ ಸಹಜವಾಗಿ ಒಂದು ರಾಗ ಬಂದಿರ್ತದೆ ನಮಗೆ. ಸಲುವಾಗಿ ನಾವು ಆ ರಾಗದಲ್ಲೇ ಹಾಡ್ಬೋದು. ಅದ್ರ ಸಲುವಾಗಿ ಭಜನಾ ಮಂಡಳಿಗೆ ನಿಮ್ಮ ತಾಯಂದಿರನ್ನು ಮಕ್ಕಳನ್ನು ಕಳಿಸೋದಕ್ಕೆ ನಾವು ರಾಗ ಗೊತ್ತಿರಬೇಕು, ನಮ್ಮ ಇನ್ನು ಬಾಲೆಗೆ ಪದ್ಯ ಗೊತ್ತುಜಿ ರಾಗ ಗೊತ್ತುಜಿ ಅಂತೇಳಿ ನಾವೆಲ್ಲ ಮನೇಲಿ ಕೂರಿಸ್ಬೇಕಂತೇಳಿ ಖಂಡಿತವಾಗಿ ಭಜನಾ ಮಂಡಳಿ ನೀವೆಲ್ಲ ಕಳಿಸ್ಬೇಕು. ಮತ್ತೊಂದು, ನಾವು ಭಜನಾ ಮಂಡಳಿಯ ಕೆಲಸಗಳಲ್ಲಿ ತೊಡಗ್ತಾ ಭಜನೆಗೆ ಮಾತ್ರ ಸೀಮಿತವಾಗಿದ್ದೀವಿ. ಹಾಗಾದರೆ ಭಜನೆ ಅಂದರೆ ಸಾಕು,
ಭಜನೆ ಹಾಡ್ತೇವೆ ಸಾಕು, ಇದೇ ಎಲ್ಲವೂ ಅಂತ ಹೇಳಿದರೆ ಸಾಕಾಗ್ತದ? ಖಂಡಿತವಾಗಿಯೂ ಸಾಧ್ಯ ಇಲ್ಲ. ನಾವು ಮೊನ್ನೆಯೊಂದು ಇಲ್ಲಿ ನೆಲ್ಲಿಯಡಿ ಹತ್ರ ಒಂದು ಭಜನಾ ಮಂಡಳಿಯ ಎದುರುಗಡೆ ಒಂದು ಮೂರ್ತಿ ಉದ್ಘಾಟನೆಗೆ ಹೋಗಿದ್ದೆ ನಾನು. ಅದು ಯಾರ ಮೂರ್ತಿ ಅಂತ ಕೇಳಿದರೆ ಶಿವಾಜಿ ಮಹಾರಾಜರ ಮೂರ್ತಿ. ಭಜನಾ ಮಂಡಳಿಯವ್ರ ಹತ್ರ ಕೇಳಿದೆ, ನೀವು ಭಜನಾ ಮಂಡಳಿಯ ಎದುರುಗಡೆ ದೇವರ ಮೂರ್ತಿ ಒಳಗಡೆ ಹೊರಗಡೆ ಶಿವಾಜಿ ಮೂರ್ತಿ ಯಾಕೆ ಅಂತೇಳಿ. ಅವ್ರು ಹೇಳಿದರು, ಮಕ್ಕಳಿಗೆಲ್ಲರಿಗೂ ಕೂಡ ಇಲ್ಲಿಯವರಿಗೆಲ್ಲ ಸಂಸ್ಕಾರ ಕಲಿಸಬೇಕು. ಅದು ಯಾವ ಸಂಸ್ಕಾರ ಅಂತ ಹೇಳಿದರೆ ಕ್ಷಾತ್ರ ತೇಜಸ್ಸಿನ ಸಂಸ್ಕಾರ ಅಂತೇಳಿ. ಒಳಗೆ ಶಕ್ತಿ ಇಲ್ಲ ಇದ್ದರೆ, ರಟ್ಟೆಯಲ್ಲಿ ಶಕ್ತಿ ಇಲ್ಲದೆ ಸಂಸ್ಕಾರ ಅದಷ್ಟು ಒಳ್ಳೆಯದಲ್ಲ ಅಂತೇಳಿ. ನಾವೇನಾದರೂ ಸಂಸ್ಕಾರ ಮಾತ್ರ ಕಲಿಸಿ ನಮಗೆಲ್ಲ ತಾಕತ್ತಿಲ್ಲ ಅಂತಾದರೆ ಖಂಡಿತವಾಗಿ ಅದು ಬಹಳ ತುಂಬ ಸಮಯಕ್ಕೆ ಬರೋದಿಲ್ಲ. ಅದಕ್ಕೆ ಸಲುವಾಗಿ ನಾವು ನಮ್ಮ ಮಕ್ಕಳನ್ನು ಶಕ್ತಿವಂತರನ್ನಾಗಿಯೂ ಮಾಡಬೇಕು, ಸಂಸ್ಕಾರವಂತರಾಗಿ ಕೂಡ ಮಾಡಬೇಕು. ಅದಕ್ಕೆ ಸಲುವಾಗಿ ನಮ್ಮ ಎಲ್ಲ ಮಕ್ಕಳನ್ನು ಈ ಭಜನಾ ಮಂಡಳಿಯ ಕೆಲಸ ಕಾರ್ಯಗಳಲ್ಲಿ ತೊಡಗಿಸುವ, ಮಕ್ಕಳಿಗೆ ಸಂಸ್ಕಾರ ಕೊಡುವಂಥ ಕೆಲಸಗಳಲ್ಲಿ ನಾವೆಲ್ಲ ತೊಡಗಿಸಿಕೊಳ್ಳುವ. ಮತ್ತೊಂದು ಅವಾಗ ಹೇಳಿದಾಗೆ ನಮ್ಮ ಪಕ್ಕದ ಗ್ರಾಮದಲ್ಲೇ ಗೋಪಾಲಕೃಷ್ಣ ಮತ್ತೆ ಬಂದಿದ್ದಾನೆ. ನಾವೆಲ್ಲ ಕೂಡ ಗೋಪಾಲಕೃಷ್ಣ ಮಂದಿರವನ್ನು ದೊಡ್ಡ ವಿಜೃಂಭಣೆಯಿಂದ ಅಲ್ಲಿ ಕಟ್ಟಿ ಮತ್ತೊಮ್ಮೆ ನಮ್ಮ ಗ್ರಾಮಗಳಲ್ಲಿ ಶ್ರೀಕೃಷ್ಣರ ರೀತಿಯ ಆಡಳಿತ ನಮಗೆಲ್ಲರಿಗೂ ಕೂಡ ಬರಲಿ. ನಾವೆಲ್ಲ ಕೂಡ ಶಕ್ತಿವಂತರಾಗೋಣ, ಸಂಸ್ಕಾರವಂತರಾಗೋಣ, ನಮಗೆಲ್ಲರಿಗೂ ಕೂಡ ದೇವರು ಒಳ್ಳೇದು ಮಾಡಲಿ ಅಂತ ಹೇಳ್ತಾ, ವಿಶೇಷವಾಗಿ ನಮಗೆ ಈ ದೈವ ದೇವರುಗಳನ್ನು ಮತ್ತು ನಮ್ಮೆಲ್ಲರನ್ನ ಪೊರೆದಂಥ ತಾಯಿ ಭಾರತೀಯ ಪಾದಚರಣೆಗಳಿಗೆ ವಂದಿಸುತ್ತಾ ನನ್ನ ಮಾತನ್ನು ಮುಗಿಸ್ತಿದ್ದೇನೆ. ತಾಯಿ ಭಾರತಿಗೆ ನಾವೆಲ್ಲರೂ ಕೂಡ ಜೈಕಾರನ ಹಾಕಿ ತಾಯಿ ಭಾರತೀಯ ಸ್ಮರಣೆಯಲ್ಲಿ ತೊಡಬೇಕು ಅಂತೇಳಿ ಕೇಳಿಕೊಳ್ತಿದ್ದೇನೆ. ನಾವೆಲ್ಲರೂ ಕೂಡ ಎರಡು ಕೈಯನ್ನೆತ್ತಿ ತಾಯಿ ಭಾರತಿಗೆ ಜೈಕಾರನ ಹಾಕಬೇಕು ಅಂತೇಳಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇನೆ. ಭಾರತ್ ಮಾತಾ ಕಿ. ಅನಿಸ್ತದೆ ನನಗೆ ನೀವೆಲ್ಲರೂ ಕೂಡ ನಾಟಕದ ನೋಡ್ಲಿಕ್ಕೆ ಉಮೇದಲ್ಲಿದ್ದೀರಿ ಅಂತೇಳಿ. ಅದಕ್ಕೆ ಸಲುವಾಗಿ ನಾಟಕ ಪ್ರಾರಂಭ ಆಗ್ತದೆ, ನೀವೇನು ತಲೆಬಿಸಿ ಮಾಡಬೇಡಿ. ನಾವೆಲ್ಲರೂ ಕೂಡ ತಾಯಂದಿರು ಅಣ್ಣಂದಿರು ಎರಡು ಕೈಯನ್ನೆತ್ತಿ ಜೋರಾಗಿ ಭಾರತ ಮಾತೆಗೆ ಜೈಕಾರನ ಹಾಕಬೇಕು ಅಂತ ಕೇಳಿಕೊಳ್ತಿದ್ದೇನೆ. ಭಾರತ್ ಮಾತಾ ಕಿ, ಭಾರತ್ ಮಾತಾ ಕಿ, ಭಾರತ್ ಮಾತಾ ಕಿ. ಮನಮುಟ್ಟುವ ಮಾತುಗಳು, ಸ್ಫೂರ್ತಿದಾಯಕ ಮಾತುಗಳು, ಪ್ರೇರಣಾದಾಯಕವಾದಂತಹ ಮಾತುಗಳಿಂದ ಖಂಡಿತವಾಗಿಯೂ ಸೇರಿರುವಂತಹ ಭಕ್ತ ಸಮೂಹ ಉತ್ಸಾಹದ ಈ ಉತ್ಸವದಲ್ಲಿ ಉತ್ಸಾಹವನ್ನು ತೋರುತ್ತಿದ್ದಾರೆ. ಎಲ್ಲರಿಗೂ ಮನದಟ್ಟರಾಗಿದೆ ಎಂಬ ನಂಬಿಕೆಯಿಂದ ಕುಡರ ಮಾತೆರೆಗ್ಲ ಸೊಲ್ಮೇಲೆನ ಸಂದಾಯಿತ ಮಲ್ತದೆ ಇತೆ ಈ ಕ್ಷೇತ್ರದ ಈ ಉತ್ಸವದ ಪರವಾದ ಬೇತೆ ಬೇತೆ ಕ್ರೀಡಾ ಕಾರ್ಯಕ್ರಮಗಳು ನಡತಂಡು ಆಯ್ತಾ ಬಹುಮಾನ ವಿತರಣೆ ಆವರುಂಡು. ಈ ಒಂಜಿ ಬಹುಮಾನ ವಿತರಣೆ ನಡಪುಡ್ರೆ ಭಜನಾ ಮಂದಿರದ ಒಂಜಿ ಸಮಿತಿದ ಅಧ್ಯಕ್ಷೆ ಆದ ಬೆನ್ಪುನಂಚಿತ್ನ ಈ ಭಜನಾ ಮಂದಿರ ಭಜನೆನ ಎಂಚ ಒಂಜಿ ಚೌಕಟ್ಟಡು ಮಲ್ಪೊಡು ಪನ್ಪುನ ಹೊಸ ಚಿಂತನೆಡು ಒಂಜಿ ವರ್ಂಬ ತಂಡನ ಮಲ್ತದ. ಪ್ರತಿ ಶನಿವಾರಲ ಒಂಜಾತ್ ಭಕ್ತರೇನು ಈ ಒಂಜಿ ಕ್ಷೇತ್ರಕ್ಕೆ ಒಯ್ಪುನಂಚಿತ್ನ ಒಂಜಿ ತಂಡನ ರಚನೆ ಮಲ್ತನಂಚಿತ್ನ ಕೀರ್ತಿ ಇಂಬೇರೆ ಭಜನಾ ಮಂಡಳಿಯದ ಅಧ್ಯಕ್ಷರ ಬೊಕ್ಕ ಆರ್ನ ತಂಡದ ಕ್ಲೆಗೆ ಸಂದಾಯಿತ ಮಲ್ಪುಂಡು. ಅಂಚಿನ ವ್ಯಕ್ತಿ ಇನಿ ಈ ಒಂಜಿ ಕ್ಷೇತ್ರದ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮದ ರೂವಾರಿಲ ಅಂದು ಭಜನಾ ತಂಡದ ಒಂಜಿ ಅಧ್ಯಕ್ಷರಾದ ತನ್ನ ತಂಡದ ಕ್ಲೇನು ವಿಶ್ವಾಸ ಗೊತ್ತೇ ತಂದು ಬಾರಿ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿರು. ಆರು ಬಹುಮಾನ ವಿತರಣೆದ ಕಾರ್ಯಕ್ರಮದ ವಿಜೇತರನ್ನ ಪಟ್ಟಿನ ಓದೋಡು ಪಂಡದ ವಿನಂತಿ ಮಲ್ಪೆ ಶ್ರೀಯುತ ಮಧು ಕರಂಗಿಲು ಇಂಬೆರೆಗೆ ಇತ ವೇದಿಕೆ. ಓಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ತಾರೀಕು 24/3 ಶನಿ ಆದಿತ್ಯವಾರ ನಡೆದಂಚಿನ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಕ್ರೀಡಾಕೂಟದ ಬಹುಮಾನ ವಿತರಣೆದ ಪೊರ್ತುಗು ನಮ್ಮ ಬತ್ತುಂತದ. ಈ ಬಹುಮಾನ ವಿತರಣೆಯನ್ನು ಸಂಪತ್ ಸುವರ್ಣ ಮೇರೆ ವಿತರಣೆ ಮಲ್ಪಡುವಂದು ವಿನಂತಿ ಮಲ್ತೊಂದಿಲ್ಲ. ಮಹಿಳೆಯರ ಥ್ರೋಬಾಲ್ ಪ್ರಥಮ ಅಶ್ವಿನಿ ಕುಂಡಡ್ಕ ಆ್ಯಂಡ್ ತಂಡ ಬಣ್ಣಗ 2 ಜನ ಬರೋಡು, ಕ್ಯಾಪ್ಟನ್ನ ಬೊಕ್ಕೆಲ್ಲ ಬರೋಡು. ಥ್ರೋಬಾಲ್ ಪ್ರಥಮ ಅಶ್ವಿನಿ ಕುಂಡಡ್ಕ, ದ್ವಿತೀಯ ಪ್ರಜ್ಞಾ ವಜ್ರವಳಿಕೆ ಆ್ಯಂಡ್ ತಂಡ ಬಣ್ಣಗ 2 ಜನ ಬರೋಡು.
ಹಗ್ಗ ಜಗ್ಗಾಟ, ದ್ವಿತೀಯ ಥ್ರೋಬಾಲ್, ದ್ವಿತೀಯ ಪ್ರಜ್ಞಾ ವಜ್ರ ಬಳಿಕೆ, ಹಗ್ಗ ಜಗ್ಗಾಟ, ಮಹಿಳೆಯರ ಹಗ್ಗ ಜಗ್ಗಾಟ, ಪ್ರಥಮ ಪವಿತ್ರ ಮೋಹನ್ ಕುಮಾರ್, ಪ್ರಥಮ ಪವಿತ್ರ ಮೋಹನ್ ಕುಮಾರ್ 2 ಜನ ಬರೋಡು ಬನ್ನಾಗ. ದ್ವಿತೀಯ ಗೀತಾ ಕುಂಡಡ್ಕ, ದ್ವಿತೀಯ ಗೀತಾ ಕುಂಡಡ್ಕ, ನನ್ನದೊಂಬುದ ಬಹುಮಾನ ವಿತರಣೆ ನವೀನ್ ನೇರಿ ಸರ್ ಅಂಬೇರ್ ವಿತರಣೆ ಮಲ್ಪಡು ಬಂದದ್ದು ವಿನಂತಿ ಮಲ್ತೊಂದಿಲ್ಲ. ಮಹಿಳೆಯರ ಗುಂಡೆಸೆತ, ಪ್ರಥಮ ಶ್ರುತಿ ಪಕಲ, ಮಹಿಳೆಯರ ಗುಂಡೆಸೆತ ಪ್ರಥಮ ಶ್ರುತಿ ಪಕಲ, ದ್ವಿತೀಯ ಅಶ್ವಿನಿ ಗುಂಡಡ್ಕ, ಮಹಿಳೆಯರ ಹೂ ಕಟ್ಟುವ ಸ್ಪರ್ಧೆ ಪ್ರಥಮ ಪವಿತ್ರ ಮೋಹನ್ ಕುಮಾರ್, ಮಹಿಳೆಯರ ಹೂ ಕಟ್ಟುವ ಸ್ಪರ್ಧೆ ಪ್ರಥಮ ಮೋಹನ್ ಕುಮಾರ್, ಪವಿತ್ರ ಮೋಹನ್ ಕುಮಾರ್, ದ್ವಿತೀಯ ರಕ್ಷಿತಾ ಕಲಾಯ, ಮಹಿಳೆಯರ ಲಕ್ಕಿ ಗೇಮ್ ವಿಕೇಶ್ ಮಾನ್ಯ ನನ್ನದುಂಬುದ ವಿಕೇಶ್ ಮಾನ್ಯ ಬೇರು ಬಹುಮಾನ ವಿತರಣೆ ಮಾಡ್ಬೋದು ವಿನಂತಿ ಮಲ್ತೊಂದಿಲ್ಲ. ಮಹಿಳೆಯರ ಲಕ್ಕಿ ಗೇಮ್ ಪ್ರಥಮ ಅಕ್ಷತಾ ಕುಂಡಡ್ಕ, ವಿಕೇಶ್ ಮಾನ್ಯ ಬೇರು ಬಹುಮಾನ ವಿತರಣೆ ಮಾಡ್ಬೋದು ಏನೊಂದಿಲ್ಲ. ಮಹಿಳೆಯರ ಲಕ್ಕಿ ಗೇಮ್ ಪ್ರಥಮ ಅಕ್ಷತಾ ಕುಂಡಡ್ಕ, ದ್ವಿತೀಯ ರೇವತಿ ಕಲಾಯ, ಪುರುಷರ ವಾಲಿಬಾಲ್ ಪ್ರಥಮ ವಿನೀತ್ ಮತ್ತು ತಂಡ, ಪುರುಷರ ವಾಲಿಬಾಲ್, ನನ್ನದ ಬಹುಮಾನ ವಿತರಣೆಯನ್ನು ಶ್ರೀ ಪ್ರಶಾಂತ್ ಶೆಟ್ಟಿ ಮೂಡಾಯೂರು ಬೇರೆ ವಿತರಣೆ ಮಾಡ್ಬೋದು ವಿನಂತಿ ಮಲ್ತೊಂದಿಲ್ಲ. ಪುರುಷರ ವಾಲಿಬಾಲ್ ವಿನೀತ್ ಮತ್ತು ತಂಡ ಬಣ್ಣಗ 2 ಜನ ಬರೋಡು. ದ್ವಿತೀಯ ಜಗದೀಶ್ ಕೆ ಮತ್ತು ತಂಡ, ಜಗದೀಶ್ ಕೆ ಮತ್ತು ತಂಡ ಏರ್ಲ ಇತ್ತು ತಂಡ ದಯಮಾಲ್ತದ ಪ್ರಶಸ್ತಿ ಬಹುಮಾನ ಅದೆತ್ತ ನೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ದ್ವಿತೀಯ ಜಗದೀಶ್ ಕೆ ಮತ್ತು ತಂಡ, ಪುರುಷರ ಕ್ರಿಕೆಟ್ ಪ್ರಥಮ ಪ್ರಕಾಶ್ ಮತ್ತು ತಂಡ, ದ್ವಿತೀಯ ಚಂದ್ರಾಸ್ ಮತ್ತು ತಂಡ, ಕ್ರಿಕೆಟ್ ಪ್ರಥಮ ಪ್ರಕಾಶ್ ಮತ್ತು ತಂಡ, ದ್ವಿತೀಯ ಚಂದ್ರಾಸ್ ಮತ್ತು ತಂಡ. ನನ್ನ ತುಂಬದ ಬಹುಮಾನ ವಿತರಣೆಯನ್ನು ವಜ್ರಕುಮಾರ್ ಅಂತಾರ ಬೇರೆ ವಿತರಣೆ ಮಲ್ಪಡುವಂಥದ್ದು ವಿನಂತಿ ಮಲ್ತೊಂದಿಲ್ಲ. ಪುರುಷರ ಹಗ್ಗ ಜಗ್ಗಾಟ ಪ್ರಥಮ ಜಗದೀಶ್ ಕೆ ಮತ್ತು ತಂಡ, ಪುರುಷರ ಹಗ್ಗ ಜಗ್ಗಾಟ ಜಗದೀಶ್ ಕೆ ಮತ್ತು ತಂಡ, ದ್ವಿತೀಯ ಗುರುಪ್ರಸಾದ್ ಮತ್ತು ತಂಡ,
ದ್ವಿತೀಯ ಗುರುಪ್ರಸಾದ್ ಮತ್ತು ತಂಡ. ಪುರುಷರ ಕಬಡ್ಡಿ ಗುರುಪ್ರಸಾದ್ ಮತ್ತು ತಂಡ. ದ್ವಿತೀಯ ವಿಜೇತ್ ಮತ್ತು ತಂಡ. ನನ್ನ ತುಂಬದ ಪ್ರಶಸ್ತಿನ ಬಹುಮಾನ ಶ್ರೀಧರ್ ಗೌಡ ಪಸಂದೋಡಿ ಮೇರು ವಿತರಣೆ ಮಲ್ಪಡುವಂಥದ್ದು ವಿನಂತಿ ಮಲ್ತೊಂದುಲ್ಲ. ಪುರುಷರ ಗುಂಡೆಸೆತ ಪ್ರಥಮ ಜಗದೀಶ್ ಕೆ, ದ್ವಿತೀಯ ಗುರುಪ್ರಸಾದ್. ಪುರುಷರ ಗುಂಡೆಸೆತ ಪ್ರಥಮ ಜಗದೀಶ್ ಕೆ, ದ್ವಿತೀಯ ಗುರುಪ್ರಸಾದ್ ಪೊಯ್ಯೇಳು. ನನ್ನ ತುಂಬದ ಬಹುಮಾನ ವಿತರಣೆಯನ್ನು ಕಮಲಾಸ ಗೌಡ ಕರ್ಪಾಡಿ ಮೇರು ವಿತರಣೆ ಮಲ್ಪಡುವಂಥದ್ದು ವಿನಂತಿ ಮಲ್ತೊಂದುಲ್ಲ. ಸ್ಲೋ ಬೈಕ್ ರೇಸ್ ಪುರುಷರ ಸ್ಲೋ ಬೈಕ್ ರೇಸ್ ಯತೀಶ್ ವಜ್ರಬಳಿಕೆ, ನಿತಿನ್ ಹೇರಾಜ ದ್ವಿತೀಯ. ಪ್ರಥಮ ಯತೀಶ್ ವಜ್ರಬಳಿಕೆ, ದ್ವಿತೀಯ ನಿತಿನ್ ಹೇರಾಜ. ನನ್ನ ತುಂಬದ ಬಹುಮಾನ ವಿತರಣೆಯನ್ನು ಪ್ರಸನ್ನ ಗೌಡ ಬೋಲ್ನಾಡ್ ಕಂಬೇರು ವಿತರಣೆ ಮಲ್ಪಡುವಂಥ ವಿನಂತಿ ಮಲ್ತೊಂದುಲ್ಲ. ಪುರುಷರ ಲಕ್ಕಿ ಗೇಮ್ ಪ್ರಥಮ ಹರ್ಷಿತ್ ಕಲಾಯ, ದ್ವಿತೀಯ ವಿನೋದ್ ರಾಜ್. ನನ್ನ ತುಂಬದ ಬಹುಮಾನ ವಿತರಣೆಯನ್ನು ಜಯಾನಂದ ಮಾಸ್ಟರ್ ರೋಸ್ಮಾರು ಬೇರು ವಿತರಣೆ ಮಲ್ಪಡುವಂಥದ್ದು ವಿನಂತಿ ಮಲ್ತೊಂದುಲ್ಲ. ಪುರುಷರ ಗೋಣಿ ಚೀಲ ಓಟ ಪ್ರಥಮ ಗೌತಮ್, ದ್ವಿತೀಯ ಶಶಿಧರ ಕುಂಡಡ್ಕ. ಕೊಡೆದ ಬಹುಮಾನ ವಿತರಣೆ ಒಂಜಿ ಬಾಳೆದ ಬಹುಮಾನ ವಿತರಣೆ ಬಾಕಿ ಇತ್ತು. ಚರಿಸ್ಮಾ ಕಪ್ಪೆ ಜಿಗಿತಾಡು ಚರಿಸ್ಮಾ ದ್ವಿತೀಯ ಬತ್ತೇರು ಬೇರು ಬತ್ತದು ಬಹುಮಾನವನ್ನು ಪಡೆಯುವಂಥದ್ದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನನ್ನೊಂಜಿ ಬಹುಮಾನ ಉಂಡು. ನಮ್ಮ ಈ ಭಜನ ಮಂದಿರ ಅನಗ ನೂತನ ಭಜನ ಮಂದಿರದ ಕಟ್ಟಡ ಅನಗ ನಮ್ಮ ಅನಿಲಣ್ಣೆ ಎತ್ತೇರು ಆರು ಈ ಭಜನ ಮಂದಿರಗೋಸ್ಕರ ಮಸ್ತ್ ಬೆಂತನಾರು ಎಂಕ್ ಪಂಡ್ರಾಪಜಿ ಐನ್ ತುಳಸಿದಾಸರು ಪಣ್ವೇರು ಆರ್ನ ಮಾತೃಶ್ರೀ ಆಯ್ನ ಶ್ರೀ ಸರೋಜಿನಿ ಅಪ್ಪಿ ಯಾನೆ ಸರೋಜಿನಿ ಹೇರಾಜ ಮೇರು ಬೊಲ್ಪುಗು ಬತ್ತನಾರು ಬಯ್ಯ ಮುಟ್ಟಲ ಕ್ರೀಡಾ ಸ್ಫೂರ್ತಿಡು ಉಂತುದು ಒಂಜೊಂಜಿ ಗೇಮುಡ್ಲ ಗೊಬ್ಬುದು ಬಯ್ಯ ಮುಟ್ಟಲೈತೇರು ಬೇರೆಗೆ ಗೌರವಪೂರ್ವಕ ಅದು ಒಂಜಿ ಪ್ರಶಸ್ತಿನ ಕೊರೊಂದುಲ್ಲ. ದಯಮಲ್ತದ ಅಪ್ಪಿ ಯಾನೆ ಸರೋಜಿನಿ ಹೇರಾಜ ವೇದಿಕೆಗೆ ಬತ್ತದು ಬಹುಮಾನ ಪಡೆಯುವುದು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಪ್ಪಿ ಯಾನೆ ಸರೋಜಿನಿ ಹೇರಾಜೆ. ಮಹಿಳಾ ಸಮಿತಿ ಅಧ್ಯಕ್ಷರು ಈ ಬಹುಮಾನ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಜಯಂತಿ ಕರ್ಪಾಡಿ ಮೇರು ಈ ಬಹುಮಾನ ವಿತರಣೆ ಮಲ್ಪಡುವಂಥದ್ದು ವಿನಂತಿ ಮಲ್ತೊಂದುಲ್ಲ. ಮಾತೆಲ್ಲ ಚಪ್ಪಲದ ಮೂಲಕ ಮೇರೆಯನ್ನು ಸ್ವಾಗತಿಸೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬಹುಮಾನ ವಿತರಣೆ ಅವಕಾಶ ಮಲ್ತು ಕೊರ್ನೇಕ್ ಮಾತೆರೆಗಳ ಧನ್ಯವಾದವನ್ನು ಸಂಧಿಸ ಒಂದು ಎನ್ನ ರಡ್ಡು ಪಾತ್ರನು ಮುಗಿತಲೆದ ಮುಗಿಪುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಭಜನಾ ಮಂಡಳಿದ ಯಶಸ್ವಿ ಅಧ್ಯಕ್ಷರನ್ನ ಯಶಸ್ವಿ ಕಾರ್ಯಕ್ರಮ ಬಹುಮಾನ ವಿತರಣೆ.
ಆರ್ನ ಶಕ್ತಿ ಹೆಂಚಿನಂದಿತ್ತು ನಮಗೆ ಮಾತ ತೆರಿದಾಂಡು ಬಂದುಲೆ ಕೋಡೆದ ದಿನದ ಸಭಾ ಕಾರ್ಯಕ್ರಮ ಆಯ್ಪೆಟ್ಟಿಗೆ ನಮ್ಮ ಸುದ್ದಿ ಚಾನಲ್ದ ಲೈವ್ ತೊಂದಿತ್ತು ಒಂಜಾರು ಜನಕ್ಕೂ ಕಾಲ್ ಮಲ್ ತೊಂದಿತ್ತೇರಿ ಕಾರ್ಯಕ್ರಮ ದಾದ ಲೇಟ್ ಆಂಡು ಇನ್ನಿಲ್ಲ 1 ಗಂಟೆ ಪ್ರಾರಂಭನಾಗ ಲೇಟ್ ಆತಂಡು ಅಂಡ ಬತ್ತನಂಚಿತ್ನ ಬಿನ್ನೆರೆಗೆ ನಮ್ಮ ಪಾತೇರ್ಪಾಯಿ ಜಿಂದಾಂಡ ತಪ್ಪಾಪುಂಡು ಇನಿ ನಮ್ಮ ಭಜನಾ ಮಂದಿರದ ಅಧ್ಯಕ್ಷರು ಅನಿಲೇರ್ನ ಒಂಜಿ ಪಾತೆರ ಪಂಡೇರು ಅನಿಲ್ ಕುಮಾರ್ ಪಂಡ ನಮಗೆ ಮಾತೆರ್ಲ ಗೊತ್ತುಂಡು ಒಂಜಿ ಇತ್ತದ ಜನಕುಲೆಗೆ ಗೊತ್ತಿಪ್ಪಂದು ಅಂಡ ಅನಿಲ್ ಈ ಭಜನಾ ಮಂದಿರಗೆ ಮಲ್ತಿನಂಚಿತ್ನ ಸೇವೆ ನಮಕ್ ಮಾತೆರೆಗ್ಲ ತೆರಿದುಂಡು ಆನಿ ಸುರುಗು ನಮ್ಮ ಸೋಗೆದ ಮಾಡಿಡು ಭಜನೆ ಮಲ್ಪನಾಗ ಕೊಡೆ ಬತ್ತದ ಭಜನೆ ಮಲ್ತನಾರು ತನ್ನ ಪ್ರಾಣನೇ ಈ ಭಜನೆ ಮಂಡಳಿದ ಪ್ರಾಣ ಕೊರ್ಪಣಂಚಿತ್ನ ಒಂಜಿ ವ್ಯಕ್ತಿ ಅನಿಲೇರು ಆರ್ನ ಬಗ್ಗೆ ಒಂಜಿ ರೆಡ್ ಈ ವಿಚಾರ ಮುಲ್ಪ ಪಂಡಜಿಂದಾಂಡ ತಪ್ಪಾಪುಣು ಪನ್ಪ ದೃಷ್ಟಿಡ್ ಪನ್ಪೆ ಇನಿ ಅನಿಲೇರು ಈ ಒಂಜಿ ಭಜನಾ ಮಂದಿರದ ಪ್ರಾರಂಭದ ಪೊರ್ತುಡು ಮಲ್ತನಂಚಿತ್ನ ಆ ಮಲ್ಲ ಸೇವೆ ಅವು ಖಂಡಿತಲ ಮರಪರೆ ಸಾಧ್ಯಜಿ ಆಂಡ ವಿಧಿತ ಲಿಖಿತ ಆರ್ನ ಅಣ್ಣೆಟ್ ಅಂಚನೆ ಬರುತ್ತನದ ಅನ್ನ ನಮ್ಮನ್ನು ಬಿಡ್ದು ಬೇಗ ನಮ್ಮನ್ನು ಬಿಡ್ದು ಪೋಯರು ಆಂಡ ಆರ್ನ ನೆನಪು ಖಂಡಿತವಾದ್ಲ ನಮ್ಮೊಟ್ಟುಕೊಂಡು ಇನಿ ಆರ್ನ ಅಮ್ಮ ಆರ್ನ ಬುಡೆದ್ದಿ ಬೊಕ ಆರ್ನ ಜೋಕುಲ್ಲ ಇನಿ ಈ ಭಜನಾ ಮಂಡಳಿದ ನಿರಂತರ ಸೇವೆಡ್ ಭಾಗಿಯಾತೇರೆ ಆರ್ನ ಆ ಒಂಜಿ ಆತ್ಮ ಖಂಡಿತವಾದ್ಲ ಆರೆಗೆ ಶಾಂತಿ ತಿಕ್ಕದನ ಪಣ್ಪನ ನಂಬಿಕೆಯನ್ನು ಪಣೊಂದು ನನ್ನ ಈ ಸುದ್ದಿ ಚಾನಲ್ದ ವೀಕ್ಷಣೆ ಮಲ್ಪುನಕ್ಲು ಪಿರ ಕಾಲ್ ಮಲ್ಪುನ ಬೊಡ್ಚಿ ಪನ್ಪುನ ದೃಷ್ಟಿಡ್ ನಮ್ಮ ಸಂಪತ್ತಣ್ಣೆ ಮಾತ್ರ ನನ್ನ ಪಾತ್ರೆ ಪುನಾರು ಸಂಪತ್ತಣ್ಣಗೆ ನಮ್ಮ 10 ನಿಮಿಷ ಕೊರ್ನ ಯಾವಂದು 1/4 ಗಂಟೆ ಕೊರ್ನ ಯಾವಂದು ಅರ್ಧ ಗಂಟೆ ಕೊರ್ನಲ ಯಾವಂದು ಆತು ಬಂಡವಾಳ ಉಂಡು ಆರು ಪಾತೆರ ಸುರುಮಲ್ತನ ನಮಕ್ ಲಕ್ಕೆರ್ಲ ಮನಸ್ಸಿಜ್ಜಿ ಅಂಚಿನ ಒಂಜಿ ಪಾತೆರ ಆರ್ನ ಮನಸ್ಫೂರ್ತಿದ ಆ ಪಾತೆರ ನಮ್ಮ ಆ 10 ನಿಮಿಷ ಆರು ಪಾತೆರ್ನಲ್ಲ ಐನು ಮನಸಾರೆ ಕೇನೋಡು ಪಂಡ ಆರಿಗೆ ಕೇವಲ 10 ನಿಮಿಷ ಕೊರ್ಪಂದತ್ತೆ ಆರು ಈ ಒಂಜಿ ಭಜನಾ ಮಂಡಳಿದ ಒಂಜಿ ಭಕ್ತಿ ಅದಿಷ್ಟು ಒಂಜಿ 2 ಪಾತೆರ ಮುಖ್ಯ ಭಿನ್ನರಾದ 2 ಪಾತೆರ ನಮ್ಮೊಟ್ಟಿಗೆ ಪಟನೋಡು ಪಂಡದು 2 ವಿನಂತಿ ಮಲ್ತೊಂದುಲ್ಲೆ. ಪ್ರತಿ ವರ್ಷಲ ಬತ್ತದ ಪಾತೆರ ಒಂದುಲ್ಲೆ ಏರ್ಲ ಭಾಷಣ ಕೇಂದ್ರ ಉಂತುಜ್ಜರಂದು ಗೊತ್ತುಂಡು ಈ ತೆರೆ ಏಪ ಪಿರವು ಪೋದು ಕತೆ ಅಡ್ಡಿಯುಂಡು ನಾಟಕ ಪ್ರಾರಂಭ ಆಪಣೊಂದು ಪನ್ಪುನಂಚಿತ್ನ ಒಂಜಿ ಅರಿವುಲ ಎಂಕುಂಡು ಅತ್ಯಂತ ಶ್ರದ್ಧಾ ಭಕ್ತಿಪೂರ್ವಕವಾಯಿನಂಚಿತ್ನ ಭಾವ ಸ್ಪರ್ಶವಾಯಿನಂಚಿತ್ನ ಹೃದಯ ಸ್ಪರ್ಶಿಯಾಯಿನಂಚಿತ್ನ ಕಾರ್ಯಕ್ರಮ ಪ್ರತಿ ಸರ್ತಿ ಇಡೆಗೆ ಬನ್ನಗಲ ನವೀನಣ್ಣ ಕನ್ನಡ ಒಂಜಿ ಹನಿ ನೀರು ಎನ್ನ ಖಂಡಿತ ಈ ವೇದಿಕೆ ಆಪುಂಡು ಈ ಸರ್ತಿ ಅಪ್ಪೆ ಅನಿಲಣ್ಣನ ಅಪ್ಪೆ ವೇದಿಕೆ ಬನ್ನಾಗ ಅರ್ನ ಕನ್ನಡ ನೀರು ತೂದೆ ಮನಸ್ಸು ಕರಗಂಡೆ ಪೊಯ್ ಸರ್ತಿ ಲಂಚನೆ ಒಂಜಿ 5 ವರ್ಷ 6 ವರ್ಷ ತುಂಬು ರಘೋಣ್ಣೆ ಮೂಲುಂತುದು ಭಾವಸ್ಪರ್ಶವಾದ ಪಾತಿರ್ನಾಗ ಆ ವಿಘ್ನೇಶ್ವರನ ಬಗ್ಗೆ ದಿಪ್ಪಡೆ ಈ ಮುಲ್ಪದ ಅಭಿವೃದ್ಧಿದ ಬೇಲೆದ ಬಗ್ಗೆ ದಿಪ್ಪಡೆ ರಘುವಣ್ಣೆ ಆರೇ ಮೈಮರೆದು ಈ ಕ್ಷೇತ್ರದ ಬಗ್ಗೆ ಪಾತಿರ್ನಾಗ ಅಪಗಲ ಕನ್ನಡ ಒಂಜಿ ಪನಿ ನೀರು ಬತ್ತಂಡೆ ಅಂಚದೊಂದು ಬರಿಯ ಕಾರ್ಯಕ್ರಮ ಅಂತಂದು ಏನು ಖಂಡಿತ ತೋಜುಜಿ ಈ ಕಾರ್ಯಕ್ರಮ ಬಂಡ ಒಂಜಿ ಮಾತಾಡಲ್ಲ ಒಂಜಿ ಅಂಚಿತ್ನ ಒಂಜಿ ಬಾಂಧವ್ಯ ಒಂಜಿ ಭಾವನೆಲೆನೆ ಒಂಜಿ ಸಮ್ಮಿಳಿತವಾಯಿನ ಅಂಚಿತ್ನ ಕಾರ್ಯಕ್ರಮ ಒಂದು ಅಪ್ಪೆರ್ಲು ಮಾತೆರ್ಲ ಬತ್ತದು ಎಕಡೆ ಮೂಲ ಬತ್ತದು ಕಾತು ಕುಲ್ಲುದು ಇರಂದಾಂಡ ಒಂಜಿ ಬ್ರಹ್ಮ ಕಳಶಗ್ಲ ಮೀರಿದು ಈ ಒಂಜಿ ಕಾರ್ಯಕ್ರಮನ ಈ ಭಾಗದ ಜನಗಳು ಮಲ್ತುಲ್ಲೇರಂದು ಪಂಡ ಆ ವಿಘ್ನೇಶ್ವರನ ಅನುಗ್ರಹ ವಿಘ್ನೇಶ್ವರನ ಆಶೀರ್ವಾದ ವಿಘ್ನೇಶ್ವರನ ಕೃಪೆ ನಮ್ಮನೆ ಉಂಡು ಪಂಡದು ನಮ್ಮ ಮಾತೆಲ್ಲ ತೆರೆಯೋಡಾಪುಂಡು ಬಾರಿ ಅಭಿಮಾನ ಆಪುಂಡು ರಘುವಣ್ಣ ದಯಪಂಡ ಈ ಕಾರ್ಯಕ್ರಮ ಮಲ್ಪನ ಆತ ಸುಲಭದ ಸಂಗತಿ ಆಯ್ತು ಏತೋ ಗ್ರಾಮೀಣ ಭಾಗಲೆಡೆ ಶಿಥಿಲಾವಸ್ಥೆ ಇಪ್ಪನ ದೇವಸ್ಥಾನಲ್ಲೇನೆ ನಮ್ಮ ಮತ ತೂತ ಅಂಡ್ ಆಯ್ತ ಮಧ್ಯಾಹ್ನ ಈ ದೇವಸ್ಥಾನ ದೇವರಿಜ್ಜ ಒಂಜಿ ಗಣಪತಿನ ಒಂಜಿ ಮೂರ್ತಿನ ದೀದು ಒಂಜಿ ಭಾವಚಿತ್ರನ ದೀದು ಅವೇ ದೇವರಂದು ಪ್ರತಿಷ್ಠಾಪನೆ ಮಲ್ತದು ಐತ ಅನುಗ್ರಹ ಪಡೆಯೊಂದು ಸಾಧಾರಣ ಒಂಜಿ 21 ವರ್ಷದಿಂಚಿ ಐಟೇ ಒಂಜಿ ಪ್ರೇರಣೆ ಪಡೆಯೊಂದು ಐಟೇ ಒಂಜಿ ಬದುಕನ್ನು ಕಟ್ಟೊಂದು ಇಪ್ಪುನಂಚಿದ್ನ ಪುತ್ತಿಲದ ಹೇರಾಜ್ಯದ ಮಾತಾ ಜನಕ್ಲೆಗ್ಲ ಏನ ಅಭಿನಂದನೆ ಸಲ್ಲಿಸಬೆ ಐತೊಟ್ಟುಗು ಇಂಚಿನ ಒಂಜಿ ಶ್ರೇಷ್ಠವಾಯನಂಚಿದ ಒಂಜಿ ಶ್ರೀಮಂತಿಕೆದ ಒಂಜಿ ಹೃದಯ ಶ್ರೀಮಂತಿಕೆದ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದು ಬೇನೊಂದು ಇಪ್ಪುನಂಚಿತ್ನ ಮಾತ ವಿಘ್ನೇಶ್ವರ ಭಜನಾ ಮಂಡಳಿದ ಅಧ್ಯಕ್ಷರಾವಡು ಪದಾಧಿಕಾರಿಲಾವಡು ಸರ್ವ ಸದಸ್ಯರ್ಲ ಏರ್ಲ ಪುದರ್ಗೆ ಸಲಾದು ಬೇನಂದೆ ಮಾತೆರ್ಲ ಒಂಜಿ ಏಕ ಮನಸ್ಥಿರಾದ ಬೇನೊಂದು ಇಪ್ಪುನಂಚಿಂದ ಮಾತ ವಿಘ್ನೇಶ್ವರ ಭಜನಾ ಮಂಡಳಿದ ಮಾತ ಸಮಗ್ರವಾಯನಂಚಿತ್ನ ಸದಸ್ಯರ್ನಗಳಿಗೆ ಅಭಿನಂದನೆ ಸಲ್ಲಿಸಬೆ ಬೇತೆ ಬೇತೆ ಸಮಿತಿಲಿದ ಮೂಲಕ ಏನು ಬನ್ನಾಗ
ವಾಹನ ನಿಲುಗಡೆ ಸಮಿತಿದ ಕ್ಲಿತ್ತಿರಲ್ಲ ಹೆಂಗೆ ತೂನಗನೆ ಆಶ್ಚರ್ಯ ಅಂಡೆ ಅಕ್ಲೆ ನಮ್ಮ ಮಾತ ಮೂಲಭೂತ ಕಾರ್ಯಕ್ರಮಲೇನು ಮಾತ ತೂಪ ಅಕ್ಲೆಗೆ ಏನೆನ್ನೆ ಆಸ್ವಾದಿಸಾಪನ ಅಂಚಿತ್ನ ಭಾಗ್ಯಲ ಇಜ್ಜಿ ಆಂಡಲ ಅಕ್ಲು ಮಲ್ಪನ ಈ ಸೇವೆ ಅಂದು ಅಂಚಿತ್ನ ಸೇವೆಲೇನೆ ಮನಸಾರೆ ಸ್ಮರಣೆ ಮಲ್ತೊಂದು ನಮ್ಮನ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಕಾರ್ಯದರ್ಶಿ ಲಾಯ್ನಂಚಿದ್ದ ನವೀನ್ ನೇರಿಯರು ಅತ್ಯಂತ ವಿಚಾರಭರಿತವಾದ ಪಾತೆರಿಯರು ಅರ್ನೊಟ್ಟಿಗೂ ವೇದಿಕೆ ಇಪ್ಪುನಂಚಿತ್ನ ವಜ್ರಕುಮಾರ್ರೆ ವಿಕೇಶ್ ಮಾನ್ಯರೇ ಶ್ರೀಧರ್ ಗೌಡ್ರೆ ಜಯನಂದಿರೆ ವಸಂತ್ ಶೆಟ್ರೆ ಮಾತಾ ವೇದಿಕೆ ಇಪ್ಪುನಂಚಿತ್ನ ಬಂದುಲೆ ವೇದಿಕೆದ ದುಂಬು ಇಪ್ಪುನಂಚಿತ್ನ ಬಂದುಲೆ ಅತ್ಯಂತ ಶ್ರೇಷ್ಠವಾಯನಂಚಿತ್ನ ಕಾಲಘಟ್ಟ ನಮ್ಮಲ್ಲ ನವೀನಣ್ಣೆ ಪಲ್ಲೆಕನೆ ಶ್ರೀರಾಮ ಮಂದಿರದ ಲೋಕಾರ್ಪಣೆ ಆಯ್ನಂಚಿತ್ನ ವರ್ಷಡೆ ನಮ್ಮ ಮಾತಿರಲಿಲ್ಲ ಇದು ನಮ್ಮನ ಪುಣ್ಯ ಇನ್ನು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ತಂಚಿತ್ನ ಐತೆ ಜಿಲ್ಲಾ ಕಾರ್ಯದರ್ಶಿ ನವೀನಣ್ಣೆ ಇಂಕ ಅನೇಕ ಬಾರಿಲ ಅನ್ನಿಸಾಬನಂದುಂಡು ನಮ್ಮನ ದೇಶ ರಕ್ಷಣೆ ಮಲ್ಪನಂಚಿತ್ನ ಯೋಧೇರ್ನಕ್ಲು ಅಕ್ಲು ಇಜ್ಜಂದೆ ಪೋಂಡ ಈ ದೇಶದ ಪರಿಸ್ಥಿತಿ ವಾ ನಮ್ಮನೆ ಇಪ್ಪುವ ಇನ್ನು ವಿಶ್ವ ಹಿಂದೂ ಪರಿಷತ್ತಕ್ಲು ಬಜರಂಗ ದಳತ್ತ ನವೀನಣ್ಣನಂಚಿತ್ನ ಒಂಜಿ ವೀರ ಸೇನಾನಿಲು ಹಿಂದುತ್ವದ ನಿಜ ಅರ್ಥದ ಸೈನಿಕರ್ನಕ್ಲೆ ಈ ನಾಡಡಿ ಇಜ್ಜೆಂಡ ನಮನ ಸ್ಥಿತಿ ವಾ ನಮ್ಮನ ಇಪ್ಪು ಅಂತ ಪನ್ಪುನಂಚಿತ್ನ ಭಾವನೆ ಹೆಂಗೆ ಪ್ರತಿ ಸರ್ತಿಲು ಬರೋಂದಿಪ್ಪು ಹೇಳಿದವರ ವಿಶ್ವ ಹಿಂದೂ ಪರಿಷತ್ತದ ಬಂಧುಲೇನೆ ಯಾನೆ ಬಜರಂಗ ದಳದ ಬಂಧುಲೇನೆ ಆಗಲಿ ಹಿಂದುತ್ವದ ನಿಜ ಅರ್ಥದ ಸೈನಿಕರೆಂದು ಬಂದರೆ ಏನು ಅತ್ಯಂತ ಹೆಮ್ಮೆ ಪಡೆಪೆ ಒಂಜೇ ಒಂಜಿ ತಿಂಗಳು ನವೀನಣ್ಣ ರಘುವಣ್ಣ ಒಂಜೇ ಒಂಜಿ ತಿಂಗಳು ರಜೆ ಮೇನಿ ನಿಕ್ಲು ಮಲ್ತಾರಂದಾಂಡ ನಮ್ಮನ ಏರ್ನ ಕೊಟ್ಟಿಡ್ಲ ಪೆತ್ತಗೈ ಕಂಜಿಲು ಖಂಡಿತ ಇಪ್ಪಯ್ಯ ಅಪ್ಪಗ ಮೊಕ್ಲೇನ ಮಹತ್ವ ನಿಕ್ಲೇಗ ಗೊತ್ತು ಅವು ಒಂದು ಪನ್ಪನಂಚಿದ್ನ ವಿಚಾರನ ಯಾನು ಈ ಸಂದರ್ಭ ಪನ್ರೆ ಯಾನೆ ಅತ್ಯಂತ ಹೆಮ್ಮೆ ಪಡೆಪೆ ಅಪ್ಪಗ ನಿಕ್ಲೇಗೆ ಮೊಗ್ಲೇನ ಮಹತ್ವ ನಿಕ್ಲೇಗೆ ಖಂಡಿತ ಗೊತ್ತಾವು ಇತ್ತೆ ನಮ್ಮ ಆರಾಮದ ರಾತ್ರಿ ಜೆತ್ತಿದ ಇಪ್ಪೊಡುಂದಾಂಡ ಇಡೀ ಲೋಕ ಇಡೀ ನಮ್ಮ ತಿರ್ಗೊಂದು ಇಪ್ಪೊಡುಂದಾಂಡ ಐಕ ಕಾರಣ ವಿಶ್ವ ಹಿಂದೂ ಪರಿಷತ್ ಅಂತ ಬಂದ್ರಲ್ಲ ಏನು ಅತ್ಯಂತ ಹೆಮ್ಮೆ ಪಡೆಪೆ ಅತ್ಯಂತ ಹೆಮ್ಮೆ ಪಡೆಪೆ ಅತ್ಯಂತ ಶ್ರೇಷ್ಠವಾಯಿನಂಚಿತ್ನ ಸಂಕ್ರಮಣ ಕಾಲಘಟ್ಟ ನಮ್ಮ ಮಾತಿರಲಿಲ್ಲ 1947 ಇಸ್ವಿಡು ಭಾರತ ಪಾಕಿಸ್ತಾನ ವಿಭಜನೆ ಆಪನಂಚಿತ್ನ ಸಂದರ್ಭಡ್ ಪಾಕಿಸ್ತಾನದ ಜನಕ್ಕೆ ಮಹಮ್ಮದ್ ಅಲಿ ಜಿನ್ನೆ ಪಾಕಿಸ್ತಾನಕ್ಕೆ ಹೋದು ಮುಲ್ಪದ ಖ್ಯಾತ ಶಯನಾಯಿವಾದಕ್ಕೆ ಬಿಸ್ಮಿಲ್ಲಾ ಅಲಿ ಖಾನ್ ರೆಡಕೆಂಡಿಗೆ ಅವು ಭಾರತ ಹಿಂದುಲ್ನ ರಾಷ್ಟ್ರ ನಮಕ್ಕಂದೆ ಪ್ರತ್ಯೇಕವಾಯಿನಂಚಿತ್ನ ಪಾಕಿಸ್ತಾನ ರಾಷ್ಟ್ರ ಉದ್ಭವ ಆತಂಡಿ ಬಿಸ್ಮಿಲ್ಲಾ ಅಲಿ ಖಾನ್ ಶಯನಾಯಿವಾದಕ್ಕೆ ಖ್ಯಾತ ಭಾರತದ ಖ್ಯಾತ ಶಯನಾಯಿವಾದಕ್ಕೆ ನಿಕ್ಕ ನನ್ನ ಅಲ್ಲದಾಯ್ತ ಬೇಲೆ ಈಲ ಪಾಕಿಸ್ತಾನಗೆ ಬಲತ್ತ ಅಂತ ಪನ್ಪನಂಚಿನ ಪಾತ್ರನ ಮಹಮ್ಮದ್ ಅಲಿ ಜಿನ್ನೆ ಬಿಸ್ಮಿಲ್ಲಾ ಅಲಿ ಖಾನ್ ರೆಡ್ ಪನ್ಪಿಗೆ ಅಪ್ಪಗ ಬಿಸ್ಮಿಲ್ಲಾ ಅಲಿ ಖಾನ್ ಅವ್ರಿಗೆ ಮುಸ್ಲಿಂ ಒರಿ ರಾಷ್ಟ್ರೀಯವಾದಿ ಮುಸ್ಲಿಂ ಐ ಪನ್ಪೆಗೆ ಎನ್ನೊಟ್ಟಿಗೂ ಯಾನ ದಿನನಿತ್ಯ ನುಡಿಸಾಬನಂಚಿತ್ನ ಎನ್ನ ಶಯನಾಯಿದ ಜೇಂಕಾರ ನಿನಾದದ ಜೇಂಕಾರ ಎನ್ನೊಟ್ಟಿಗೂ ಪಾಕಿಸ್ತಾನಕ್ಕೆ ಬರುವ ಈ ನೆಲತ್ತ ಮಣ್ಣಿಡವು ಇತ್ತಿನಂಚಿತ್ನವು ನೀನಾದವು ಆಯ್ತಾ ತರಂಗಲು ಈ ನೆಲತ್ತ ಮಣ್ಣಿಡು ಈ ನೆಲತ್ತ ಗಾಳಿಲೆಡುಂಡು ಅವು ನಿಕ್ಕಿ ಪಾಕಿಸ್ತಾನಕ್ಕೆ ಕೊಂಡ್ರೆ ಸಾಧ್ಯ ಉಂಡ ಯಾನು ದಿನನಿತ್ಯ ಪರ್ಪುನಂಚಿತ್ನ ಆ ಗಂಗಾ ನದಿತ ನೀರನ್ನು ನಿಕ್ಕ ಪಾಕಿಸ್ತಾನಕ್ಕೆ ಕೊಂಡ್ರೆ ಸಾಧ್ಯ ಉಂಡ ಯಾನ್ ದಿನನಿತ್ಯ ಪೂಜೆ ಮಲ್ಪನಂಚಿದ್ನ ಕಾಶಿ ವಿಶ್ವನಾಥನ ನಿಕ್ಕ ಪಾಕಿಸ್ತಾನಕ್ಕೆ ಕೊಂಡ್ರೆ ಸಾಧ್ಯ ಉಂಡ ಪನ್ಪನಂಚಿದ್ನ ಪಾತ್ರನ ಒರಿ ಮುಸ್ಲಿಮು ಮಹಮ್ಮದ್ ಅಲಿ ಜಿನ್ ಅಡಕೆಂಡಿಗೆ ಇಂಚಿನ ಶ್ರೇಷ್ಠವಾಯಿನಂಚಿತ್ನ ಸಂಗತಿಲೇನೆ ನಮ್ಮ ತೆರೆಯೋಡಾಯಿನಂಚಿತ್ನ ಅವಶ್ಯಕತೆ ನಮ್ಮಡುಂಡು ಮಾರ್ತಾ ಆಪ್ಟನ್ ಪನ್ಪನಂಚಿತ್ನ ಉಡ್ತಿ ಅಮೇರಿಕದ ಮಹಿಳೆ ರಘುವಣ್ಣ ಅಲ್ಲಿ ಭಾರತಕ್ಕೆ ತಿರ್ಗಾಡ್ರ ಸಲ ಅದು ಬತ್ತನಾಲೆ ಮೂಲು ತಿರ್ಗೊಂದು ದಕ್ಷಿಣ ಕನ್ನಡ ಗ್ಲೋಬಲ್ ಉಡುಪಿ ಜಿಲ್ಲೆದ ಗ್ಲೋಪೋಪಲ್ ಅಲ್ಲಿ ಹೋದು ತಿರ್ಗುನಾಗ ಈ ಯಕ್ಷಗಾನಲೆ ಅಂತ ಉಪ್ಪಲ್ಗೆ ಯಕ್ಷಗಾನಲ್ಲೇ ತೂದು ಆಲೆಗ್ಲ ಆ ಯಕ್ಷಗಾನನೇ ಕಲ್ಪುಗ ನಾಟ್ಯ ಮಲ್ಪುಗ ಶ್ರೇಷ್ಠವಾಯಿನ ಕಲೆ ತೆರಿಕ ಅಂತ ಪಂಡದು ಅಲ್ಲಿಗೆ ಆಸೆ ಅಪ್ಪನಿಗೆ ಅಲ್ಲಿ ಸೀದಾ ಕಡಲ ತಡಿಯ ಭಾರ್ಗವ ಪನ್ಪನಂಚಿದ್ನ ಪುದರ್ ಪಡೆಯನಂಚಿದ್ನ ಕೋಟ ಶಿವರಾಮ್ ಕಾರ್ ಅಂತೀರ್ ನಡೆ ಪೋಪಲ್ ಆರ ಪನ್ಪೇರು ಆರು ನಡೆ ಪೋದು ಯಕ್ಷ ವಿದ್ಯಾಭ್ಯಾಸ ಕಲ್ಪುಗ ಅಂದ ಅಲ್ಲಿಗೆ ಮನಸ್ಸಾಪಡ ಆರು ನಡೆ ಪೋಪಲ್ ಆಲು ಆರು ಪನ್ಪೇರು ನಿಕ್ಕಿ ಏನಾಡ್ದು ಶ್ರೇಷ್ಠವಾಯಿನಂಚಿದ್ನ ಯಕ್ಷಗುರು ಹಿರಿಯಡ್ಕ ಗೋಪಾಲರಾವ್ ಪನ್ಪನಂಚಿದ್ನ ಯಕ್ಷಗುರು ನಡೆಯ ನಿನ್ನನ್ನು ಕಡ್ಪುಡ್ಬೆ ಆರು ನಿಕ್ಕೆ ಸಕಲವಾಯಿನಂಚಿದ್ನ ಯಕ್ಷಗಾನದ ಮಾತಾ ಸಂಗತಿಲೆಲ್ಲ ಆರು ಪಂಡದ ಗೋರ್ಪೇರಿಂದ ಅಂಚನೆ ಅಲ್ಲಿ ಹಿರಿಯಡ್ಕ ಪೋಪಲ್ ಗೋಪಾಲರಾವ್ನಲ್ಲ ನಿರಂತರವಾದ
10 ವರ್ಷ ಯಕ್ಷಗಾನದ ಅಭ್ಯಾಸ ಮಲ್ಪೋಲು. ಯಕ್ಷಗಾನ ಅಭ್ಯಾಸ ಮಲ್ತದ ಅಮೇರಿಕಾ ಪೋಪಲು. ಅಮೇರಿಕದ ಯೂನಿವರ್ಸಿಟಿಡೆ ಐತ ಬಗ್ಗೆ ನಿಂಜಿ ಅಧ್ಯಯನ ಬರೆಪಲು ಅಲ್ಲಿ ಆ ಸಬ್ಜೆಕ್ಟ್ ಒಂಜಿ PhD ಮಲ್ಪಲು ಐಟಿ ಯಕ್ಷಗಾನಡೆ ಡಾಕ್ಟ್ರೇಟ್ ಪಡೆಪಲು ಮಾಡ್ತಾ ಆಪ್ಟಾನ್ ಪನ್ಪನಂಚಿತ್ತು ಒಂಜಿ ಪೊಣ್ಣುಬಾಲೆ. ಒಂದು ನಮ್ಮ ನೆಲದ ಸಂಸ್ಕೃತಿನೇ ಒಂಜಿ ವಿದೇಶಿ ಪೊಣ್ಣುಬಾಲೆ ಒಂಜಿ ಪೊಣ್ಣು ಮಗಲಿನಿ ಆಸ್ವಾದಿಸಾಪನಗ ಆರಾಧನೆ ಮಲ್ಪನಗ ಆಚರಣೆ ಮಲ್ಪನಗ ನಮ್ಮ ಇಂಚಿನ ಶ್ರೇಷ್ಠವಾಯಿನ ಅಂಚಿತ್ತ ಒಂಜಿ ಸಂಸ್ಕೃತಿದ ದೇಶಡ್ ನಮ್ಮ ಬುಲೆದ ನಮ್ಮ ಬದುಕದ ನಮ್ಮ ಪುಟ್ಟದ ನಮ್ಮ ಈ ದಾಯೆ ಐನ ಆಸ್ವಾದಿಸಾಬಜ ಅಂತ ಪನ್ಪನ ಪ್ರಶ್ನೆ ನಡೆ ನಿಕ್ಲ ಉಂಡು. ಇನಿ ನಮ್ಮ ಜೋಕ್ಲು ಇಂಜಿನಿಯರಿಂಗ ಡಾಕ್ಟ್ರ ಬುಕೊಂಜಿ ಕಲ್ತನ ಕೂಡಲೇ ಆಗ ಮುಲ್ಪಾಯಿ ಉದ್ಯೋಗ ಮಲ್ಪರ ರೆಡಿಜಿ ಐ ಫಾರಿನ್ಗೆ ಎನ್ನ ಇಲ್ಲದ ಪರಿಸ್ಥಿತಿ ಇಲ್ಲ ಅಂದನೆ ಬುಕೋರಿಯನ್ನು ಬೊಟ್ಟು ಮಲ್ತದ ಪಾಪಜಿ ಐ ಬೇತೆ ವಿದೇಶಕ್ಕೆ ಪೋಪನ. ಈ ನೆಲತ್ತ ಮಣ್ಣಡೆ ಅಕ್ಲಿತ್ತೇರಿಂದಾಂಡ ಅಕ್ಲು ಪಡೆಯನಂಚಿತ್ನ ವಿದ್ಯಾಭ್ಯಾಸ ಈ ನೆಲತ್ತ ಮಣ್ಣಿಗೆ ಬೂರ್ಣಂದಾಂಡ ಐತ ಪ್ರಯೋಜನ ನಮ್ಮ ಜನಕ್ಲೆ ಪಡೆಯರಿಂದಾಂಡ ಏತೊಂಜಿ ಪೊರ್ಲು ಭಾರತ ಸ್ವಾತಂತ್ರ್ಯ ತಿಕ್ಕರ ದುಂಬು ಇಂಗ್ಲೀಷರು ನಮ್ಮ ದೇಶದ ಈ ಶ್ರೇಷ್ಠವಾಯಿನಂಚಿತ್ನ ಸಾಂಸ್ಕೃತಿಕ ಶ್ರೀಮಂತಿಕೆಲೇನು ಈ ವೇದ ಉಪನಿಷತ್ ರಾಮಾಯಣ ಮಹಾಭಾರತ ನಿನ್ನ ಮಾತು ತೂದು ಅಕ್ಲ ಪ್ರಭಾವಿತರಾದ ಒರಿ ಮ್ಯಾಕ್ಸ್ ಮುಲ್ಲಾರ್ ಪನ್ಪುನಂಚಿತ್ನ ಜರ್ಮನ್ ರೂಪಾಂತರ ಮಲ್ಪುನೈ ಒಂಜಿ ವಿದ್ವಾಂಸನ್ ಕಡ್ಪುಡು ಬೇರೆ ಇಡಿಗೆ ಈ ದಾಯ್ತ ರಾಮಾಯಣ ಉಂಡ ಮಹಾಭಾರತ ಉಂಡ ವೇದ ಉಂಡ ಉಪನಿಷತ್ ಉಂಡ ಗುರುಕುಲಾಡ ದಾಯ್ತ ಕಲ್ಪಾಬೇರ ಐನು ಮಾತ ಈ ರೂಪಾಂತರ ಮಲ್ಪು ಭಾಷಾಂತರ ಮಲ್ಪು ಅಮೇರಿಕಾಗ ಇಲ್ಲ ಕೊಂಡ ಪನ್ಪನಂಚಿತ್ತ ಒಂಜಿ ಸಂಗತಿಲೇನೆ ಇಂಗ್ಲೀಷರು ಏರು ಬ್ರಿಟಿಷರು ಮ್ಯಾಕ್ಸ್ ಮುಲ್ಲಾರ್ ಪನ್ಪುನ ಕಡ್ಪುಡು ಬೇರೆ ಆಯೆ ಅಂಚೆ ಆ ಪ್ರಕಾರನೇ ಬರ್ಪಿ ಭಾರತಕ್ಕೆ ಬರ್ಪಿ ಭಾರತದ ಈ ಶ್ರೇಷ್ಠವಾಯಿನಂಚಿತ್ನ ಸಂಸ್ಕೃತಿಲೇನು ಕಲೆಲೇನು ಪೂರ ಕಲ್ಪಬೇ ಆಯೆ ತೆರಿದು ಆಯೆ ಕೊನೆಗೆ ಆಯನೇ ಕಂಪ್ಲೀಟ್ ಬದಲಾವಣೆ ಆಪಿ ಐ ಮ್ಯಾಕ್ಸ್ ಮುಲ್ಲಾರ್ ಪೋದು ಮೋಕ್ಷ ಮುಲ್ಲಾಚಾರ್ಯ ಅದು ಪನ್ಪುನಂಚಿತ್ತೊಂಜಿ ಸನ್ಯಾಸಿ ಅದಾಯ ಬದಲಾಪಿ ಒಂದು ನಮನ ಶ್ರೇಷ್ಠವಾಯಿನಂಚಿತ್ನ ಒಂಜಿ ಸಾಂಸ್ಕೃತಿಕ ಶ್ರೀಮಂತಿಕೆಯನ್ನು ತೂದು ನಮ್ಮ ದೇಶ ಆರ್ಥಿಕವಾದ ಬಲಿಷ್ಠವಾಯಿನಂಚಿತ್ನ ಬಲಾಢ್ಯವಾಯಿನಂಚಿತ್ನ ಏತೋ ದೇಶಲಿಪ್ಪ ಸಾಂಸ್ಕೃತಿಕವಾದ ಶ್ರೀಮಂತ ಆಯ್ನಂಚಿತ್ತಂಜಿ ದೇಶ ಅಂದಿತ್ತು ನಾವು ಖಂಡಿತವಾದ ನೂದೇಕು ನೂದಲ ಅವು ಭಾರತನಿ ಯಾನು ಉತ್ತರ ಪ್ರದೇಶಕ್ಕೆ ಉತ್ತರ ಭಾರತಕ್ಕೆ ಪೋಯಿನಪಗ ಏನು ಅನೇಕ ಸಾರಿ ಏನು ಆಲೋಚನೆ ಮಲ್ಪನುಂಡು ನಮ್ಮ ಮತ್ತು ಆ ವಿದೇಶಗಳಿಗೆ ಮತ್ತು ದಾಯಗಣ್ಣ ಪೋಪುನ ನಮ್ಮ ಪ್ರಪಂಚನ ತಿರ್ಗರದುಂಬು ನಮ್ಮ ದೇಶನ ತಿರ್ಗಗ ಆ ಕಾಶಿ ವಿಶ್ವನಾಥನ ಮಂದಿರ ಆದಿಪ್ಪು ಏತೇತು ಆ ಕೈಲಾಸನಾಥ ಪರ್ವತ ಆದಿಪ್ಪು ಆ ಹಿಮಾಲಯದ ದೃಶ್ಯ ಕಾವ್ಯಲ ಆದಿಪ್ಪು ಆ ಕಾಶ್ಮೀರದ ಕಣಿವೆಲ ಆದಿಪ್ಪು ಏತೇತ ತೀರ್ಥಬತ್ತನ ಅಯ್ಯಪ್ಪ ಸ್ವಾಮಿನ ಮಂದಿರ ಆದಿಪ್ಪು ಶಬರಿಮಲೆ ಆದಿಪ್ಪು ತಿರುಪತಿ ಆದಿಪ್ಪು ಎಂಚೆಂಚಿತ್ನ ಅದ್ಭುತವಾಯಿನಂಚಿತ್ನ ಒಂಜಿ ಶ್ರೇಷ್ಠವಾಯಿನ ಕೊಡುಗೆನ ಮಾಡುಂಡು ನಮ್ಮ ಏತೆ ಬಂಗಾಂಡಲ್ ಅಪ್ಪೆರ್ಲೆಡೆ ಅನ್ಪನ್ಪು ನಾವೇ ಏತು ಬಂಗಾಂಡಲ್ ಮಲ್ಲಿ ಈಗ ಮಲ್ಲ ಅಂತಸ್ತಲೇನೆ ಕಾಸು ಮಲ್ಪನ ಅವೇ ನವನ ಬದುಕತ್ತು ನಮ್ಮ ಒಂಜಿ ದಿನ ಒಂಜಿ ಕ್ಷಣ ಆಂಡಲ ನಮ್ಮ ಅಂಚಿತ್ನ ಕ್ಷೇತ್ರಲೇನ ದರ್ಶನ ಮಲ್ಪುಡು ಏನು ನವೀನಣ್ಣಡಲ ಅನ್ಪನ್ಪ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಎಂಚೆಂಚಿನ ಶ್ರೇಷ್ಠವಾಯಿನಂಚಿತ್ನ ಒಂಜಿ ಧಾರ್ಮಿಕ ಸ್ಥಳಕ್ಕುಲುಲ್ಲ ಎಂಚಿ ಹೆಂಗೆ ತೂನಾಗ ಅಚ್ಚರಿ ಅಪ್ಪಣೆ ಏನೇ ಮುರಣಿ ತುಳಸಿ ಎಣ್ಣೆ ಪಂಡೇರು ಪರ್ವ ಪನ್ಪನಂಚಿತ್ನ ಕಾರ್ಯಕ್ರಮ ಮಲ್ತಿರಂದು ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಸಲಾದ ದೈವಸ್ಥಾನಲ್ಲಿಗೆ ಭೇಟಿ ಕೊರಿಗೆ ಆಮಂತ್ರಣ ಕೊರ್ರಂದು ಆ ದೈವಸ್ಥಾನಲ್ಲಿಗೆ ಭೇಟಿ ಕೊರ್ನಗೆ ಎಂಚೆಂಚಿತ್ನ ದೈವಸ್ಥಾನಲ್ಲೇನು ತೂದು ಅಲ್ಪದ ಒಂಜಿ ಕಾರಣಿಕಲೇನು ತೂದು ಆಶ್ಚರ್ಯ ಆದ ಪೋತು ಎಂಚೆಂಚಿತ್ನ ಆ ನಮ್ಮನ ಕೈತಲ್ದವೇ ಉಬಾರ ಕಡಪು ಕ್ಷೇತ್ರ ಆದಿಪ್ಪಡು ಅಲ್ಪ ಆ ದೋಣಿಡ ಒಂಜಿ ವಿಹಾರ ಪೋಪನ ಆದಿಪ್ಪಡು ಐದು ದುಂಬು ಪೋನಗ ದಂಡನಾಯಕ ಉಳ್ಳಾಲ್ತಿ ಏನ ಮೂಲು ಪುತ್ತೂರ್ಡ ಆದಿಪ್ಪಡು ಅಬಕ್ಕ ಕುತ್ತಾರದ ಕೊರಗಜ್ಜನ ಕ್ಷೇತ್ರ ಆದಿಪ್ಪಡು ಆ ಕಲ್ಲೆಗದ ಪುತ್ತೂರುಡು ಆದಿಪ್ಪಡು ಇಂಚಿನ ವೇಣೂರುಡು ಕಲ್ಲುಟ್ಟಿ ಕಲ್ಕುಡ ಎಂಚೆಂಚಿನ ಕ್ಷೇತ್ರಲ್ ಮಾತು ಉಲ್ಲ ನಮ್ಮ ಏತು ತೂತ ನಮ್ಮ ಏತು ನಮ್ಮ ಜೋಕ್ಲೆಗೆ ತೆರಿಪಾದ ಅಂದ್ಕೇಂಡ ಸೊನ್ನೆ ಎಂಕೆ ಒರೋರ ಏನು ಆ ಪರ್ವದ ಸಮ್ಮೇಳನಡ್ಲೆ ಎನ್ನ ಕೊನೆತ ಒಂಜಿ ಭಾಷಣಡ್ಲೆ ಏನ ವಿಜ್ಞಾಪನೆ ಮಲ್ತಿತ್ತೆ ದೈವಾರಾಧಕೇರ್ನವೇ ಅಭಿವೃದ್ಧಿ ನಿಗಮ ಮಲ್ಪಡು ದೈವಾರಾಧನೆದವೇ ಥೀಮ್ ಪಾರ್ಕ್ ನಮ್ಮನ್ನ ದಕ್ಷಿಣ ಕನ್ನಡ ಆವಡು ಒಂಜಿ 1000 ಮಿತ್ ದೈವಲ ಮೂಲು ನಮ್ಮ ತುಳುನಾಡು ಆವಿರ್ಭವಿಸಾದ ಐತವೇ ಬಗ್ಗೆ ಒಂಜಿ ಥೀಮ್ ಪಾರ್ಕ್ ನಮ್ಮ ಸರ್ಕಾರಲ್ಲೂ ರಚನೆ ಮಾಡ್ತಾನೆ ಏತೊಂಜಿ ಪೊರ್ಲುಂಡು
ದೈವ ಆ ಜಾತಿ ಈ ಜಾತಿ ಬುಕೊಂಜಿ ಜಾತಿದ ಅಭಿವೃದ್ಧಿ ನಿಗಮ ಮಲ್ಪುನೆತ್ತ ಬದಲು ಈ ದೈವಾರಾಧನೆದವೇ ಒಂಜಿ ಅಭಿವೃದ್ಧಿ ನಿಗಮ ಮಲ್ತನ ಆ ದೈವಸ್ಥಾನಲೆಗೆ ಎಲ್ಲ ನಮ್ಮ ಆ ಕಾಸು ಬತ್ತದ ಬೂರ್ಣ ಇಡೀ ಸಮಗ್ರ ಆ ಊರ್ದ ಜನಕ್ಕುಲೇನ ಅಭಿವೃದ್ಧಿ ಆಪುಣ ಅಲ್ಲ ಆ ಜಾತಿದ ಏನು ಅಭಿವೃದ್ಧಿ ಆಯ್ತು ಈ ಜಾತಿದ ಏನು ಅಭಿವೃದ್ಧಿ ಆಪುಜಿ ಮಾತ ಸಮಗ್ರ ಜನಕ್ಕುಲೇನ ಅಭಿವೃದ್ಧಿ ಆಪುಂಡು ಆ ನಿಟ್ಟಿಲೆಡೆ ಸರ್ಕಾರಗಳು ಪ್ರಯತ್ನಿಸಾವಡು ನವೀನಣ್ಣೆ ವಿಶ್ವ ಹಿಂದೂ ಪರಿಷತ್ ಮೂಲಕಲ ನೆಕ್ಕಂಜಿ ಆಗ್ರಹ ಮಲ್ಪಡುಂದು ಯಾನೆ ವಿಜ್ಞಾಪನೆ ಮಲ್ತೊಂದು ಮಾತ ಅಪ್ಪೆರ್ಲೆಡಲ ವಿನಂತಿ ಸಾವೊಂದು ಸಂಸ್ಕೃತಿ ಸಂಸ್ಕಾರದ ಬಗ್ಗೆ ಶ್ರೇಷ್ಠವಾಯಿನಂಚಿನ ಪಾತೆರನೆ ನವೀನಣ್ಣೆ ಬಾರಿ ಪೊರ್ಲುಡು ಪಾತೆರೇರಿ ನಮ್ಮ ಏತು ಮಲ್ಲ ಜೋಕ್ಲೇನೆ ಬೇತೆ ಬೇತೆ ವಿಚಾರಲೇನು ಕಲ್ಪ ಬಂದು ಪನ್ಪನೆಡ್ದು ದುಂಬು ನಮ್ಮ ಶ್ರೇಷ್ಠವಾಯಿನಂಚಿತ್ನ ಈ ನೆಲತ್ತ ಮಣ್ಣದ ಗುಣಕ್ಕುಲೇನೆ ನಮ್ಮ ಜೋಕ್ಲೆಗೆ ಕಲ್ಪಂನಂಚಿತ್ನ ಶ್ರೇಷ್ಠವಾಯಿನಂಚಿತ್ನ ಬೇಲೆಲ್ಲ ಆವಡು ಇನಿ ಹೇ ರಾಜ್ಯದ ಪುತ್ತಿಲದ ಬಾಗಡೆ ಅವು ಅತ್ಯಂತ ಶ್ರದ್ಧಾಪೂರ್ವಕವಾದ ಭಕ್ತಿಪೂರ್ವಕವಾದ ಈ ಭಜನೆದ ಮೂಲಕ ಆವೊಂದುಂಡು ಪಂಡ್ರ ಏನು ಅತ್ಯಂತ ಸಂತೋಷ ಪಡೆಯೊಂದಿಲ್ಲೆ ಈ ವಿಘ್ನೇಶ್ವರ ಭಜನಾ ಮಂಡಳಿ ಒಂಜಿ ಶ್ರೇಷ್ಠವಾಯಿನಂಚಿತ್ನ ದೇವಾಲಯದ ರೂಪಡೆಯಿನಿ ನಮ್ಮನ ದುಂಬು ಲಕ್ಕದುಂತುಂಡು ನಮ್ಮನ ದುಂಬುದ ದಿನಕ್ಕುಲೇಡು ನೂತನ ಸಭಾಭವನದ ಒಂಜಿ ಇಚ್ಚಲ ಅಕ್ಲೆಯನ್ನ ದುಂಬು ದೀತೆರೆ ಇಂಚ ನೂರಾರು ಒಂಜಿ ಕಲ್ಪನೆಲು ಯೋಚನೆಲು ಮಾತ ಇಪ್ಪಡುಂದಾಂಡ ಆ ಒಂಜಿ ಇಚ್ಛಾಶಕ್ತಿಲ ಅಕ್ಲೆಡ ಮಾತಾಡೋಂಡು ಆ ಇಚ್ಛಾಶಕ್ತಿ ಇಜ್ಜಂದೆ ಪೋತುಂಡ ಈತ್ ಮಲ್ಲ ಕಾರ್ಯಕ್ರಮ ಒಂದು ಖಂಡಿತ ಮಲ್ಪರ ಸಾಧ್ಯ ಇಜ್ಜಂಡು ವಿಘ್ನೇಶ್ವರ ಏನು ಮಾತ ನಡಪಾದು ಕೊರ್ಪೆ ಎಂಗ್ಲೊಂಜಿ ನಿಮಿತ್ತ ಆದ ತಾಯ್ತ ಸಹಕಾರಗೊಂಡ ಏನು ಖಂಡಿತ ಕೊರ್ರೆ ಎಂಕುಲ ಸಿದ್ಧ ಅಂತ ಪಂಡದು ಮಾತೆರೆಗ್ಲ ವಿಘ್ನೇಶ್ವರನ ಅನುಗ್ರಹ ಇಪ್ಪಡಂದು ಶುಭ ಹಾರೈಸೊಂದು ಎನ್ನರೆಡು ಪಾತ್ರ ಮುಗಿಪೆ ನಮಸ್ಕಾರ. ಇನ್ನಿತ್ತ ಮುಖ್ಯ ಭಿನ್ನೆ ಸಂಪತ್ತಣ್ಣೆಲ್ಲ ಯಾನ್ಲ ಸಾಧಾರಣ ಒಂಜಿ 32 ವರ್ಷದ ಸಂಪತ್ತಣ್ಣೆ ಈತ್ ಪೊರ್ಲುಡು ಈತ್ ವಿಚಾರ ದೀದು ಪಾತೆರ್ ಬೇರೆ ಪಂಡ ಖಂಡಿತವಾದ್ಲ ಅವು ಭಾರಿ ಮಲ್ಲ ಒಂಜಿ ವಿಷಯ ದಾದ ಪಂಡ ಆರೇನ 32 ವರ್ಷದ ಆ ಸಂಪರ್ಕಡು ಈತ್ ಪ್ರಬುದ್ಧವಾದ ಈತ್ ಒಂಜಿ ವಿಚಾರಧಾರಲೇನು ಪಂಡದು ನಮಕ್ ಮಾತೆರೆಗ್ಲ ಒಂಜಿ ಹೊಸ ರೀತಿದ ಚಿಂತನೆ ಕೊರನೊಂದು ಪಂಡ ಖಂಡಿತವಾದ್ಲ ನಮ್ಮ ಆರ್ನೊಂಜಿ ಪಾತೆರ ಖಂಡಿತ ಮಾತ ಅಪ್ಪೆರ್ನಕ್ಲೆಗ ಅವಡು ಮಾತ ನಮ್ಮ ಮಾತೆರೆಗ್ಲ ಮನಸ್ಸು ಮುಟ್ಟುನಂಚಿತ್ನ ಇರ್ನ ಪಾತೆರ ಖಂಡಿತವಾದ್ಲ ಎಂಕಲ್ ಇರ್ನ ಆ ಪಾತೆರೋಗ ಎಂಕಲ್ ಅಭಾರಿ ಆತ ಆ ಚಿಂತನೆ ನಮ್ಮ ನನಾತ್ ಮಲ್ಲ ಮಟ್ಟದ ಪ್ರಾರಂಭ ಮಲ್ಪುಗ ಪನ್ಪರ ಚಿಂತನೆ ಪನೊಂದು ವೇದಿಕೆ ಡಿಪ್ಪುನಂಚಿತ್ನ ಮಾತ ಗಣ್ಯರ್ಲ ಎಡ್ಡೆ ಪೊರ್ಲಾದ ಪಾತೆರ್ನಕ್ಲೆ ಅಂಡ ಇನ್ನಿತ ದಿನೊಟ್ಟು ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡು ಮಾತೆರ್ಲ ಪಾತೆರ್ನಾಂಡ ಸತ್ಯ ಕತೆ ಎಡ್ಡುಂಡು ಪನ್ಪುನ ನಾಟಕಲ ನಮಕ್ ನೀರಸಾವರ ಸಾಧ್ಯತೆ ಉಂಡು ಪ್ರಬುದ್ಧ ರಂಗ ಕಲಾವಿದರು ನಮ್ಮ ಸ್ಟೇಜಿದ ಪಿರೌಡು ಕುಲೊಂದೇರು ಚಲನಚಿತ್ರ ನಟರ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚೆತ್ತು ನಡೆದ ಅವರ ಈ ಸಭಾ ಕಾರ್ಯಕ್ರಮದ ಸ್ಮರಣಿಕೆ ಕೊರತು ವಂದನಾರ್ಪಣೆ ಸಂದಾಯಿತ ಮಲ್ತೊಂದು ಮುಗಿಪ್ಪರೆ ಎಂಕಲು ಸಂತೋಷ ಪಡೆಯೊಂದಿಲ್ಲ ಶುರುವತ್ತಾದ ಈ ಧಾರ್ಮಿಕ ಭಾಷಣ ಮಲ್ತದು ನಮಕ್ ಮಸ್ತ್ ರೀತಿದ ಒಂಜಿ ವಿಚಾರ ಚಿಂತನೆ ಮಲ್ತನಂಚಿತ್ನ ಶ್ರೀಯುತ ನವೀನ್ ನೆರಿಯ ಇಂಬೆರೆಗೆ ಮಾತೆರ್ನ ಪರವಾದ ಅನಂತಾನಂತ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದಿಲ್ಲ ಐತ ಒಟ್ಟಿಗೂ ನಮ್ಮ ಈ ಕಾರ್ಯಕ್ರಮದ ಸ್ಮರಣಿಕೆಯನ್ನು ಕೊರ್ರಲ ನಮ್ಮ ಖುಷಿ ಪಡೆಯೊಂದಿಲ್ಲ ಶ್ರೀಯುತ ಸಂತೋಷ್ ಕಲಾಯ ಇರ್ ಬತ್ತದ ಆರೆಗೆ ನಮ್ಮ ಸ್ಮರಣಿಕೆಯನ್ನು ಪ್ರೀತಿದ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲೆ ಶ್ರೀಯುತ ಸಂತೋಷ್ ಕಲಾಯ ಇಂಬೆರೆ ಬತ್ತದ ನಮ್ಮ ಪ್ರೀತಿದ ಈ ಒಂಜಿ ಉತ್ಸವದ ಸ್ಮರಣಿಕೆಯನ್ನು ಆರೆಗೆ ಕೊರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲೆ ಶಶಿ ಕುಂಡಡ್ಕ ಇರ್ ಬತ್ತಂಡ ಶಶಿ ಕುಂಡಡ್ಕ ಇರ್ಬಲೆ ಶ್ರೀಯುತ ನವೀನ್ ನೆರಿಯ ಇಂಬೆರೆಗೆ ಜೋರಾಯಿನ ಚಪ್ಪಾಳಿನ ಕೊರ್ದು ಅಕಲ್ನ ಅಮೂಲ್ಯ ಸಮಯನ ಬರೀಕದಿಂದ ನಮ್ಮೊಟ್ಟಿಗೆ ಸೇರಿದೆ ರೆಡ್ಡ ಪಾತೆರನ್ನೆಲ್ಲ ಬಾರಿ ಪೊರ್ಲುಡು ಬಂತೇರಿ ನಮ್ಮ ತಾಟಿದ ಒಂಜಿ ಶಬ್ದ ಯಾವಂದು ಅಂಚನೆ ಬಾರಿ ಪೊರ್ಲುದ ಪಾತೆರನ್ನು ಪಂಡದು ನಮ್ಮ ನಿರಂತರ ಈ ಕ್ಷೇತ್ರಗೂ ಬರೊಂದಿಪ್ಪುನಂಚಿತ್ನ ಸಂಪತ್ ಬಿ ಸುವರ್ಣ ಇರೆಗ್ಲ ಮಾತ ಭಕ್ತಾಭಿಮಾನಿಲಿನ ಪರವಾದ ಅನಂತಾನಂತ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದಿಲ್ಲ ಇರೆಗೆ ಸಂತೋಷ್ ಕಲಾಯ ಇರ್ ಬತ್ತದ ಆರೆಗೆ ಗೌರವದ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ ಶ್ರೀಯುತ ಸಂಪತ್ ಬಿ ಸುವರ್ಣ ಇಂಬೆರೆಗೆ ಸಂತೋಷ್ ಕಲಾಯ ನಮ್ಮ ಜೋರಾಯಿನ ತಾಟಿದೊಟ್ಟಿಗೆ ನಮ್ಮ ಪ್ರೀತಿದ ಕಾಣಿಕೆ ಅಂಚನೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪುನ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಮುಡಾಯೂರು ಇಂಬೆರೆಗ್ಲ ನಿಖಲ ಮಾತೆರ್ನ ಪರವಾದ ಅನಂತ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದಿಲ್ಲ ಅರೆಗೆ ರುಕೇಶ್ ಕಲಾಯ ಇರ್ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲೆ ಭಿನ್ನೆರೆಗೆ ನಮ್ಮ ಜೋರಾಯಿನ ತಾಟಿದ ಗೌರವನ ಕೊರ್ಜಿಂದಾಂಡ ನಮ್ಮ ತಪ್ಪಾಪುಂಡು ಈ ಕ್ಷೇತ್ರದ ಬಗ್ಗೆ ಅಭಿಮಾನದ ಭಿನ್ನೆರೆ ಬೈದೇರೆ ನಮ್ಮ ಸ್ಮರಣಿಕೆ ದೊಟ್ಟುಗು ಉಂಜಾತ ತಾಟಿನ ಕೊರ್ದು ನಮ್ಮ ಅಭಿನಂದನೆ ಸಂದಾಯಿತ ಮಲ್ಪುಗ ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಪುನಃ ನಮ್ಮಾರೆ ಆಯ್ನಂಚಿತ್ನ ಶ್ರೀಯುತ
ವಜ್ರಕುಮಾರ್ ಅಂತರ ಇಂಬೆರೆಗ್ಲ ಅನಂತಾನಂತ ಸೊನ್ನೆನ ಸಂದಾಯಿತ ಮಲ್ತೊಂದು ಶ್ರೀಯುತ ಮಹಾಬಲ ಆಳ್ವ ಕುಂಡಡ್ಕ ಈರ್ ಬತ್ತದಾರಿಗೆ ಸ್ಮರಣಿಕೆಯನ್ನು ಕೊರಡು. ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟುಗು ಉಪನಂಚಿತ್ನ JCI ಮಡಂತ್ಯಾರದ ಅಧ್ಯಕ್ಷರು ಶ್ರೀಯುತ JC ವಿಕೇಶ್ ಮಾನ್ಯ ಇಂಬೆರೆಗ್ಲ ನಮ್ಮ ಮಾತಿರ್ನ ಪರವಾದ ಅನಂತಾನಂತ ವಂದನೆ ಅರೆಗ್ ನಿತಿನ್ ಕರಂಗೀಲು ಈರ್ ಬತ್ತದ ಸ್ಮರಣಿಕೆ ಕೊರಡು. ಅಂಚನೆ ಈ ಕಾರ್ಯಕ್ರಮ ಈ ಕ್ಷೇತ್ರದ ಬಗ್ಗೆ ಸದಾ ಮಾರ್ಗದರ್ಶನ ಕೊರದು ಸಹಕಾರ ಕೊರ್ಪಣಂಚಿತ್ನ ಪ್ರಗತಿಪರ ಕೃಷಿಕೇರು ಪ್ರಶಸ್ತಿ ವಿಜೇತರಾಯನಂಚಿತ್ನ ಶ್ರೀಯುತ ಶ್ರೀಧರಗೌಡ ಪೊಸೊಂದೋಡಿ ಹಿರೇಗ್ಲ ಮಾತ ಭಕ್ತ ಬಂಧುಲೇನ ಪರವಾದ ಅನಂತಾನಂತ ಸೊಲ್ಮೇಲು ಅರೆಗೆ ಚಂದ್ರಶೇಖರ ಕರಂಗಿಲು ಈರ್ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು. ಅಂಚನೆ ನಮ್ಮಾರೆ ಆಯ್ನಂಚಿತ್ನ ಮಾರ್ಗದರ್ಶಕರು ನಿವೃತ್ತ ಪ್ರಾಧ್ಯಾಪಕರು ಆಯ್ನಂಚಿತ್ನ ಶ್ರೀಯುತ ಜಯಾನಂದರೈ ಹೊಸಮಾರು ಹಿರೇಗ್ಲ ಮಾತ ಭಕ್ತರನ ಪರವಾದ ಜೋರಾಯಿನ ತಾಟಿದ ಮುಖಾಂತರ ಅನಂತಾನಂತ ವಂದನೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಅರೆಗೆ ಶ್ರೀಯುತ ಹರ್ಷಿತ್ ಕಲಾಯ ಈರ್ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು. ಶ್ರೀಯುತ ಜಯಾನಂದರೈ ಹೊಸಮಾರು ಇಂಬರಿಗೆ ಶ್ರೀಯುತ ಹರ್ಷಿತ್ ಕಲಾಯ. ಅಂಜನೆ ಈ ಪೊರ್ತುಡು ನಮ್ಮ ಶಕ್ತಿ ಪ್ರೇರಕ ಶಕ್ತಿ ಶ್ರೀಯುತ ಪ್ರಸನ್ನಗೌಡ ಬೋಲ್ದಡ್ಕ ಹಿರೇಗ್ಲ ಮಾತ ಭಕ್ತಾದಿಲನ ಪರವಾದ ಕೈ ಮುಗಿದು ಅನಂತಾನಂತ ವಂದನೆ ಮೇರೆಗೆ ಶ್ರೀಯುತ ರವಿರಾಜ್ ಕುಂಡಡ್ಕ ಈರ್ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು. ಈ ಕಾರ್ಯಕ್ರಮದ ಪ್ರಧಾನ ಸಂಚಾಲಕರು ಅಂಡ ಇನ್ನಿತ್ತ ಈ ದಿನ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಇತನೆಡ್ದವರ ಈರೆಂಕಲ್ನ ಭಿನ್ನೆ ಈರ್ನ ಸಹಕಾರನ ನೆನೆತೊಂದು ಹಿರೇಗ್ಲ ಶ್ರೀಯುತ ಕಮಲಾಕ್ಷ ಗೌಡ ಕರ್ಪಾಡಿ ಹಿರೇಗ್ಲ ಮಾತ ಭಕ್ತಾದಿಲಿನ ಪರವಾದ ಅನಂತಾನಂತ ಸೊಲ್ಮೇಲು ಇಮೆರೆಗೆ ಶ್ರೀಯುತ ಜಗದೀಶ್ ಪಕ್ಕಳ ಕುಂಡಡ್ಕ ಈರ್ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ಪಡಿನ ಮಾತ ಭಕ್ತ ಬಂಧುಲೆಗೆ ಅಂಚನೆ ಸೇರಿದ ನಂಚಿತ್ನ ಊರ್ದ ಪರ ಊರ್ದ ಮಾತ ಬಂಧುಲೆಗಳ ಸಹಕಾರ ಕೊರ್ಪನಂಚಿತ್ನ ಮಾತೆರೆಗ್ಲ ಅನಂತಾನಂತ ಸೊನ್ಮೇಲು ಅಂಚನೆ ನೇರ ಪ್ರಸಾರಡು ಈ ಒಂಜಿ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ತೊಂದಿಪ್ಪುನ ಸುದ್ದಿ ನ್ಯೂಸ್ ಚಾನಲ್ದ ಮಾತ ಪ್ರೇಕ್ಷಕ ಬಂಧುಲೆಗ್ಲ ಅನಂತಾನಂತ ವಂದನೆಯನ್ನು ಸಂದಾಯಿತ ಮಲ್ತೊಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅನಂತಾನಂತ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮನ ಇಡೆಗೆ ಮುಕ್ತಾಯ ಮಲ್ತೊಂದುಲ್ಲ.